ತಯಾರು ಉಳ್ಳೇರಾ ಹಲೋ ಬತ್ತೇರ ಸಾಲದಾಗ್ಲು ಬರ್ತೇವೆ ಸಿಕ್ಕಿದ ಅರಸಿರು ಕಂಬಳ ತುಯ್ಯರೆ ಬಲ್ಯ ಯಾರು ಉಪವಾಸ ಕುಲ್ಲೋಡು ಎರುಬಂಟೆ ಸುತ್ತು ಬರ್ಕೊಂಡು ಏನು ಜಪ್ಪಿರೋದು ಮೂಲ್ಕಿದ ಕಂಬಳಲ್ಲಿ ಇಲ್ಲೇ ಬಹುಮಾನ ಇತ್ತು. ಓಹೋ ಇನಿ ಕಮಲದ ಕ್ಷೇತ್ರ ನಾನಲ್ಲ ಮಟ್ಟಡ್ ಪುಗರ್ತೇನ್ ಪಡೆಯಿನಾರು ಅವ್ರಿಗೆ ಅದ್ಭುತವಾಗಿ ಒಂಜಿ ವಾಯ್ಸ್ದ ಮುಖೇನ ಕಮೆಂಟೆಡ್ ಮನಸ್ಸಿಗೆ ಎಂದಿನಾರು ಸಿನಿಮಾದ ಮುಖೇನ ಅಂಟೇನಿ ನಾಟಕ ರಂಗಡ್ಲ ಪುಗರ್ತೇನ್ ಪಡೆಯಿನಾರು ಇವೇರು ಕಮಲ ಲೋಕದ ನಮ್ಮ ರವಿಶಾಸ್ತ್ರಿ ಬನ್ಪ ಸಿದ್ದರಾಮಯ್ಯ ನಾಡು ಪೂರ್ಣಪಗ ಒಂದೇ ಪ್ರಶ್ನೆ ಕೇಳಿ ಯಾಕ್ರಿ ನಿಮ್ಮ ಕರಾವಳಿ ಜಿಲ್ಲೆಯ ಕಾರ್ಯಕ್ರಮ ಇಲ್ಲಿ ಯಾಕೆ ಮಾಡ್ತೀರಿ ಅದಲ್ಲೇ ಇದ್ರೆ ಚಂದ ಅಲ್ವ ಅನ್ಕೊಂಡಿದ್ದೆ ಬ್ಯಾಂಗ್ಳೂರು ಕಂಬಳ ಆಯ್ ಬೊಕ್ಕ ಅರೆಗ್ಲ ನಿಜವಾದ ಲಾವ್ ಹೊಡಿತೀನಿ ಮೂಲ ರಾಜೀವ್ ಶೆಟ್ರ್ ಕಾಂಟ್ರವರ್ಸಿನ ಬೋಡುಂದೆ ಮೇಲ್ಗೋಯ್ತು ಒಂದು ಅಂದೆ ಮಾತು ಅಸಲು ಇದೇ ರುಚಿ ಹೆಂಗೆ ಎತ್ತೊಂದು ಬಾಕಿ ನಾನು ಬಿಡ್ಲಿ ಯಾಕಂದ್ರೆ ಪಾಠ ನೋಡ್ತೀರಿ ಹೆಂಗೆ ಬಿಡ್ಸಿ ಹೆಂಗೆ ಸ್ಟೇಜ್ ನನ್ನ ಸ್ವಂತ ಅನುಭವ ನಾನು ಪಟ್ಟೊಂಡು ಮತ್ತು ಕರಿಮೆಂಟ್ 2 ಸರಿ ಕಟ್ಟರು ಮಾಲ್ 2 ಸರಿ ಮಾಡಿ ಅನ್ಕೊಂಡಿರಿ ಯಾರು ಮನೆ 10 ಪ್ರೂಫ್ ಮಲ್ಪಲೆ ಮಾತಾಡಲ್ಲ ಅನ್ಪಂತ ಜನ 10 ಪ್ರೂಫ್ ಮಲ್ಪಲೆ ಒಂಜಿ ತಾಪತ್ರ ಬೇತ ಸಂಬಂಧ ಪ್ಲೇಯರ್ ಪೇರು ಕರಿಮಣಿ ಕಟ್ಟಾಗ ನಿಕ್ಲಿಗೆ ಫೋಟೋಗ್ರಫಿ ಸರಿ ಆಪಜಿ ಕೈ ಪತ್ತಲೇನು ಪಂಪನಂದ ಅವ್ರು 2 ಸರ್ತಿ ಅತ್ತ ಮಾಲೆ ಬಣ್ಣಗ ನಿಕ್ಲಿದ ಫೋಟೋ ತೆಪ್ಪಿರಾಜಿ ಹೊರ ಪತ್ತಲೆಗೆ ಮಲ್ಪಲೆ ಪಂಪನತ್ತ నేను 10 ಪ್ರೂಫ್ ಮಲ್ಪಲೆ ನಿಕ್ಕು ಈ ತಪ್ಪು ಮಲ್ಪನಗ ತಪ್ಪು ಒಂದು ಪಂಡ್ರೆ ಎಂಕ ಯೋಗ್ಯತೆ ಇಜ್ಜಿಂದ ಯಾನು ಆಗರಾಸಿ ಅತ್ತ ಐಕೋಸ್ಕರ ಪಂಪನಮ್ಮ ಅವು ಕೆಲವು ಜನಕ್ಕೆ ಆಪೋಸಿಟ್ ಕಂಬಳದ ವಿಷಯನ ಬಿಡುದು ಸಮಾಜನ ತಿದ್ದುನ ಬೇಲೆ ಆವೊಂದುಂದ ಸಾರ್ವಜನಿಕವಾದ ಪಾತ್ರ ಶಬ್ದ ತೂಕಬಹುದು ಆ ತೂಕದಂತನ ಶಬ್ದವನ್ನು ಉಪಯೋಗ ಮಲ್ಪೇಂದ ಆಯನ ತೂಕ ಎತ್ತು ನಮ್ಮ ಲೆಕ್ಕಾಚಾರಕ್ಕೆ ಬರ್ತು ಸೊ ಆರ್ಮಲ್ತೇನೆ ಮಿಸ್ಟೇಕ್ ಆಯ್ಕೆ ಯಾನ್ ಐಕದ ಆಯ್ಕೊಂಡ ಆ ಕಂಬಳನ ಕೇವಲ ಒಂದು ಪಾತ್ರ ನಾನು ಪಣ್ತೀನಿ ಅಂದ ಐಟ್ಲ ಕೃಷ್ಣನ ವೇಷಪಾಡದ ಬಣ್ಣ ಡಬ್ಬಲ್ ತಪ್ಪು 6 ಪಾತ್ರ ನಿಜ ಕಲಾವಿದಾರು ಸಮಸ್ಯೆ ಅಂಡ ವ್ಯವಸ್ಥೆ ಭಗವನು ಪಗೇಳಿದ್ದೆ ಹಳದಿ ಶುರುವಾತ ಹಳದಿ ಬಣ್ಣದಾದ ಮಂಜಲ್ ಪೂಜಿದು ಮೀಪವನಿಯಪ್ಪ ಅಕೇರಿಗತ್ತ ಅವಾಗ ಮೊದಲಾಗಿ ಸಂಪ್ರದಾಯ ಮತ್ತೆ ಕೂಡ ಅಂತ ಒಂದು ಪ್ರಶ್ನೆ ಎಲ್ಲ ಇಟ್ಟು ಬರ್ಬೋದು ನೀನು ಮಾತ್ರ ಕಮ್ಮಿ ಮಲ್ತಾರೆ ಪ್ರಯತ್ನ ಬರೋದು ನಾನು ಬಂದ್ಬಿಟ್ಟು ಆ ಸಂಗೀತ ಒಟ್ಟು ಎಂಚಿನ ಒಂಜಿ ಮಲ್ತದ ಅನ್ನೊಂಜಿ ದುಡ್ಡು ದಂಡ ಮಲ್ಪನ ಒಂಜಿ ಪ್ರೋಗ್ರಾಮ್ ಒಂದು ಮೇಟ ಅಂಡ ಈ ಸಂಪ್ರದಾಯದಲ್ಲಿ ತತ್ತತ್ವೋಪನ ಕಾರ್ಯಕ್ರಮ ಎಲ್ಲ ಹಾಕೊಂಡು ತಮ್ಮಲೆ ಮಾಮಿನ ಎಂಚ ತೋಡು ಬಾವಿ ಇಪ್ಪಿರು ಮೈತುನರ್ಲಿಪ್ಪಿರು ಮೈತಿದೇರ್ಲಿಪ್ಪಿರು ಅವು ಮತ್ತೆ ಎಂಚ ಬದುಕೋಡು ನಿನ್ನ ಬದುಕುನ ಕ್ರಮ ಎಂಚ ಮುಲ್ತ ನಮ್ಮ ಸಂಪ್ರದಾಯ ಎಂಚ ಅಂತ ಸಂಪ್ರದಾಯಕ್ಕೆ ಒಗ್ಗೊಂದು ಬದುಕೋಡು ನನ್ನ ರಡ್ಡಿ ಇಲ್ಲದ ಗೌರವಲ್ಲಿ ಒಲ್ಪೋಡು ಈ ಇಲ್ಲದ ಗೌರವ ಹಳೆಯರಲ್ಲಿ ಅಲ್ತಲ್ಲ ಅರೆ ಈತ್ ತಾಳ್ಮೆಡಿ ಬದುಕೋಡು ಅಂತ ಪಂಡ್ಕೊಂಡು ಮುನ್ನೊಚ್ಚು ಬರ್ಕೋಣ ಸೈಡ್ ಬರ್ಕೋಣ ಹಿಂಗಾದ ಆತನ ಬಂಡ ಒಂಜಿ ನಮ್ಮ ತಿಂಪಿನ ಸೊತ್ತು ವಿಷಯ ಅಂತ ಪ್ರತಿ ಒಂಜಿಲ್ಲ ಒಂದ ಸಮೇತ ಇನ್ನು ವಿಷಯನೇ ಬೇರೆ ಸಮೇತ ವಿಷಯ ದಯವಿಟ್ಟು ಬೇರೆ ಜಾಸ್ತಿ ಬರ್ತದೆ ಏಕೆಂದ್ರೆ ಇನಿ ಈರೊಂದು ಅಬ್ಸರ್ವ್ ಮಲ್ಪಲಿ ಮೂದಿಟ್ಟು ಅಲ್ಪ ಜೋಕ್ಲೆ ಈಟಿ ದಪ್ಪದ ಕನ್ನಡಕ್ಕೆ ಇದ್ದೇನೆ ಶುರುವಾಗ್ತದೆ ಆಫೀಸ್ಗೆ ಹೋಗ್ಬೇಕಲ್ಲ ಕಂಪ್ಯೂಟರ್ ಈ ಪರಿಸ್ಥಿತಿ ಅಂತ ಬಂದ ಸ್ವರೂಪ ಈ ವ್ಯವಸ್ಥೆ ಬಾಲ್ಯ ಉಂಟು ಯಾಕೆ ಮೊಬೈಲ್ ಗೋಲ್ಡ್ ಪಂಡ್ಬರವ ಕಾನ್ಸೆಪ್ಟ್ ಬರ್ತದ అని ಇವತ್ತು ನಮ್ಮ ಕೈ ತತ್ತು ಪೋಯಂದ ಲೆಕ್ಕ ಸರ್ ಏನೇನು ಹೋಸ್ಟೆಲ್ದ ರಜನಿಕಾಂತ್ ಅಂತ ಪಣ ದಾ ಏನು ರಜನಿಕಾಂತ್ ಹಾಯ್ ಹೇಳೋ ನಮಸ್ಕಾರ ನಿಖಿಲ್ ತುವಂದುಲ್ಲರು ನಮ್ಮ ಕುಡ್ಲ 24x7 ಒಂದು ವಾಯ್ಸ್ ಆಫ್ ಕುಡ್ಲ ಯಾನ್ ದೀಕ್ಷಿತ್ ಅಂಡಿಂಜೆ ಈ ಒಂಜಿ ವಾಯ್ಸ್ ಆಫ್ ಕುಡ್ಲಾಡು ಬೆತೆ ಬೆತೆ ಕ್ಷೇತ್ರೋಡು ಸಾಧನೆ ಮಲ್ದಿನಕ್ಲ ವಾಯ್ಸ್ ನಮ್ಮ ಈ ಒಂಜಿ ಶೋಟು ತುವೊಂದು ಬೈದ ಕೇನೊಂದು ಬೈದ ಇನ್ನಿಲ್ಲ ಈ ನಮ್ಮ ಶೋಟು ಉಲ್ಲೇರು ನಮ್ಮ ತುಳುನಾಡದ ಒಂಜಿ ಮಣ್ಣದ ಕ್ರೀಡೆ ಒಂದು ಕೇಂದ್ರ ನಮ್ಮ ತಿಗಲೆ ಬಿಟ್ಟದು ಪನ್ಪ ಅವು ಕಂಬಳ ಇನಿ ಕಂಬಳ ಕ್ಷೇತ್ರೋಡು ಮಲ್ಲ ಮಟ್ಟಡು ಪುಗರ್ತನೆ ಪಡೆಯಿನಾರು ಕಂಬಳ ಅಂದ ಪನ್ನಾಗ ನಮಕ್ ತೂವರ್ ತಿಕ್ಕೊಂಡು ರಡ್ಡು ಕರೆ ಅಂಚನೆ ಮಂಜೊಟ್ಟಿ ಎರ್ಲು ಎರ್ಲಿನ ಗಿಡಿಯವ್ನಕ್ಲು ಎರ್ಲಿನ ದನಿಕ್ಕುಲು ಎರ್ಲಿನ ಬುಡ್ಪುನಕ್ಲು ಅಂಚನೆ ಸಂತೆ ಜನಕ್ಕಲು ಮಾತೇಪುಂಡು ಈ ತಿತ್ತಂಡಾಂಡ ಕಂಬಳಗೊಂಜಿ ಕಲೆ ಒರ್ಪ ಬರ್ಪುಂಡು ಕೇಂಡ ಅವು ಕಮೆಂಟ್ರಿದ ಮುಖೇನ ಅಂಚೆ ದಿಪ್ಪನಾಗಿನಿ ಕಮೆಂಟ್ರಿದ ಮುಖೇನ ಮಾತನ ಮನಸ್ಸನ್ನು ಗೆಂದಿನಾರು ಆತ ತಂದೆ ತೀರ್ಪುಗಾರರಾದು ಅಂಚನೆ ಸಿನಿಮಾಡ್ಲ ತನ್ನ ಚಾತುರ್ಪುನು ತೂಪಾಯಿನಾರು ಇನಿ ಕೋಸ್ಟಲ್ ವುಡ್ದ ರಜನಿಕಾಂತ್ ಪಂಡದೆ ಪುಗರ್ತೇನೆ ಪಡೆಯಿನಾರು ಕಂಬಳ ಲೋಕದ ರವಿಶಾಸ್ತ್ರಿ ಪಂಡದೆ ನಮ್ಮ ಆರೇನು ಲೆಪ್ಪೋ ಅಂಚೆ ದಿಪ್ಪನಾಗಿ ರವಿಶಾಸ್ತ್ರಿ ಪಂಡಾಗನೆ ಗೊತ್ತಾಪು ನಮ್ಮನ ಇನ್ನಿತ ಗಿಸ್ಟ್ ಏರ್ ಪಂಡದು ಬೇತೆಯರ್ಲೆತ್ತು ರಾಜೀವ್ ಶೆಟ್ಟಿ ಎಡ್ತೂರುಲ್ಲೇರು ಈ ವಾಯ್ಸ್ ಆಫ್ ಕುಡ್ಲ ಕಾರ್ಯಕ್ರಮ ಕಾರಣ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಸರ್ ಎಂಚೊಲ್ಲರ್ ಆರಾಮಲ್ಲಿ ಈ ವಾಯ್ಸ್ ಆಫ್ ಕುಡ್ಲ ಕಾರ್ಯಕ್ರಮ ಮಸ್ತ್ ವಾಯ್ಸ್ ಬೇತೆ ಬೇತೆ ಸಾಧನೆ ಮಲ್ದಿನಕ್ ವಾಯ್ಸ್ ಕೇನ್ಪವನ್ ಅಂತಿನ ಕಾರ್ಯಕ್ರಮ ಅಂಚೆ ದಿಪ್ಪನಾಗಿ ಈ ರೀನಿ ಈ ನಾವು ವಾಯ್ಸ್ ದ ಮುಖೇನ ಮಾತೇರ್ನಲ್ಲ ಒಂದು ಮನಸ್ಸನ್ನು ಗೆಂದಿನಾರು ಅಂಚೆ ದಿಪ್ಪನಾಗಿ ಒಂದು ಕಂಬಳದ ಕಮೆಂಟ್ರಿದ ಮುಖೇನ ಒಂದು ಕಾರ್ಯಕ್ರಮ ಶುರು ಮಾಡ್ಪಡೋದಿಲ್ಲ ಒಂದು ಕಮೆಂಟ್ರದ ಮುಖೇನ ಶುರು ಮಾಡ್ತೀವಿ ಬಂಟ್ವಾಳ ತಾಲೂಕದ ನಾವರಡು ಕಳೆದ 4 ವರ್ಷದ ಬೊಕ್ಕ ಪ್ರಮಾಣತ ರೈಕಲ ನೇತೃತ್ವದ ಕಂಬಳ ಪ್ರಾರಂಭ ಹೊಂದುಂಡು ಇನಿ ನಾಯರದಲ್ಲಿ ವಿಭಾಗಡು ಎಣ್ಪ ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿದೇರಿ 16 ಗಂಟೆಗೆ ಸರಿಯಾದ ನಾಯರದ ಮಲ್ಲ ಇರಲಿಗೆ ಕರೆಕ್ಟ್ ಜಪ್ಪರೆ ಅವಕಾಶ ಮಲ್ತು ಕೊಡ್ತಾ ದಯವಿಟ್ಟು ಗಮನಿಸಲೇಣ
16 ಗಂಟೆಗೆ ಸರಿಯಾದ ನಾಯಿರದ ಮಲ್ಲ ಇರ್ಲೇನೆ ಕರೆಕ್ ಜಪ್ಪರೆ ಕಟ್ಟು ತಯಾರಾದ ಬರೋಡು ಅಂಚನೆ ನಾಯಿರದ ಎಲ್ಲಿ ಇರಲು ಸಾಲಿಗೆ ತಯಾರಾವಡು 75 ಜೊತೆ ಇರ್ಲಿಡು ಒಂದು ಜೊತೆ ಇರ್ಲಿಗೆ ಹೊತ್ತೆ 37 ಜೊತೆ ಇರ್ಲಿಗೆ 74 ಜೊತೆ ಇರ್ಲಿಗೆ 37 ಸಾಲು ತಯಾರು ಉಳ್ಳೇರ ಹಲೋ ಬತ್ತೇರ ಸಾಲ್ದಾಗ್ಲು ಬರ್ತೇವೆ ಸೂಪರ್ ಅವರ ಕಂಬಳಗೆ ಹೋದು ಬರ್ತಿಲ್ಲ ಕಾಣ ಸರ್. ರಾಜೀವ್ ಶೆಟ್ರ್ ಇತ್ತೆ ಪ್ರೆಸೆಂಟ್ ಇನ್ನ ಲೈಫ್ ದಾದ ಅವನೊಂದು ಎಂಚೊಂಡು ಜೀವನ ದೇವರ ತೊಂದರೆ ಕಂಬಳ ಅನ್ಪಂಟನು ಮುಂಜಿ 4 ತಿಂಗಳದ ಒಂಜಿ ವಾರ 2-3 ದಿನ ಕಂಬಳಗ್ ಮೀಸಲ್ದಿಂದ 4 ತಿಂಗಳು ಎಂಕ್ಲಿಗೆ ವಾರ ತಿಕ್ಕುನು 4 ದಿನ ತತ್ತ 9 ದಿನ 2 ದಿನ ಕಂಬಳಗಂದೆ ನಿಗಂಟಿಪ್ಪುಂಡು. ಬಟ್ ಒಂಜಿ ಒಂತೆ ಕೃಷಿ ಬೊಕ್ಕ ಸುಖ ಸಂಸಾರ ಇನಿ ಮುಟ್ಟ ದೇವರ ಉಂಡು ಅಂಚ ಜೀವನ ಅವೊಂಜಿ ದೇವರ ಕೊರಲು ಪೋಂದುಂಡು ಒಂಜಿ ಅಪೇಕ್ಷೆ ಮಾತ್ರ ಇಪ್ಪು ನೆಂಚ ಅನ್ಪಂಡ ಸುಖ ಆರೋಗ್ಯ ಪಡೋದು ಪಂಡ್ಪುನ ವಿಚಾರಲು ಬಾಕಿದ ಪೂರ ದೇವರ ಕೊರನ ಲೆಕ್ಕ ಅವು ನಮ್ಮ ಸಂಪಾದನೆ ಮಲ್ತನ ಲೆಕ್ಕ ಅಂತೂ ದುಡ್ಡದ ಬೇರೆ ಪಿರೋಡೆ ಪೋಯಿರೇಜಿ ಆರೋಗ್ಯಪೂರ್ಣವಾದ ಬದುಕು ನೆಮ್ಮದಿದ ಬದುಕು ಇಪ್ಪಣ ಬಂದು ಒಂತೆ ಕೃಷಿ ಮಲ್ತುಂಡು ಒಂತೆ ಹೈನುಗಾರಿಕೆ ಇಂಚ ಮಾತ್ರ ಮಲ್ತೊಂದು ಆರಾಮಡುಲ್ಲ. ಕಂಬಳ ಬುಂಡ ಕಂಬಳ ತೂತ ಕಮೆಂಟ್ರಿ ಮಾಮ ತೂತ ಸಿನಿಮಾ ತೂತ ಅವು ಬುಂಡ ಇರೋಜಿ ಕೃಷಿಗೆ ಏನು ಒಲ ಕೇಂದಿದ್ದೆ ಸರ್ ನೇರ ದುಂಬು ಇರು ಕೃಷಿ ಅತ್ತಂಡ ಕಂಬಳವ್ರ ದುಂಬು ಇರು ಬೀಡಿದ ದಾದನ ಬೇಲೆ ಮಲ್ತೊಂದಿದ್ದಾರೆ ಬೀಡಿದೊಂದು ಎಲ್ಲೇ ಕಾಂಟ್ರಾಕ್ಟ್ ಹೊತ್ತು ಮಲ್ತೊಂದಿತ್ತು ಅವು ಕ್ರಮೇಣ ಬೀಡಿ ಒಯ್ಪು ನೋಕಲ್ಲ ಕಮ್ಮಿ ಆಯಿರು ಒಯ್ಪೆ ಟೋಟಲ್ ಆ ಇಂಡಸ್ಟ್ರಿ ಒಂಚೂರು ಕಮ್ಮಿ ಒಂದು ಬೈದಂಡು ಶ್ರಮಕ್ಕೂ ಸುಮಾರು ಕಂಪನಿಗಳು ಮಾತು ಮುಚ್ಚ ಇತ್ತೇಂಜ ಅನ್ಪಂಡ ಈ ಸ್ವಸಹಾಯ ಗುಂಪುಲು ಮಾತ್ರ ಏಪ ಪ್ರಾರಂಭ ಆಯನ ಧರ್ಮಜೋಳದ ಇಪ್ಪು ಅದೇ ನೀವು ಒಡೆಯೂರ್ದ ಇಪ್ಪು ಬೇತೆ ಬೇತೆ DCC ಬ್ಯಾಂಕದ ಇಪ್ಪು ಆ ಸ್ವಸಹಾಯ ಗುಂಪುಲು ಬತ್ತಿ ಬೊಕ್ಕ ಜನಕ್ಕೂ ಒಂದು ನಮ್ಮನೆ ಗ್ರೂಪ್ ಸೇರೊಂದು ಡೆವಲಪ್ ಆಯಿರು ಅಪ್ಪಾಗ ಆ ಐಡಲ್ ಪಿದಾಯಿ ಬರ್ಪೋಣ ಅಂಚೆ ಒಂದು ಅವಕಾಶ ಮಾತಾಯ ಅಂಚ ಆ ಇಂಡಸ್ಟ್ರಿ ನಮ್ಮಲ್ಲ ಏನು ಮಲ್ತು ಕೊಡಿ ಅಂಚೆ ಇತ್ತ ಇರು ಕೃಷಿಯಾದ ಇತ್ತ ಕಂಬುಲಾಗ ಈರೆಗ್ಲ ಕಂಬುಲಾಗ್ಲ ಎಂಚನ ಅಂಟು ಒಲ್ಪಂದು ಶುರು ಮಾಡ್ತಾರೆ ಏತ್ನೆ ಇಸಿಬಿಡಿ ಕಂಬಳದ ಕಮೆಂಟ್ರಿ ಕೂಡ ಶುರು ಮಾಡ್ತಾರೆ. ಯಾನ್ ಕೃಷಿ ಬಂಡ ಎಂಕ್ಲೆ ಕೃಷಿ ಮೂಲತಃ ಕೃಷಿಕೆರೆ ಎನ್ನ ಪಪ್ಪಲ ಕೃಷಿಕೆ ಅಮ್ಮಲ ಕೃಷಿ ಕುಟುಂಬದ ಬತ್ತಿನಗಳು ಸೊ ಎಂಕ್ಲೆಗ್ ಬಾರಿ ಮಲ್ಲ ಸಂಗತಿದ ಎರ್ಲೊಂದತ್ತು ಅಂತೂ ಲೋಕಲ್ ಕಂಬಳ ಪೋಪುನಂಚನ ಗಿಡ ಇರೋ ಅಜ್ಜನ ಇಲ್ಲ ಅಲ್ಲಿತ್ತು ಸೊ ಅಂಚ ಈ ಕಂಡದಪ್ಪನ ಒಂದು ಪೂರ ಎಲ್ಲಿಡಿದಿ ಮತ ಅಭ್ಯಾಸ ಆತನ ಕೃಷಿ ಮಾತ ಆಯ್ತ ನಂಟು ಉಂಡು ಆ ಎರ್ಲಿನ ಎನ್ನ ಅಮ್ಮೇರ ನೆಂಚಕೊಂಡು ಎರ್ಲಿಗೆ ಒಂಜಿ ಎಡ್ಡೆ ಬುದ್ಧಿ ಕಲ್ಪವನ್ನ ಚಿತ್ತನ ಒಂಜಿ ಶಾಕ್ಯತೆ ಇತ್ತಿನಾರು ಏನು ಉದಾಹರಣೆಗೆ ಬಂದು ಬಳ್ಳು ಮಂಜ ಕಂಬಳ ಪುಂಜಲ್ ಕಟ್ಟಿದ ನಜ್ಜಿ ಇಲ್ಲಿತ್ತೀನಿ ಬಳ್ಳು ಮಂಜ ಕೈತಲ್ ಅದಾಗ ಪೂರ ಈ ಟೆಂಪೋ ಲಾರಿ ಏರುಕೊಂಡು ಬರ್ಲಿಕ್ಕೆ ಹಚ್ಚಿ ಅಪ್ಪಾಗ ಎರ್ಲಿನ ನಾಲಿಗೆ ಬಲ್ಲು ಸುತ್ತದು ಇತ್ತೆ 2 ಮುಖದ ಬಲ್ಲು ಮುಜಿ ಮುಖದ ಬಲ್ಲು ಮತ್ತು ಪಾಡ್ನ ತೂಪ ನಮ್ಮ ಆ ಕಾಲ ಅಂಚಿ ಮುಖದ ಬಲ್ಲು ಐಕ್ಲಿಂದ ಮಾತ್ರ ಕೆಬಿಟ್ ಬಂದ್ಬಿಡು ಬಳ್ಳ ಒಂಜ ಕಂಬಳ ಪೋಯಿ ದೇರೊಂದು ಬೋಪನು ಮತ್ತೊಂದು ಬೋಪಿನತ್ತು ಎದುರು ಪಿರೋ ಬಲ್ಲು ಪಡೆದು ಮತ್ತೊಂದು ಬೋಪಿನತ್ತು ದೇವರೊಂದು ಆತ ಸಾಧು ಎರುಲ್ಲ ಇತ್ತ ಮಾತು ಎರುಲ್ಲ ಅಂಚ ಉಲ್ಲ ಅಂದತ್ ಅಂತೂ ಆಯ್ಕೆ ಭಾಷೆ ಕಲ್ಪವನು ದಪ್ಪನಗಲ ಏನ ಮೇಲ್ಪಡ್ಬೇಕು ಎಂಚಂದ ಎರುಕ ಹಾಕನಾಗ ದಾಯಿಗೆ ಹಾಕೊಂಡು ಒಂದೊಂದು ಬೆಟ್ಟು ಪಾತಿರ್ದು ಹಾಕೊಡು ಒಂದು ಕೋಡಿಗೆ ಪೋನಾಗ ಮಾದಿಂದ ಬಂದು ಒಂದು ಬೆಟ್ಟು ಹಾಕೊಡು 2ನೇ ಸರ್ತಿ ಹಾಕಿರೇಜಿ ಮಾದಿಂದ ಬಂಡ ಇರು ಮಾತು ಪಂಡ ಸೈಲೆಂಟ್ ಅದು ಬಾಯಿ ಬಿಡಂದೆ ಇರು ಕೊಟ್ಟಾರೆ ಹಾಕಿರ ಬಲ್ಲಿ ಅಂಚದು ಬಾಯಿ ಬಿಡ್ದು ದಪ್ಪನ ಗಂಡಲ್ಲ ಇದೈಪು ಉಲೈ ಬಲ ಸರ್ತಪು ಇಂಚ ಬಂದು ಪಂಡದ ಹಾಕೊಡು ಅವು ಪೆಟ್ಟು ಬಾರಿ ಮಲ್ಲ ಪೆಟ್ಟಾಗ್ತದೆ ಅನ್ನ ಎರುಕ್ಕೆ ಎಚ್ಚರಿಕೆ ದಯವಂಡ ಒಂಚೂರು ದೊಡ್ಡ ಪ್ರಾಣಿ ಅಂಚ ಎಚ್ಚರಿಕೆ ಮಲ್ಪಡೆ ವಾಯ್ಸ್ ತೊಟ್ಟು ಪೆಟ್ಟು ಬಾಡು ಬಂದು ಮತ್ತೆ ಇರು ಕಂಬಳ ಕ್ಷೇತ್ರ ನಲ್ಲ ಮಾತಾಡ ಉದಾಹರಣೆ ಮಾಡಿದಾರೆ ಇರು ಕಂಬಳ ಸುರೂಕು ಓಲು ಶುರು ಮಾಡ್ತೀನಿ ಕಮೆಂಟ್ರಿ ವಾ ಕಂಬಳ ಶುರು ಮಾಡ್ತಾರೆ ಕಮೆಂಟ್ರಿ 1992 ಕಟ್ಪಾಡಿ ಕಂಬಳ ಶುರು ಮಾಡಿದೆ 92 ಕಟ್ಪಾಡಿ ಕಂಬಳ ಅಭಿಯಾನ ಶುರು ಆಯಿತು ಎನ್ನ ಗುರು ಸ್ವರ್ಗೀಯ ದಿವಾಕರ್ ರೈ ಮಠದ ಪೆಟ್ಟು ಕೊಡಿಯಾಡಿ ಮಠದ ಪೆಟ್ಟು ದಿವಾಕರ್ ರೈ ಎನ್ನ ಗುರು ತುಂಬಿ ಫೋನ್ ಇತ್ತೀರು ಅಂಚನೆ ಎಂಕ್ ಕ್ರೇಜ್ ಎಂಚಿನ ಅಂದ್ಬಿಟ್ಟು ಈ ಕಮೆಂಟ್ರಿಗೆ ಎನ್ನ ಮರ್ಲ ಅವನಿತ್ತು ನಮ್ಮಲ್ಲ ದಾಯ ಪಾತಿರ ಬಲ್ಲಿ ನಂಚ ರೈತ ಉಲಾಯ್ಬೇಕು ಸಮಸ್ಯೆ ಒಂದು ಗೊತ್ತಾಂಡ್ರಿ ಅಂಚ ಪಲಾಯನವಾದ ನಮ್ಮ ಒಂದು ಜಾನಪದ ಕ್ರೀಡೆ ಪಂಡ್ಕೊಂಡು ಮುಂದುವರಿಬೇಕು ಇತ್ತ ಸರ್ ಇತ್ತ ಕಂಬಳ ಅಂದ್ ಪಂಡ ಒಂಜಿ ದುಂಬುದೊಂಜಿ ಕಂಬಳ ಬೇತೆ ಇತ್ತದ ಕಂಬಳ ಇರ್ತು ಒಂದಲ್ಲ ನಮ್ಮ ಬದಲಾವಣೆ ಆ ಒಂದು ಬರೋದು ಇತ್ತ ದುಂಬುದ ಕಂಬಳ ಇತ್ತದ ಕಂಬಳಗಳ ಈನ ಪ್ರಕಾರ ದಾದ ವ್ಯತ್ಯಾಸ ಉಂಟು ವ್ಯತ್ಯಾಸ ಪಂಡ ದುಂಬುದ ಕಂಬಳ ಅಂದ್ಕೊಂಡ ಸಿಂಗಲ್ ಟ್ರ್ಯಾಕ್ ಒಂಜಿ ಟ್ರ್ಯಾಕ್ ಆವೊಂದಿತ್ತ ಒಂಜಿ ಟ್ರ್ಯಾಕ್ ಅವು ಟೈಮಿಂಗ್ ದಾದ ಮಿತ್ತು ಕಂಬಳ ಆವೊಂದಿತ್ತ ಬಜೆಗಳು ಸ್ವರ್ಗೀಯ ಗುಣಪಾಲ್ ಜೈನರನ್ನ ಒಂದು ನೇತೃತ್ವಡು ವೀರೇಂದ್ರ ಹೆಗ್ಡೆ ಮತ್ತು ಮಾರ್ಗದರ್ಶನ ಉಂಟು ಆ ಕಾಲೋಡು ಸುಮಾರು ಒಂದು 5 ವರ್ಷದ ಪೀರಿಯಡ್ ಬಜೆಗೋಲ್ಡ್ ಡಬಲ್ ಟ್ರ್ಯಾಕ್ ಜೋಡು ಕರೆಯಿಂದ ಆಯ್ನಿ ಬಜೆಗೋಲ್ಡ್ ಶುರು ಆಯ್ನ ಜೋಡು ಕರೆ ಮುಖ್ಯ ಮಾತ ಕಡೆ ಇಟ್ಲ ಆ ಒಂದು ಈಗ ಏನ್ ಚಂದ ಪಂಡ ಜೋಡು ಕರೆ ಇಟ್ಟು ಸ್ಪರ್ಧೆ ಮಲ್ಪೋಣ ಅವಾಗ ಟೈಮಿಂಗ್ ವಿಷಯ ಬ್ರೋ ಜೋಡು ಕರೆ ಇಟ್ಟು ಸ್ಪರ್ಧೆ ಮಲ್ಪೋಣ ಅಂಚಿನ ವಿಷಯ ಇಲ್ಲ ಅಂತ ಮುಂದುವರಿದು
ನನ್ನ ಎರ್ಲಿಗೆ ಬಾರಿ ಸ್ಪೀಡ್ ಏನು ಜಡ್ಜ್ಮೆಂಟ್ ಅವರಿಗೆ ಮನುಷ್ಯನ ಬಾಯಿ ತಪ್ಪು ಬರೋದು ಪಣಪನಕ್ಕೆ ಟಿವಿ ಇಂಟ್ರೊಡ್ಯೂಸ್ ಆಂಡು ಟಿವಿ ಬರ್ತೇನೆ ಥರ್ಡ್ ಅಂಪೈರ್ ಬರ್ತೇನೆ ಅಂಚಿನ ಪರಿಸ್ಥಿತಿ ಆಂಡು ಐಡ್ಲ ಮುಂದುವರಿದು ಇನಿ ಸೆನ್ಸರ್ದ ಮುಟ್ಟಡುಲ್ಲ ನಾವು ಪಂಡ ಒಂದು ಬಾಯಿ ಬರನ್ನ ಪಶುಕು ತೊಂದರೆ ಯಾರು ಬಲ್ಲಿ ಪಣಪನಕ್ಕೆ ಇದೇ ಪೂರ ಸೇರೊಂದು ಆಲೋಚನೆ ಮಲ್ತಿನ ಹೆಚ್ಚಿನ ಸಿಸ್ಟಮ್ ಅಂದ್ರೆ ಇದರಿಂದ ಇಪ್ಪತ್ತುಲೆ ಇತ್ತ ನಮ್ಮ ಇತ್ತ ಏರ್ಲು ದುಂಬೆ ಎಂಚೆತ್ತನ್ಕೆಂಡ ರಡ್ಡ ಜೊತೆ ಏರ್ಲು ಒಂಜೆ ಇಲ್ಲ ಇದು ಈರೆಗ್ಲ ಈರು ಪೋಯಿನ ಆತ ಕಂಬಳ ಎಂಕ್ಲ ಅಂತೂ ಪೋದೆ ಇಪ್ಪ ಆತ ಕಂಬಳ ಇರ್ಬೋದು ಈರೆಗ್ಲ ಒಂಜಾಡಿ ಇಷ್ಟ ಆಯ್ನ ಅಂಚಿತ್ನ ಕಂಬಳದ ಎರುಕು ಅಂಚಾತ್ತಂದೆ ಇತ್ತೆ ಒಂದೊಂದು ಏರ್ಲು ಒಂದೊಂದು ಇಲ್ಲಾಡುಲ್ಲ ಜೊತೆ ರಡ್ಡು ಅಂದ್ರೆ ಬೇತೆ ಬೇತೆ ಇಲ್ಲಾಡಿಪ್ಪ ಅವು ಎಂಚ ಅದಾದ ಒಂಜಿ ಆ ಆರಂಭದ ದಿನಕುಲಡಿ ಎಂಚ ಅಂತ ಪಂಡ ಇತ್ತೆ ಜೊತೆ ಪಗತ್ತು ಪಾಡ್ನ ಪಂಡ ಬೊಕ್ಕರೇನ ಏರು ಪಾಡ್ನ ಪಂಡ ಆ ಕಾಲದ ಯಜಮಾನರನ್ನ ಆಲೋಚನೆ ಅಂತ ಇತ್ತೀಚೆ ನಂಗೆ ಮೆಡ್ಲಾವಡ ಅವನ್ ಇಪ್ಪಡು ಬಹುಮಾನ ಬರಡು ಬೋರ್ಡ್ ಅಂಡ್ ಬೊಕ್ಕರೇನ ಏರು ಪಾಡದು ಗಿಡ ಎಜ್ಜಿ ಇನ್ ಪಂಡ ಒಂಜಿ ನಿಘಂಟದ ಜನಕ್ಕೂ ಆ ಕಾಲ ಹೊಡಿತೀವಿ ಇನಿ ಇಂಚಿನ ಪಂಡ ಆನಿ ಕೃಷಿಕೇರಡ ಎರ್ಲು ಇತ್ತ ಇನಿ ಎರ್ಲು ಉದ್ಯಮ ಇಲ್ಲ ಅಂತ ಉದ್ಯಮ ಅಂತ ಪಂಡ ಬೇರೆ ಆ ಉದ್ಯಮಡೆ ಉಂಡು ಸಂಗತಿ ಕೃಷಿ ಸಂಗತಿ ಬೇಕು ಉದ್ಯಮದ ಸಂಗತಿ ಬೇಕು ಇನಿ ಎಂಚಿನ ಅಂತ ಪಂಡ ಎನ್ನ ಉದಾಹರಣೆಗೆ ಎನ್ನ ಎರ್ಲು ಟಾಪ್ ಮೋಸ್ಟ್ ಬಾರೊಂದುಲ್ವ ಬಹುಮಾನ ಹಾಕೊಂದುಲ್ಲ ಪಂಡ ಈರ್ಲ ನನ್ನೂರಿಲ್ಲ ಈ ಏರ್ನು ಹಾಕಿದ್ರೆ ದಾದ ಮಲ್ಪಡು ನಿಕುಲು ಒಟ್ಟುಗಾದ ಈರ್ನೊಂಜೇರು ಆರ್ನೊಂಜೇರು ಪಾಡು ಇಂಚ ಮತ್ತೆ ಗಿಡವು ಒಂದು ಮತ್ತೆ ಫ್ಯಾಷನ್ ಪಂಡ ಉದ್ಯಮಂದೇ ಆಂಡವು ಏರ್ನ ಕೈಟು ಆ ವ್ಯವಸ್ಥೆ ಇತ್ತು ಇಂಚ ಹಾಕೊಂಡು ಪಡ್ಕೊಂಡಕ್ಕೆ ಕಂಬಳಲ್ಲ ಒಂದು ಉದಾಹರಣೆ ಇನಿ ನಾಲೆ ಎ ಬಿ ಇರ್ಲಿ ತಂಡ ಮೂಜಿ ಯಜಮಾನರು ಬೇಕು ಇಂದು ಇನ್ನಿತ ಪ್ರಚಲಿತ ಸಂಗತಿ ವಿದ್ಯಮಾನಲ್ಲ ಅವಂದಿಪ್ಪು ದಾಯಗಂದ ಕೆಂಡಕ್ಕೆ ಉತ್ತರ ಹೆಜ್ಜೆ ಕಂಬಳ ಕೆಂಡ ಆನಿ 10-15 ಕಂಬಳ ಹಾಕೋಣ ಇನ್ನು 24-25 ಕಂಬಳ ಮುಟ್ಟ ಆತರ ಕಂಬಳ ಮಲ್ಪನಕಲ್ನ ಆಯೋಜನೆ ಮಲ್ಪನಕಲ್ನ ಸಂಖ್ಯೆ ಜಾಸ್ತಿ ಆಗ್ತದೆ ಈ ಮೇಟ್ ಸ್ಪರ್ಧೆದ ತೀವ್ರತೆ ಎಂಚ ಅನ್ಕೊಂಡ ಜೂನಿಯರ್ ಕಂಜೆಲಿಡ ಒಯ್ಪುಜಿ ಮಾಮೂಲಿ ಅಕಲ್ಲ ನೇರ್ಲಿ ಇಪ್ಪ ಅವು ಸೀನಿಯರ್ ಗಾನಾಗ ಒಯ್ನು ಪಂಡ ಬೆಸ್ಟ್ ತಯಾರು ಹಾಕೊಂಡು ಪಡ್ಕೊಂಡು ಒಂಜಿ ಯೋಚನೆ ಇದು ಇನಿ ಒಟ್ಟುಗಾಪೇರು ಇತ್ತೆ ಒಂಜಿ ಕಂಬಳ ತುಂಡ ಇರಾಗಲೆಂಕಲ ಬದ್ದ ವಿರೋಧ ಇಪ್ಪುಣು ನನ್ನ ಓಪನೆ ಮಲ್ಪೇರ ಪಡ್ಪುನ ಪರಿಸ್ಥಿತಿ ಇಪ್ಪ ಬೊಕ್ಕೊಂದಿ ಕಂಬಳಡು 600 ಮೇರು ಪಾಡಿದ್ರೆ ಮೇರೆ 6 ಪಡ್ದು ಒಟ್ಟಿ ಗಿಡ ವಿದ್ಯಮಾನ ಇತ್ತಿಲ್ಲ ಕಂಬಳ ಅಂದ ಬಂದ ಸರ್ ಇತ್ತೆ ಕಂಬಳ ಬಂದ ಒಂಜಿ ಅಲ್ಪ ಒಂಜಿ ದೈವನಿಷ್ಠೆ ಬಂದಲ್ ತಪ್ಪ ಬಾರಿ ಒಂಜಿ ನಮ್ಮ ಸಂಸ್ಕೃತಿ ಆವಡ ನಮ್ಮ ಒಂದು ಆಚರಣೆ ಬಾರಿ ಒಂಜಿ ಶಿಸ್ತು ನಡಪುನ ಕಂಬಳ ಅವು ದುಂಬು ಬಾರಿ ಶೋಕ್ ನಡತೊಂದಿತ್ತು ಇತ್ತೆ ಕಂಬಳ ಬರ ಜಾಸ್ತಿ ಆಗ್ತದೆ ಇತ್ತೆಲ್ಲ ದುಂಬುದ ಲೆಕ್ಕನೆ ಆತೆ ಕ್ರಮಬದ್ಧವಾದ ದುಂಬುದನೇ ಆಚರಣೆ ನಡತೊಂದು ಉಂಡ ಇತ್ತೆಲ್ಲ ನಾನು ಇರಾಗ ನೆನಪಲ್ಪಡ್ದಾದ ಮೂಲ್ಕಿದ ಅರಸು ಕಂಬಳ ನಾನೊಂಜಿ ಆಯ್ಕಳ ಭಾವದ ಕಂಬಳ ಕಟ್ಪಾಡಿ ಕಂಬಳ ಕರಿವಾರ ಸುಮಟ ಒಂದಿತ್ತಲ್ಲ ಅವೆಲ್ಲ ಸಂಪ್ರದಾಯದ ಕಂಬಳ ಈ ಮೂಜಿ ಕಂಬಳಲ್ಲ ಪರಂಪರೆಯನ್ನು ಒರಿತೊಂದು ಬೈದು ಆಧುನಿಕದ ಸ್ಪರ್ಶಕೂರ್ಣ ಕಂಬಳ ಅವತ್ತು ಆಚರಣೆ ಎರಬಂಟೆ ಸುತ್ತುವರ್ಪಿನ ಕ್ರಮ ಉಂಟು ನಾನೊಂಜಿ ಬಹಳ ವಿಚಾರದ ಮೂಲ್ಕಿದ ಅರಸರು ಕಂಬಳ ತುಯ್ಯರೆ ಬಲ್ಯಾರು ಯಾರು ಉಪವಾಸ ಕುಲ್ಲೋಡು ಹಾ ఒక నన్ను దాదమండ ఎరుబంటి సుత్తు బర్రె ఉండు ఎర్లు చెప్పారు దుమ్ము ఒక అన్ని గంటದ ಬೂಡದ ಎರ್ಲು ಜಪ್ಪೆರ ಉಂಟು ಕರೆಕ್ ನನ್ನೊಂದು ಎಂಚಿನ ಬಂಡ ಕಂಬಳ ಮುಗಿ ಬೊಕ್ಕ ಕೂಡ ಇಟ್ಟು ಕರೆಕ್ ಎರ್ಲ ಗಿಡ ಇರಬಲ್ಲಿ ಬೊಕ್ಕ ಬರ್ಪೇರ್ಸನೆ ಇಂಚ ಮಾತು ಉಂಡು ನಾನೆಲ್ಲ ಒಂಜಿ ಪಂಡ ಮೂಲ್ಕಿದ ಕಂಬಳ ಲಿಂಬೆ ಗುಳಿ ಬಹುಮಾನ ಇತ್ತೆ ಕೊರ್ಪುನ ಏನು ಬಂಗಾರ ಕೊರ್ಪು ಇರುತ್ತೆ ಅವತ್ತು ಪಂಡ್ಯ ಅಂಡ ಅಲ್ದ ಸುರು ಕೊರ್ಪಿನ ಬಹುಮಾನ ಲಿಂಬೆ ಬಳಿ ಇತ್ತೆಲ್ಲ ಪಂಡ ಯಾನ್ ಪಂಡ್ ಅದೊಂಡ ಸಂಪ್ರದಾಯ ಪೊಲಿಪಂದೆ ಆಧುನಿಕದ ಸ್ಪರ್ಶಕೂರ್ನ ಕಂಬಳ ಇವನ್ ಆ ಎರುಬಂಟೆ ಕೋಲ ಪಿರಿವಿನ ಲಂಚ ಅನ್ಪಂಡ ಕಂಬಳ ಶುರುವಾದ ಕಂಬಳ ಮುಗ್ಗಿನ ಬೊಕ್ಕ ಪಿರಿಬುಳೆ ಕೊರ್ಪಿನಿ ಈ ಸಂಪ್ರದಾಯ ಮತ್ತು ಇತ್ತೆಲ್ಲ ಉಂಟು ಮೂಲ್ಕಿಡಿ ಇತ್ತೆಲ್ಲ ಅಂಚನೆ ಉಂಟು ಆಯ್ಕಲಾಡ ದಾನಿ ಮಲ್ತಿರ್ಬಂಡ ಲೈಕ್ ಬಸ್ ಸ್ಟ್ಯಾಂಡ್ ಮಾತ ಕೇಳಿದ್ದು ಬೈಯಾನಗ ಪಿರಿಬುಳೆ ಕೊರ್ಪು ನಂಚನು ಈ ವ್ಯವಸ್ಥೆಯನ್ನು ಮಲ್ತಿರು ದಾಯಬಂಡ ಈ ಏರು ದೈವದ ಪಾತ್ರೆ ಕಟ್ಟುನೇ ಒಲ್ಲೇನ ಅಕ್ಕಲ್ನ ಸಮಸ್ಯೆ ಅವು ದೈವಲೇ ಕಾಪಾಡತ್ತಂದೆ ಒಂಜಿ ಕಾಂಡೆ ಅದು ಪಿರಿಬುಳಿ 36 ಗಂಟೆಲ್ಲ ಅವಾಗೆಲ್ಲ ಸರ್ಕಿ ಅಂಚಿನ ಮತ್ತೆ ಪರಿಸ್ಥಿತಿಗೆ ಎಂಕುಲೆ ಐಕಡೆ ಯಾನೇ ಅಧ್ಯಕ್ಷರು ಮತ್ತೆ ಪಂಡಾನ ಮತ್ತೆ ಒಪ್ಪುದು ಅಂತ ದೈವದ ಅಂಚ ಆಂಡು ನಾವು ಮತ್ತೆ ಎಂಚಗೊಂಡ ದೈವನೇ ನುಡಿ ಕೊರಡತ್ತಂದೆ ನಮ್ಮ ನಂಗೆ ಖುಷಿ ಬತ್ತಲಿಕ್ಕೆ ಮಲ್ಪರಿಗೆ ಹಾಕುದು ಸೊ ಅಂಚಿನ ಸಂಪ್ರದಾಯದ ಕಂಬಳಲ್ಲ ಈ ಆಧುನಿಕತೆ ಉಲ್ಲ ಆ ಒಂದು ಎಂಕಿ ಪಣ್ಣಗ ನೆನ್ಪಂಡು ದುಂಬುಬುರ ಕಂಬಳ ಎಂಚೆತ್ತನಕ್ಕೆ ಅಂಡ ಶನಿವಾರ ಶುರುವಾಂಡ ಮುಹೂರ್ತಾದ ಶುರುವಾಂಡ ಐತಾರಾಗ ಕಾಂಡೆನಾಗ ಮುಗಿಯೊಂದಿತ್ತು ಆಂಡ ಇತ್ತೆ ಅವು ಐತಾರ ಕಾಂಡೆ ಮುಗಿಚ್ಚಿ ರಾತ್ರಿ ರಾತ್ರಿಗಳ ಹಾಪನ ಉಂಟು ಇತ್ತದ ಅವದಾದೆ ಸೆನ್ಸರ್ ಸಮಸ್ಯೆನ ಅತ್ ತೀರ್ಪುಗಾರನ ಸಮಸ್ಯೆನ ಅತ್ ಅಲ್ಪ ಎರ್ಲೇನ್ ಬುಡ್ಪುನಾಕ್ಲನ ಸಮಸ್ಯೆನ ದಾದ ಸಮಸ್ಯೆ ಒಂಜಿ ಎರ್ಲೇನು ಬುಡ್ಪುನಕ್ಲನ ಸಮಸ್ಯೆ ಫ್ಲಾಗ್ ತೀರ್ಪುಗಾರನಕ್ಲನ ಸಮಸ್ಯೆ ಹಿಡಿದಿಲ್ಲ ಈ ಮಾದಾದ ಬುಡ್ಪುನ ಒಂಜಿ ವರ್ಗ ಉಂಟು ಎರ್ಲೇನು ಅವ್ನ ಗಂತ ಮಾದಾದ ಬುಡ್ಪುನಕ್ಲು
ಅಕ್ಕಲ್ನ ಉಲ್ಲ ಇದೊಂದು ಎಲ್ಲಿ ಜಿದ್ದಿಪ್ಪು ಒಂಜಿ ಎರಡನೇದು ಅದು ಕೆಲವು ಇರಲು ಒಂದು 100 ಇರಲು ಇತ್ತಂಡ ಇಟ್ಟೊಂದು 10 ಇರಲು ಗಂತಡು ಇಂತಿರ್ನ ಕೇಳಿಲ್ಲ ಅಂದ ಇರ್ಲಿಕ್ಕೆ ದಾದಾಲ್ತು ಕಿದರ್ಡು ಐಕ್ಲೆ ಪಾರ್ನ ಉದ್ದೇಶ ಇಪ್ಪು ಹೊರತದ್ದು ಬೇತದಲ್ಲ ಇಜ್ಜಿ ಐನು ಉಂತವು ನನ್ನ ಮಲ್ಲ ಹರಸಾಹಸ ಆ ಚೆನ್ನೈರು ಇತ್ತೆ ಇಜ್ಜಿ ನಮ್ಮಡ ఆయన ಚೆನ್ನನ್ನು ಎಪಲ ಉಲ್ಲೇಖ ಮಲ್ಪಂದ ಚೆನ್ನೈರು ಕರೆಕ್ಟ್ ಬತ್ತ ಪಂಡ ಜನಕ್ಕಲು ಒಂತೆ ರೆಸ್ಟ್ ದಿಗ್ಲೆಕ್ಕ ಪಂಡ ಅವು ಗಂತಡು ಉಂತುಜಿ 4 ಇರಲು ಆ ಒಂದೇ ಫ್ಲಾಗ್ ದಕ್ಕಲು ಬಿಡ್ಬೋದು ಸ್ಟಾರ್ಟಿಂಗ್ ಇಡು ಎಂಚ ಉಂಡ 4 ಇರಲು ಸರಿ ಉಂತೋಡು ಫ್ಲಾಗ್ ದೇರ್ಪೋಡು ಅಂಡ ಅಂಡ ಚೆನ್ನೈರು ಉಂತೆರಕೆ ಉಂಟು ಅಂಚಾದು ಅಂಚಾತಲು ಕುದ್ರಾಡಿಂದ ಒಂಜಿ ಇರಿತ್ತಲು ಅವೆಲ್ಲ ಉಂತೆರಕೆ ಏನಂತ ಅಂಚ ಕೆಲವೊಂಜಿ ಇರಲು ಉಂತೆರಕೆ ಏನನ್ನ ಇರಲಿಲ್ಲ ಐಟು ಒಂತೆ ತಡ ಹೊರತದು ಇತ್ತೆದ ಪರಿಸ್ಥಿತಿ ತಡ ಹಾಕೊಂಡು ಪಂಡ ಒಂದು ಜಿದ್ದು ಬೇತೆ ಪಂಡ ಯಾನ್ ದಾನೆ ಮಾದ ಬಿಡ್ಪುನ ಯಾನ್ ದಾನೆ ಕಮ್ಮಿ ಇರು ದಾನೆ ಕಮ್ಮಿ ನಮ್ಮಲ್ಲ ಜಿದ್ದು ಎರು ಉಂಟು ಕೆಲವು ಸರ್ತಿ ಸರಿ ಎರು ಉಂಟುಲ್ಲ ಆತು ಜಿನ್ ಪಂಪುನ ಸಂಗತಿ ಇಲ್ವಲ್ಲ ಈ ಓಡದ ಕಂಬಳಡೆ ಒಂದೇ 1/4 ಗಂಟೆ ಎಲ್ಲ ಕೆಲವು ಬೇರ್ಲಿಂದ ತಿರ್ಗದೇರು ಅಂದೆ ದುಂಬಿ ಇರ್ಕೊಂಡೋತೀರು ಒಂದೇ 1/4 ಗಂಟೆ ನೇಕ್ ದಾದ ಪಂಡ ದುಂಬದ ದಿನಕ್ಲೇಡ ಅಲ್ಪ ಗಂತಡ್ಲ ಒಂಜಿ ಸೆನ್ಸರ್ ದಾದ ಮಂಜೊಟ್ಟಿಡ್ ಮಂತದ ಅಂಚನೆ ಗಂತಡ್ಲ ಒಂಜಿ ಈ ತಡ ಆ ಒಂದೇ ಲೆಕ್ಕ ಒಂದು ಟೆಕ್ನಿಕಲಿ ದಾನೆ ಮಲ್ಪೊಡು ಮಲ್ಪ ಪ್ರಯತ್ನೋಡು ಇವನ್ ಮಂದಲ್ಕೆ ಶ್ರೀಕಾಂತ್ ಭಟ್ರು ಮಣಿಪಾಡು ಸ್ಟೂಡೆಂಟ್ ನಗ್ಲಿಂದ ಪತ್ತೊಂದು ದಾನ ಒಂದು ಮಲ್ತೊಂದು ಉಲ್ಲೆ ದುಂಬದ ದಿನಕ್ಲೇಡ ಆವು ಆಂಡ ಕಂಬಳ 24 ಗಂಟೆ ಎತ್ತಿತ್ತೆ ಇವಡ್ದನೆ ಕತೆ ಪಂಪಿನಣ್ಣ ಜಪ್ಪುದ ಕಂಬಳ ವಾಮಂಜೂರದ ಕಂಬಳ ಮತ್ತು ವಾಮಂಜೂರದ ಕಂಬಳ 24 ಗಂಟೆ 5 ದುಂಬೆ ಮುಗಿತು ಮುಗಿಲಿಂಚ ಮನಸ್ಸು ಮಲ್ತಂಡು ಓಲ ಆ ಒಂದು ದಿನದ ಅಲ್ಲಚ್ಚಿ ಇದು ಎಂಚನ ಬಂಡ ನಮ್ಮ ಮನಸ್ಸು ಮಲ್ಪೋಡು ಐಟು ಮಾತಿರ್ಲ ಯಾನು ರೀತಿ ತೀರ್ಪುಗಾರಿ ಆತನ ಅಂಚ ಅಪ್ಪಜು ಕಂಬಳ ಸಂಘಟನೆ ಮಲ್ಪನಗಳು 2 ತಿಂಗಳು ದುಂಬು 2-3 ತಿಂಗಳು ದುಂಬು ಕರೆ ಮಲ್ಪರೆ ಬೊಡ್ತನ ವ್ಯವಸ್ಥೆ ಹಾಕ್ಲುಪ್ತು ಎರಲು ಕರೆಗೆ ಜಾತಿ ಬೊಕ್ಕ ಅವು ಮಾತಿರ್ನ ಕಂಬಳ ಸಂಘಟಕರನ ಕಂಬಳ ಎಲ್ಲ ಯಜಮಾನನ ಕಂಬಳ ತೀರ್ಪುಗಾರನ ಕಂಬಳ ಮಾದ ಬುಡ್ಪನ ಕಂಬಳ ಗಿಡವನಾಯನ ಕಂಬಳ ನೀನು ಸಮಾನ ಮನಸ್ಸು ನಮ್ಮ ಸ್ವೀಕಾರ ಮಲ್ತಂದಂಡ ನೆಕ್ ವಾ ಟೆಕ್ನಿಕಲ್ ಐಡಿಯಲ್ಲೂ ಬಿಡ್ಸಿ ನಮ್ಮ ಸುರುಕು ಸುಧಾರಣೆ ಅವು ನಮ್ಮ ಸುಧಾರಣೆ ಅವನ್ನೈತೆ ಯಾನು ಒಂಜಿ ಪಂಪಿನಿ ಮಾಮೂಲಿ ಅದೇ ಬಡಪನ ಪಾತ್ರೆನೇ ಪಂಪನು ಒಂಜಿ ಮುಡಿಯರಿತ ಗಂಜಿಗೆ ಎಕ್ಕಲ್ದ ಬಿಟ್ಟೆ ಒಂಜಿ ಎಕ್ಕಲ್ದ ಬಿಟ್ಟು ಬುರ್ನಲ್ಲಿ ವಾಸನೆ ಆರ್ತಿ ಒಂಜಿ ಸೇರರ್ತಿಗೆ ಬುರ್ನಲ್ಲಿ ವಾಸನೆ ಆರ್ತಿ ಅಪ್ಪಾಗ ನಮ್ಮ ಎಕ್ಕಲ್ದ ಬಿಟ್ಟೆ ಆ ಒಂದೇ ಎಡ್ಡೆ ಗಂಜಿ ಹಾಕ ಅನ್ಪಂಪನೆ ಆಸೆ ಕರೆಕ್ಟ್ ಸರ್ ಇರು ಪಂಡ ಕಂಬಳ ಬಾರಿ ಮಲ್ಲ ವಿಚಾರಡು ಮಲ್ಲೊಂಜಿ ಸುದ್ದಿ ಆಯ್ನಕೆಂಡ ಕಂಬಳ ಪುರ ಉಂತುದಿತ್ತನು ಅದು ಕೂಡ ಶುರುವಾನು ಅತನ ಪುರ ಬಾರಿ ಪ್ರಚಾರ ಇತ್ತನು ಕಂಬಳ ಎರ್ಲೆಗ್ ಆಕಾರ ಬಂದಿ ನಿಕ್ಲಾಪ ಪನೊಂದಿಪ್ಪ ಮಾತಾಡ ಎರ್ಲೆಗ್ ಆಕೊರ್ಚಿ ಅಂಡ ಪಿದೈಡ್ ಅವು ಆ ಒಂದೇ ಆಕೊಂದೇ ನೆಕ್ಕಿರ್ದಾದ ಪಂಪ ಯಾನ್ ಪಂಪಿನಿ ಪೇಟ ದಕ್ಕಲ್ನ ತೊಂದರೆ ಕಂಬಳ ಉಂತುನಾಗ ಮಾತೆರೆಗ್ಲೋರ ಒಂದು ದಿಗ್ಬುರ ಮೇಲೆ ಲೆಕ್ಕಂಡು ಯಾವಂಡ ನಮ್ಮ ಸಂಪ್ರದಾಯ ಇಲ್ಲ ಕಂಬಳ ಉಂತೇರು ಬಲ್ಲಿ ತಿಂದು ಎಂಕ್ ನನೊಂದು ಖುಷಿ ಪೇಟದ ಕ್ಲಿಯಾನ ಇಪ್ಪಲ್ಲ ನಾನು ಕಂಬಳದ ಮೈ ಕಡಲ ಬಂಟೆ ಪೇಟದ ಕ್ಲಿಯಾನು ಧನ್ಯವಾದ ಬಂಟೆ ದಾಯಕ ಬಂಡ ಒಂಜಾತು ಯಂಗ್ ಜನರೇಷನ್ ಯುವ ಪೀಳಿಗೆನು ಈ ಕಂಬಳದಂಚೆ ತಿರುಗು ತುಯ್ಯರ ಕಾರಣ ಪೇಟದಕ್ಲು आणि ಕಂಬಳ ಉಂತುಜಿಡ ಈ ಜವಣೀರ್ ಮತ್ತೆ ಕಂಬಳ ಬರಂದಿಜ ಇತ್ತೀರೆಗೆ ಜವಣೀರ್ನ ಸಂಖ್ಯೆನೇ ಮಲ್ಲ ಇತ್ತೆ ಪ್ರಾಯದಕ್ಲಿನಾದ್ರೆ ಕಷ್ಟ ಉಂಟು ಅಂಚ ಅವು ಒಂಜಿ ವಿಷಯ ಬರಿಕಿದೆ ನಾನೊಂದು ಎಂಚ ಉಂಡ ಕಾನೂನು ತಿದ್ದುಪಡಿ ಮಲ್ತದ್ದು ಕಂಬಳ ಒರಿಪುನಂಚ ಆಯ್ತು ಈ ಕರಾವಳಿ ಜಿಲ್ಲೆದ ಮಾತ ಬೇತೆ ಬೇತೆ ಪಕ್ಷದ ಸದಸ್ಯರನಕ್ಲು ಎಮ್ಮೆಲ್ಲೆನಕ್ಲು ಲೀಡರ್ನಕ್ಲು ಪೂರ ಸೇರೊಂದು ಕಂಬಳ ನಮ್ಮ ಒಂದು ಪಂಪನ ಒಕ್ಕರಲ್ದ ಒಂಜಿ ನೆಟ್ಟು ಕಾನೂನು ತಿದ್ದುಪಡಿ ಮಲ್ಪುನಂಚಿನ ಕಾರ್ಯಕ್ರಮ ಆಡು ಫೋಟೋಕೊಂಡು ಮಂಕ ಕಂಬಳ ಮಲ್ಪರೆ ಅನುಮತಿ ತಿಕ್ಕಂಡ್ರು ಇವನ್ ಸಿದ್ದರಾಮಯ್ಯ ನಾಯ್ಡು ಪೋಯಿನ ತಂಡೋಡಿ ಎಲ್ಲ ಇತ್ತೆ ಅವ್ರು ಒಂದೇ ಪ್ರಶ್ನೆ ಕೇಳಿ ಯಾರ್ರೀ ಕಂಬಳ ನಿಲ್ಸಿದವರು ನಾವು ನಿಲ್ಸಿದೀವ ನಾವು ನಿಲ್ಸಲ್ಲ ಅಂತ ಬಂದಿರು ಆಯ್ತು ಕಾನೂನು ತಿದ್ದುಪಡಿ ಆಡು ತಿದ್ದುಪಡಿ ಅದು ಇಂಚಿನ ಮಲ್ಪೋಡು ಒಂಜಿ ಈತ ಟೆಂಪರೇಚರ್ ಇರೋ ಗಿಡಗಳು ಮತ್ತೆ ಸುಮಾರು ಆ ಒಂಜಿ ನಿಯಮದ ಅಡಿಟ್ಟು ಕಂಬಳ ಮಲ್ಪಲ್ಲಿ ಇಂದಂಕ ಅನುಮತಿ ತಿಕ್ಕಂಡು ಆಕುನ ವಿಷಯ ಎಂಕುಲು ಪ್ರತಿ ಕಂಬಳ ಪಂಪ ಅದೇ ಎರುಕು ಯಾನ ಈ ಕಡೆ ಸುರುಕು ಒಂದು ಪಂಡೆ ಎರುಕು ಒಂಜಿ ಬೆಟ್ಟ ಹಾಕೊಡು ಪಂಡದ ಹಾಕೊಡು ದಾಯಗಂದ ಎರುಕು ಗೊತ್ತಾವು ಇನಿ ಕೋಡಿಡ್ ಕೆಲವು ದಕ್ಲಿಗೆ ದಾಯ ಹಾಕು ಇರೋದಕ್ಲೆಲ್ಲ ಗೊತ್ತು ಎರಡನ್ನೂ ಒರಿ ಎಡ ಕೇಂಡೆ ದಾಯಿಗ ಈ ನಮ್ಮ ದಾಯ ಹಾಕೊಂಡು ಎರು ಬೆಚ್ಚ ಅನ್ಕೊಂಡು ಅದಕ್ಕೆ ಮಲ್ಲ ಸ್ಟವ್ ಗುಣ ಇರಲಿಲ್ಲ ಅದು ಅಂಚನಕ್ಕೆ ಏನು ನೋಡತ್ತೆ ಅಂದ್ರೆ ಪ್ರತಿ ಸರ್ತಿಲ ಎಂಕಲ್ನ ಹಿರಿಯರ್ ಪಂಪಿರ ಕಡಂಬೇರು ನಿಕ್ಲು ಎರ್ಲಿಕ್ಕೆ ಹಾಕೊಂಡು ನಿಕ್ಲ ಬಂಜುಗೆ ನಿಕ್ಲು ಹಾಕೊಂಡು ಅವು ದಾಯಗಂದ ಪಂಡ ಒಂದು 5,000 ಕುಟುಂಬ ಈ ಕಂಬಳನ್ನು ನಂಬುದು ಬದುಕೊಂಡು ಎಲ್ಲ ಕಂಬಳ ಉಂಟುಂಡ ಆ 5,000 ಕುಟುಂಬದ ಒಂದು ಯೋಚನೆ ಮಲ್ಪ ಹೊರ ಖುಷಿಗೆ ದಾಲ ಮಲ್ಪಲಿ ಅವು ಏರಿಯಾ ಪೋಯ್ ಬೊಕ್ಕ ತೂಕ ಪೂರ ಬಣಲಿ ಅಂಡ ವಾಸ್ತವ ಸತ್ಯಕ್ಕೆ ಬರ್ತದೆ ಅವು ಇಜ್ಜಿಂದ ಅಂಡ ಎನ್ನ ಸಾಧಿದಾದ ಅಂದು ಒರಿ ಒಂಜಿ ಗಲಿಗೆ ಕುಲ್ಲದ ಆಲೋಚನೆ ಮಲ್ತಂಡ ಒಂದು ಮಲ್ಪನ ಏತು ಸರಿ ಎಂದು ಇದು ಎಂಕಲ್ ಮೈಕಡ್ ಪಂಪ ಅರ್ಥ ಆವಡತ್ತ ದಾಯ ಪಂಪ ಅಂದ ಅರ್ಥ ಆವಡತ್ತ ಅದನ್ನ ಅರ್ಥ ಮಲ್ತೊಂದೇ ಬೇಕಾ ಬೆಟ್ಟಿ ಮಲ್ತಿರೋಣ ಒಂದು ದಿನ ಐತೆ ಪೇಟದಕ್ಕಳು ಮಮನ್ ಬೆರಿ ಬತ್ತೊಂದೇ ಉಳ್ಳೇರು ಪ್ರತಿ ವಿಡಿಯೋ ಆಡಿಯೋ ದಿತ್ತ ಅಕ್ಕಳು ಕಡಪುಡುವೆ ಅಕ್ಕಳು ಫೋಟೋ ಸಬ್ಮಿಟ್ ಮಲ್ಪುಗೆ
ಅವು ಏಪ ಉಂಟು ಒಂದು ಪನ್ನೀರಕ್ಕೆ ಸಾಧ್ಯ ಇಜ್ಜಿ ಇದು ಎಲ್ಲೇ ನೇನು ಪೂರ ಫ್ರೂ ಅದು ಅತನ ಡಿ ಸಿ ಸ್ವತಃ ಒಂಜಿ ಬತ್ತು ತೂದು ಮುಲ್ತು ಪರಿಸ್ಥಿತಿ ಇಂಚಾನ ಡಿ ಸಿನ ರಿಪೋರ್ಟ್ ಮಿತಿ ಎಲ್ಲೇ ಪೇಟ ತಕ್ಲಿ ಪೋಡೊಂದು ಇಜ್ಜಿ ಡಿ ಸಿ ಬತ್ತದ ತೂ ಇರುದಿಲ್ಲ ನೇಟು ಇಂಚ ಹಾಕೊಂಡು ಪಂಡ ಕಮಲ ಉಂತೆರೆ ಇನ್ನಿಲ್ಲ ಕೆಲವು ಜನ ಕ್ಲಿಪ್ಪಿಂಗ್ ಏರುತ್ತಾ ಈ ತಾಗದಿನ ಅದನ್ನ ಈ ಕೆಲವು ಪೆಟ್ಟು ಮಾಜಿ ಓಡೆ ಮುಟ್ಟೋಣ ಇಲ್ಲ ಕಂಜಿಲ್ನ ಕೈಪಾರೆ ಮುಟ್ಟ ಹಾಕ್ಬೇಕು ಕೆಲವು ದಾಯದಿಂದ ಗೊತ್ತು ಆಯ್ತು ಕಂಟ್ರೋಲ್ ಮಲ್ಪಡ ನೀರು ಇರುತ್ತೆ ಯಜಮಾನ್ರ ಮಾಡೋದು ಕೆಲವರು ಬಂದಿರ್ತಾರೆ ಎಂಕ್ಲೆ ಸಾಂಕುನ ಎರ್ಲೇನು ಎಂಕ್ಲೆ ಹಾಕುನ ದಾದ ತಪ್ಪಿತ್ತೆ ಯಾನ್ ಪಂಡ್ಪುನು ಬಡಿದು ಈರ್ನೇ ಇರು ರೋಡ್ ಹಾಕಿರಿಜ್ಜಿ ಅವನಿಗೆ ಕ್ರಮ ಉಂಟು ಎಣ್ಣ ಬಡಿದು ಯಾನು ಒಲ್ಲ ಹಾಕುವ ಅನ್ಸಿಜ್ಜಿ ಈಗ ಹಾಕಿರತ್ತಂದ್ರೆ ಕಂಬಳ ಅಂತ ಪಂಡಿಬೇಕ ಅವು ಪಬ್ಲಿಕ್ ಜಾಗ ಪಬ್ಲಿಕ್ ಎರ್ಲಿನ ಪತ್ತ ಬರ್ಕೊಂಡು ಕಾಂಪಿಟೇಷನ್ ಬರ್ಕೊಂಡು ಅವು ಉಡಾಪೆ ಎಣ್ಣ ಇರ್ಲು ಯಾನ್ ಕೊಡಬಾರ್ದೆ ಈರ್ನ ಕಿದೇಟ್ ಆಗ್ಲಿ ಸ್ವಾಮಿ ಹೆಂಗುದ ಹಾಕೇಣುವ ಕಂಬಳಕ್ಕೆ ಬರ್ತೇಬೇಕ ಅವು ಸಮಸ್ತಿದ ಅವ್ಲು ಮಾತಿರ್ಲ ಮಾತೆಕ್ಕಲ ತಲೆ ಪಕ್ಕದ ಇಪ್ಪಳು ತಾಯಿಗೊಂಡ ಒಂದು ವ್ಯವಸ್ಥೆ ಯಾನ್ ಪಂಪಿನಿ ಎನ್ನ ಒರಿಯನ ಸಂಗತಿ ಹತ್ತವು ಮಾತಿರ್ಲ ಸೇರೊಂದು ಕಂಬಳ ಆ ಕಂಬಳದ ಒಂದು ಎಡ್ಡೆ ಪುಪ್ಪೋಡು ಇದು ಯಾನು ಒಂಜಿ ಎಂಕ ಸೀದಾ ಕುಸಿದಾದ ಬಂಡ ಕಂಬಳ ಹಿಡ್ದಾದ ಯಾನ್ ರಾಜೀವ್ ಶೆಟ್ಟಿಂದ ಆಯ್ನಿ ಒಕ್ಕದ ಪೂರ ಬೇತೆ ಈಗ ಜನತ್ ಗುರ್ತಾಂಡ್ರಿ ಈಗ ಜನ ಇಂಕ ಪ್ರೀತಿ ಮಲ್ತೇರಿ ಇದು ಪೂರ ಇನ್ನು ಆಸ್ತಿ ಇಲ್ಲ ಅಪ್ಪ ಪರಿದಿದ್ದವಲ್ಲ ಟ್ರ್ಯಾಕ್ ಫಾಲೋ ಅಂದ್ರೆ ಬಿದಾಯತಿ ಆ ಟ್ರ್ಯಾಕ್ ಅದವಲ್ಲ ఇప్పుడు దాయి పంటును అయికొంచెం చౌకట్టు ఉంది ఆ చౌకట్టుದಲ್ಲಿ ಇತ್ತು ಪೊರ್ಲವು ನಿಜವಾದ ಸರ್ ಇತ್ತ ಕಂಬಳ ಒಂಜಿಲೆ ಕೂಡ ಉಂತೆದಂದು ಐಕನಿಗೆ ಮಸ್ತ್ ಹೋರಾಟ ಮಾಡ್ತಾರೆ ಐಕ್ಲ ಈರು ಊರಿ ಐಕೋಸ್ಕರ ಈ ಒಂದು ಶೋ ತಮ್ಮಕ್ಕೆ ವಾಯ್ಸ್ ಆಫ್ ಕುಡ್ಲ ಕಾರ್ಯಕ್ರಮ ನಮಗೆ ಒಂದು ಥ್ಯಾಂಕ್ ಯು ಇಂಕ್ಲ ಕರೆದು ಎನ್ನ ಕರೆದಿಲ್ಲ ಅಂದ್ರೆ ಇಪ್ಪ ಇತ್ತ ನಮ್ಮ ಕಂಬಳ ತುಳುನಾಡು ದತ್ತಂದ ಈ ನಮ್ಮ ಬೆಂಗಳೂರುಡ್ಲ ಕಂಬಳ ಆತನ ಅಲ್ಪದ ಅನುಭವ ಎಂಚ ಅಂದ್ರೆ ಬೆಂಗಳೂರದ ಅನುಭವ ಎಂಚಕೆಂಡ ಬೆಂಗಳೂರು ಎರ್ಲಿನ ಕೊಣಪಿನೇ ಮಲ್ಲ ಸಮಸ್ಯೆ ಎಂದಾಯ್ನಿ ಶುರುಕು ದುಡ್ಡು ಖರ್ಚು ಮಲ್ಪೋಲಿ ಟ್ರ್ಯಾಕ್ ಮಲ್ಪೋಲಿ ಶುರುಕು ಅವ್ಲು ಜಾಗ ಎಲ್ಲ ಕೊರಪಿಂದ ಅಶೋಕ ರೈಕಲ್ನ ಭಾರಿ ಮಲ್ಲ ಪ್ರಯತ್ನ ಉಂಟಾಯ್ತು ಎರ್ಲಿನ ಕೊಣಪಿನ ಎಂಚ ಅನ್ಪಣ್ಪಿನ ಸಮಸ್ಯೆಯಲ್ಲಿ ಬರ್ತದೆ ಒಂತ ಜನ ತಯಾರಾಯರು ಒಂತ ಜನ ಎರ್ಲಿಗೆ ಅವಳ ಶುರುಕು ಕಂಬಳ ಎರ್ಲಿಗೆದೆಲ್ಲ ಘಾಟ್ ಸೆಕ್ಷನ್ ಪೋಡು ಎರ್ಲಿದೆಲ್ಲ ಕೈ ಕಾರ್ ಬೇನಿದೆಲ್ಲ ಲಕ್ಕಂಡ ಸಮಸ್ಯೆ ಇಡೀ ಸೀಸನ್ ಹೋಗುತ್ತಾ ಅಂಚಿನ ಒಂದು ಆಲೋಚನೆ ಮಾತು ಇತ್ತ ಅವಾಗ ಯಾನ್ ಎಂಕ್ಲಿ ಜವಾಬ್ದಾರಿ ಕೊರಿತೀರಿ ಕೊಂಚ ನಮ್ಮ ದಿವಾಕರ್ ರೈಕಲ್ ಮೇಗೆ ನಿರಂಜನ್ ರೈಕಲು ಅಂಚನೆ ಎಂಕುಲು ಮಾತು ಸೇರೋದು ಪ್ರತಿ ಇಲ್ಲಡಿಪೋದು ಮಾತೇನು ಇಲ್ಲಡಿಪೋದು ಅಗ್ಲೆ ಕನ್ವೀನಿಯನ್ಸ್ ಮಲ್ತದ್ದು ಒಂಜಿ ಸಮಜಾಯಿಸಿಕೆ ಮಲ್ತು ಬ್ಯಾಂಗ್ಳೂರು ನಮ್ಮ ಒಂದು ಕಂಬಳ ಹಾಕೊಂಡು ನಮ್ಮ ಒಂದು ಬರಡು ಅಂಡ್ ಪುನಃ ಒಂದು ಎರಡು ಬುಕ್ ಒಂಜಿ ಮೊಲ್ಲ ಇರ್ಲಿಕ್ಕೆ 50,000 ಎಲ್ಲಿ ಇರಲಿ 25,000 ಕೊರ್ಪಿಂದ ಏನು ಟ್ರಾನ್ಸ್ಪೋರ್ಟಿಂಗ್ ಬುಕ್ ಕೂಡ ಮತ್ತು ಉಂಡೊಂದು ಬಂದು ಕೊರ್ಪಿಂದ ತಾಂಡು ಮಾತು ಒಂದು ಮನಸ್ಸು ಮಲ್ತು ಒಪ್ಪಿಯದು ಶುರುಕು ಈ ಪನ್ನೀರ್ದುಂಬು ಬಂಟಿನ ಶ್ರೀಕಾಂತ್ ಬಂಟ್ರು ಯಾನ್ ಬರ್ತೇನೆ ಐಪಕ್ಕ ಸುಮಾರು ಜನಕ್ಕೆ ಬಂಡ ಬುಕ್ ಅಶೋಕ್ ರೈಕಲ್ ಪರ್ಸನಲ್ ಅದು ಮತ್ತೆ ಇಲ್ಲ ಫೋನ್ ಮುಖಾಂತರ ಬಂಡೇರು ಮತ್ತೆ ಎಲ್ಲರಿಗೆ ಪೋಯ ಅಂತೂ ಆ ಎರ್ಲಿನ ನನೊಂಜಿ ಬಾರಿ ಖುಷಿದಾದ ಬಂಡ ಎರ್ಲಿನ ಕೊರನಾಗ ಹಾಸನ ಒಂಜಿ ಎರ್ಲಿಗೆ ರೆಸ್ಟ್ ಕೊರ್ಪು ನಂಚಿನ ಒಂಜಿ ಕಾರ್ಯಕ್ರಮ ಹಾಸನ ಉಂಟದೊಂದು 2 ಗಂಟೆ ರೆಸ್ಟ್ ಮಲ್ತದ್ದು ಹೌದನ್ನ ಘಾಟಿ ಕೆಲವು ಇರಲು ಗಾಡಿ ಜಪ್ಪುಜ ಘಾಟಿ ಮೇಯ್ಟ್ ಐಟ್ ಮಲ್ತಿಪ್ಪ ಟರ್ನಡ್ ಪುರ ಸೊ ಅವರ ರಿಲ್ಯಾಕ್ಸ್ ಆದ ಅಲ್ಪ ಒಂದು 2-3 ಗಂಟೆ ಅಲ್ಪ ಉಂಟು ಹೇಳ್ಬೇಕು ಕೂಡ ಬ್ಯಾಂಗ್ಳೂರು ಪಯಣ ಅಂತ ಆ ಹಾಸನದ ವ್ಯವಸ್ಥೆ ಇಲ್ಲ ಅಲ್ಪ ನಮ್ಮಕ್ಕೆ ಮಾತ್ರ ಊರ್ದ ಕ್ಲಿತ್ತನಕ್ಕೆ ಪೂರ ಅವಲ್ಲ ಇರ್ಲಿಕ್ಕೆ ಒಂದು ಒಣಸದ ವ್ಯವಸ್ಥೆ ಕೊಂಚ ಕೂಡ ಒಂದು ಪೂರ ಬಾರಿ ಪೊರಡು ಮಲ್ತೀವಿ ಐನ್ ತೂದು ರೇವಣ್ಣಗೆ ಅವಳು ಕಂಬಳ ಮಲ್ಪಡು ಮನಸ್ಸೆಲ್ಲ ಆಡ್ರಿ ಹಾಸನ ಮಲ್ಪಡು ಅಂಡ್ ಒಂಜಿ ನಮ್ಮ ಕಂಬಳದ ಗೌರವ ಯಾನ ಏನೇ ಪಂಪಿನಿ ನಂಗೆ ಗೌರವ ಏತು ಹನುಮಂತಗೆ ಏತು ತಾಕತ್ತು ಗೊತ್ತಿಜನಿಗೆ ಕಡೆಗೆ ನಮ್ಗೆ ಗೊತ್ತಾಯ್ತು ಅಂಚ ಕಂಬಳದ ಪವರ್ ಕಂಬಳದ ನಂಗೆ ಕೊರ್ಪಿನ ಗೌರವದಾದ ಉಂಡ ಐನ್ ನಮ್ಮ ಕೆಲವು ಸರ್ತಿ ಈ ನಮ್ಮ ಈ ಊರದ ಕಂಬಳ ನಮ್ಮ ದೆತ್ತೊಂದಿಲ್ಲ ಹಾಳು ಮಲ್ತೊಂದಿಲ್ಲ ಗೌರವ ಇತ್ತಿನ ಗುಳ್ಳಿರೋದು ಮಾತಿರ್ಲತ್ತು ಒಂತೆ ಜನ ಆ ಗೌರವ ದಕ್ಕೆ ಬರಪನ ಅಂಚ ನಡತುಂಡ ನಮಗ್ ಕೊರ್ಪಿನ ಗೌರವ ಕಮ್ಮಿ ಆಪಡು ಇನ್ನು ಹಾಸನ ಆತ ಪೊರ್ಲದ ವ್ಯವಸ್ಥೆ ಮಲ್ತೇರು ಬ್ಯಾಂಗ್ಳೂರ್ದ ಕಂಬಳ ಇರೆಗೆ ಆತ್ ಒಂಜಿ ಕ್ರೌಡ್ ಯಾನು ಸಾಧ್ಯನೇ ಇಜ್ಜಿ ಐಡ್ದಲ ಮಲ್ಲ ಖುಷಿದೆ ಆತ ಪಂಡ ಒಂಜಿ ಬಾಲೆಗೆ ಒಂಚೂರು ತಾಗದಿನ ಮಾಡು ದಾಲಜ್ಜಿ ಆತ ಮಲ್ಲ ಸಬಿಟ್ಟು ಒಂಜಿ ಬಾಲೆ ಗಾಯ ಆತಂಡು ಆತನ ದಾಲಜ್ಜಿ ಬಾರಿ ಪೊರ್ಲುಡು ಆತನ ಬಂಡ ಒಂಜಿ ಸುಂದರರಾಜ್ ಶೆಟ್ಟಿ ಇಜ್ಜರು ಪಾಪ ಅಲ್ತ ತುಳುಕೂಟದ ಅಧ್ಯಕ್ಷರು ವರ್ಷ ತೀರ್ಪೋಯ್ತು ಅರೆಗೆ ಒಂಜಿ ಬಾರಿ ಉಮೇದ್ ಇತ್ತು ಬ್ಯಾಂಗ್ಳೂರ್ ಕಂಬಳ ಮಲ್ಪಡು ಅಂಚ ಅಶೋಕ್ ರೈಕ್ಲಿಗೆ ಬಂದ ಅಶೋಕ್ ರೈಕ್ಲಿನ ಒಂಜಿ ಕ್ರಮ ಇಂಚ ಬಂಡ ಆಪುಜಿನ ಬಂಡ ಓಲ ಆಪುನೆ ಆಪುಣದ ಬಂಡ ಇಕ್ಕೆ ಸರ್ವ ಪ್ರಯತ್ನ ಬರ್ತಾಂಡ ಮಲ್ಪುಣಂಚಿತ ಒಂಜಿ ದೇಕಿದ ಒಂಜಿ MLA ಅಂತೀರಿ ಅವು ಮಲ್ಪಡು ಒಂದು ಅರೆಗೆ ತೋಜನು ಇವನರೇನು ಕಂಬಳಗ ಅರೆ ಕಂಬಳದ ಮನಸ್ಥಿತಿ ಪಸೂರು ಉಪ್ಪಿನಗಡಿ ಕಂಬಳದ ಅಧ್ಯಕ್ಷರು ಸು ಅಪ್ಪಗ ನಿರಂಜನ್ ರೈಕುಲ್ಲ ಯಾನ್ಲ ರೈಕುಲ ಇವೊಂದು ಅಧ್ಯಕ್ಷರು ಅದು ಉಪ್ಪಿನಗಡಿ ಕಂಬಳ ಮಲ್ಪಡು ಇತ್ತೆಲ್ಲ ಪಂಟಾರ ನಾನು ಕಂಬಳ ಕೊಡ್ತೀನಿ ರಾಜವಣ್ಣೆಲ್ಲ ನಿರಂಜನ್ ರೈಕುಲ್ಲ ಅಂತ
ಅಲ್ಪಡ್ದು ಶುರುವಾಗಿ ನಾರನ ಅಭಿಯಾನ ಇನ್ನು ಬ್ಯಾಂಗ್ಳೂರು ಎತ್ತರ ಕಂಬಳ ಪೋಣ ಪಂಡ ಇನ್ನು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಒಂದು ನಮ್ಮ ರಾಜಧಾನಿನೇ ಕಂಬಳ ಹಣ್ಣು ಪಂಡ ನಾನು ಹೇಳ್ದಲ್ಲ ಸಂಗತಿ ಪಂಡಿರ ಅಂದ್ರೆ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಮನೆ ಬಂಟ್ವಾಳ ಬತ್ತಿ ಪುನಗಲ ಏನು ಪಂಡೆ ಸುರುಕ ಕಂಬಳ ಮಲ್ಪ ಒಂದು ಪ್ರಸ್ತಾಪ ಪಂಡೇರಿ ಯಾಕ್ರಿ ನಿಮ್ಮ ಕರಾವಳಿ ಜಿಲ್ಲೆಯ ಕಾರ್ಯಕ್ರಮ ಇಲ್ಲಿ ಯಾಕೆ ಮಾಡ್ತೀರಿ ಅದು ಅಲ್ಲೇ ಇದ್ರೆ ಚಂದ ಅಲ್ವ ಅಂತ ಪಂಡಿದ್ದೀರಿ ಬ್ಯಾಂಗ್ಳೂರು ಕಂಬಳ ಆಯ್ ಬೊಕ್ಕ ಅರೆಗಿಲ್ಲ ಒಂದು ನಿಜವಾದ ಲಾವ್ ಹೊಡಿತೀನಿ ಮೂಲ ಒಂದು ಮುರಣಿ ಬಂಟ್ವಾಳದ ಕಂಬಳ ಬಂದು ಸಿದ್ದರಾಮಯ್ಯ ವೇದಿಕೆ ಹಿಡಿತೀರಿ ನೈವೇ ಪಾತಿರ ಪಂಡೆ ಪಂಡ ಹೊರ ಈ ಕಂಬಳ ಅಂಚಿತ್ತ ನಾವು ಒಂದು ತಾಕತ್ತುಂಡು ಕಂಬಳದ ಬಣ್ಣ ಬಜಿ ಎರುಪಾರ್ಲು ಅಂತದ್ದು ಕಂಬಳದ ತಾಕತ್ತಿ ಬೇತೇವು ಈಗ ಬೆಂಗಳೂರು ಆಂಡ ಸರ್ ನಾನು ಬೆಂಗಳೂರು ಬೇತೆ ಸ್ವಲ್ಪ ಅಂಡಲ್ಲ ಆಪಿನ ಚಾನ್ಸಸ್ ಉಂಟಾ ಮೈಸೂರು ದಸರಾ ಆವಡು ಪಂಪಿನ ಒಂಜಿ ಒಲ್ಲ ಉಂಟು ಶಿವಮೊಗ್ಗಡು ಮಲ್ಪಡೊಂದು ಉಂಡು ಹಾಸನ ಉಂಡು ಪ್ರಾಬ್ಲಮ್ ಐತೆ ಮುರಣಿ ಅಧ್ಯಕ್ಷರೆಲ್ಲ ದೇವಪ್ರಸಾದ್ ಶೆಟ್ಟಿ ಪಂಪಿಂದ ದಂಡ ಕರಾವಳಿ ಜಿಲ್ಲೆಡಿ 24-25 ಕಂಬಳ ಉಂಟು ಮಕ್ಕಳು ಡೇಟ್ ಗುರುಪಿನೇಪ ಇದು ಮೈಸೂರು ಡಾಪು ದಸರಾದ ಮಧ್ಯೆ ಒಂದು ಮಲ್ತು ಒಂದು ಕಂಬಳ ಡ್ರಾಪ್ ಅಂತ ಒಂದು ಮಲ್ಪೋಡು ಈ ಸಮಸ್ಯೆ ಎಲ್ಲ ಪಿನಿ ಒಳ್ಳೆ ಇತ್ತೆ ಇವರದ ಟೆಂಪರೇಚರ್ದ ಪರಿಸ್ಥಿತಿ ಇದೆ ಏಪ್ರಿಲ್ ಮತ್ತೆ ಕಂಬಳ ಮಲ್ಪನು ಎರ್ಲಿಗೆ ಆಗ್ತದೆ ಆರೋಗ್ಯ ದೃಷ್ಟಿ ಬಾರಿ ಹಾಳು ಅಂಚಾದ ಈ ಡೇಟ್ ಲೈನ್ ಅಡ್ಜಸ್ಟ್ ಮಲ್ಪನ ಸಂಗತಿ ಬಾರಿ ಬೇಗ ಮಲ್ಪಲಿ ಉಂಡ ಕೆಲವು ಕಂಡೋಲ್ ಇಡಪ್ಪನ ಕಂಬಳ ಕೆಸರು ಬಸ್ ಅವತ್ತಿನ ರಗಳೆ ವೆಹಿಕಲ್ ಮತ್ತಂಜಿ ಪಾರ್ಕ್ ಮಾತ್ರ ಸಮಸ್ಯೆ ಇಲ್ಲ ಅಂಚಾದ ಮಲ್ಪನೋ ಮೇದ್ ಮಸ್ತ್ ಜನಕ್ಕುಂಡು ಅಂಚಾದ ತಾರೀಕು ದಿನಾಂಕ ನಿಗದಿ ಮಲ್ಪಂಡು ಒಳ್ಳೆ ಸಂಗತಿ ಆಗ್ತದೆ ಬಂತು ಇದು ಕಂಬಳ ಸರ್ ಇದು ಮಾರ್ಚ್ ಏಪ್ರಿಲ್ ಅನ್ನ ಕಂಬಳ ಉಂಟಾಯ ಮಾತೆಲ್ಲ ಮುಗಿದು ಕಂಬಳ ಐಕೊಂಜಿ ಟೈಮ್ ಒಂದು ಐತೆ ಎಂಚವನ್ನ ನಮ್ಮ ತುಳುನಾಡು ಒಂಜಿ ಪತ್ತನಾಜೆ ಕರಿಬೇಕ ದಾಲ ಮನ್ಪರೆಜ್ಜಿ ಐರ್ ದುಂಬೆ ಉಂತವಡ ಅಂಚ ಮೀನಿ ದಾಲ ಉಂಡ ಪತ್ತನಾಜೆ ವಿಷಯಕ್ಕೆ ಬರ್ಪುಜಿ ಯಾಕೆಂತ ಪಂಡ ಮಾರ್ಚ್ 2ನೇ ವಾರ ಮುಟ್ಟ ತೊಂದರೆಜ್ಜಿ ಎಡ್ ಬೊಕ್ಕ ಇರ್ಲಿನ ಸಮಸ್ಯೆ ನೋಡಿ ಇರ್ಲಿಕ್ಕೆ ಪೊಸರಮ ಕೂಡ ಉಂಡು ಉಂಡು ಅಪ್ಪಗೆ ಇರ್ಲಿಕ್ಕೆ ತಂಪು ಕೊರಡು ಬೊಕ್ಕ ಮೇಲಿಗೆ ಪೆಟ್ಟು ಬಟ್ರೆ ಬಲ್ಲಿ ಮತ್ತೆ ಇತ್ತೆ ಪೆಟ್ಟು ಎರ್ರ ಬೀದಿ ಆಗ್ತದೆ 2 ಪೆಟ್ಟು ಎರಡು ಹಾಕಿ ದೊಡ್ಡ ಪ್ರಾಣಿಗೆ ಹೆಚ್ಚರಿಗೆ 2 ಪೆಟ್ಟು ಹಾಕೊಡು ಎಲ್ಲ ಸರ್ತಿ ಕೆರೆನೇ ಹಾಕಿಲಿಕ್ಕೆ ಹಾಕೋನತ್ತು ಇದು ನಮ್ಮ ಜೋಕ್ಲಿಗೆ ಹಾಕುದು ಅಂತ 2 ಪೆಟ್ಟು ಹಾಕು ನಮ್ಮೆಲ್ಲ ಸಂಗತಿ ಆಯ್ತು ಅಂಡ ಏಪ್ರಿಲ್ 2 ಮಾರ್ಚ್ 2ನೇ ವಾರ ಬೊಕ್ಕ ಈ ಹೊಸರು ಕೂಡ ಉಂಡು ಎರಡು ಮೈಬೇನೆ ಹಾಕೊಂಡು ಬೊಕ್ಕ ಈ ಸೆಕೆ ಎರಡು ಚಳಿಗೆ ಬರ್ಲಿಕ್ಕೆ ಸೆಕೆಗೆ ಪಾರುಜಿ ರೇಸ್ ಕಮ್ಮಿ ಹಾಕೊಂಡು ಮತ್ತೆ ಉಂಡು ಅಂಡ ಇತ್ತದ ಉಮೇದು ಎಂಚ ಬಂಡ ಮೇಟ್ ಕಂಬಳೆಲ್ಲ ರೆಡಿ ಅಂಚ ಬೊಕ್ಕ ಪತ್ತನಾಜಿ ಮದ್ದನಕ್ಕೆ ಮತ್ತೆ ರಾಜೀವ್ ಶೆಟ್ಟಿ ಕಾಂಟ್ರವರ್ಸಿನ ಬೋಡುಂದೆ ಮೇಲ್ಗೋಯ್ತು ಒಂದು ಅಂದೆ ಕಾಂಟ್ರವರ್ಸಿ ಬಂದ್ಪುನ ಬೋಡು ಮೇಲ್ಗದೆ ತುನ್ನ ಹವ್ಯಾಸ ನಮ್ಮ ನಂಗೆ ದೇವೇರು ಕೊಡ್ತೀನಿ ಒಂಜಿ ದಾದ ಬಂದು ಸ್ಟ್ರೈಟ್ ಅಂತ ಬಾತ್ರೂಮ್ ಮನ್ಸಿತ್ತು ಒಂಜಿ ನೇನು ಕೊಡ್ತೀರಿ ದುಗ್ಗುಸಲಂ ಪಾಡ್ದು ಎಂಕ ದಾನೆಲ್ಲ 10 ರೂಪಾಯಿ ಲಾಭ ಹಾಕೊಂಡು ಇಂಚ 5 ರೀತಿ ದುಗ್ಗುಸಲಂ ಪಾಟ್ರೆ ಏನು ಪನೋಡು ಏನು ಪನೋಡು ಕಂಬಳದ ಮೈಕಾವು ಖಾಲಿ ಇರ್ಲಿಕ್ಕೆ ಸೀಮಿತ ಹತ್ತವು ಕಂಬಳಡು ಸಮಾಜಕ್ಕೆ ಬೋಡುತ್ತೆ ನಾನು ಕೆಲವು ವಿಚಾರ ಕೆಲವು ಸರ್ತಿ ಇರು ತಡ ಹಾಕೊಂಡು ಕೊಟ್ಟಾಗ ಅಪ್ಪಾಗ ಸಮಾಜಕ್ಕೆ ನಂಗೆ ಸಮಾಜಮುಖಿ ಅಂತ ಆದ ಒಂದು ಚಿಂತನೆಯಲ್ಲಿ ಪನೋಲಿ ಐನ್ ಪಂಪನಮ್ಮ ಐನ್ ಇದು ಸ್ವೀಕಾರ ಮಲ್ತಲೆಕ್ಕೆ ಪೋನು ಇತ್ತೆ ಮಾತೆರೆಗ್ಲ ಮಾತವಸ್ತಲ ರುಚಿ ಅವಡಂದಿಜೆ ಏನ್ಪಾ ಎಪ್ಪಲ್ಲ ಪಂಪಿನ ಪಾತೆರವು ಮಾತವಸ್ತಲ ಇರೇಗ್ ರುಚಿ ಏನೇನು ಗೆತ್ತೊಂದು ಬಾಕಿ ನಾನು ಬುಡ್ಲಿ ಎತ್ತೊಂದು ಪಾಠ ನೋಡ್ತೀರಿ ಎಂಕ ಬುಡ್ಚಿ ಎಂಕ ಇಷ್ಟ ಇಜ್ಜಿ ಸೊ ಮೂಲ ಎಂಚ ನಾನು ಬಂಡ ಸಮಾಜದ ಒಂದು ವಿಚಾರ ನಮ್ಮ ಪಟ್ಟಣ ಜಾಗವು ಇವನು ಪೊಲೀಸ್ ಇಲಾಖೆ ಪಗ್ಲೆಗ್ಲ ಪಂಪನಮ್ಮ ಈಗ ಇದಕ್ಕೆ ಎಣ್ಣಕ್ಕೆ ಏನು ಪಂಪಿನ ಮೊನ್ನೆ ಫೋಟೋಗ್ರಾಫಿ ದಕ್ಕಲ ಒಂದು ಫೋಟೋಗ್ರಾಫಿ ದಕ್ಕಲ ಏನು ಪಂಪಿನಿ ಅವ್ರು ನಿಜವಾದ ಶುರುವಾಯಿ ನೆಂಚಬಂಡ ನಮ್ಮ ದಾಲ ಆಲೋಚನೆ ಮಲ್ತತ್ತು ಶುರುವಾಯಿ ನೆಂಚಬಂಡ ಬ್ಯಾಂಡ್ ದಕ್ಕಲ ಒಂದು ವಾದನ ಎಂಕ್ ಭಾರಿ ಖುಷಿ ಆಯ್ತು 2-3 ಟ್ರಂಪೆಟ್ ಎಡ್ಡೆ ಪದ್ಯಗಳು ಮಾತ್ರ ಉಳ್ತೀವಿ ನಮ್ಮ ಅದು ಫೀಲ್ಡ್ ಹಿಡಿತೀನಿ ಅದು ಒಂದು ಕಲೆ ಬ್ಯಾಂಡ್ ಬಂಡ ದುಮ್ಮು ಮತ್ತೆ ಡಿಬ್ಬನ್ ಪೋನಾಗ ಗುಡ್ಡೆ ಡಿಬ್ಬನ ಹೋಗ್ತೀನಿ ಒಂದೇ ರಾಗತಾರೆ ಇಡ್ತಾರೆ ಡಿಬ್ಬನ ಎತ್ತನೆ ಇಟ್ಲ ಇನ್ನು ಅಂಚತ್ತ ಸಿನಿಮಾ ಪದ್ಯಗಳು ಮಾತ್ರ ಬಾರಿಸೋರು ಸುಮ್ಮನೆ ಇದ್ದಾರೆ ಐಟ್ಲ ಇರಾಗ ಸೆಕ್ಸಪೋನು ಟ್ರಂಪೆಟ್ ಪೂರ ಇತ್ತು ಪದ್ಯ ಬಾರಿಸೋನು ಇಸಬೇಕು ಬಜಿ ಟ್ರಂಪೆಟ್ ಒಂದು ಪದ್ಯನು ಮಲ್ಪೊಂಡು ಬಂಡ ಅವು ಎಲ್ಲಿ ವೇಲೆತ್ತು ಅವು ಕಲಾವಿದ ಏನು ಬಂದು ಕಲೆ ಅವು ಒಂದು ಈ ತಾನಾಗ ಅಲ್ಪ ಎಂಕಲ್ನ ಕಂಬಳದ ಫೋಟೋಗ್ರಾಫ್ ಮಲ್ಪೋನಾರು ಅಡುವನ್ ಪಂಡು ವೇಣೂರ್ದಾರ ಯಾರು ಪಂಡಿರು ಸರಿ ಅನ್ನ ಸ್ಟುಡಿಯೋದ ಬಗ್ಗೆ ಯಾರು ಪಂಡ ಅಕ್ಕಲೆ ಕೊಂಚ ಇತ್ತೆ ಬುಕ್ಕ ಧರ್ಮಕ್ಕೆ ಅಡ್ವರ್ಟೈಸ್ಮೆಂಟ್ ಅತ್ತಿ ಎಂಕ್ಲದಲ್ಲ ಫೀಸ್ ಕೊಡ್ರೆ ಸೊರಟು ಬರ್ತಂಡ ಐಕೆ ಯಾರು ದಾದ ಪಂಡೆ ಉಂಡ ಅರುಣ್ ಏತ ವರ್ಷದ ಬುಕ್ಕ ಫೋಟೋಗ್ರಾಫ್ ಮಲ್ತ ಒಂದ್ಲೇರು ಅರುಣ್ ಒಂದು ಫೋಟೋಗ್ರಾಫಿಲು ಒಂದು ಕಲೆ ಏನು ಪಂಡ ಅಂಚೆ ಈ ಫೋಟೋಗ್ರಾಫಿದ ಕಲೆ ಈಗ ಅರುಣ್ 5 ವರ್ಷದ ಬುಕ್ಕ ಬಾರಿ ಫೋಟೋಗ್ರಾಫರ್ ಎಂಚ ಅಂತ ಪಂಡ ಉಂಟದ ಫೋಟೋ ದಿಪ್ಪನ್ ಬೇತೆ ಬಟ್ ಲೈವ್ ಒಂಜಿ ಆ ಪೊಸಿಷನ್ ತೂ ದಿಪ್ಪುನ ಅವು ಒಂಜಿ ಕಲೆ ಏನು ಪಂಡ ಮತ್ತೆ ಇವನ್ ಈ ರೆಕಾರ್ಡ್ ಬಂಡ ರಜನಿಕಾಂತ್ ಯಾನು ಅವು ಉಂಟುದು ಯಾನ್ ದೆತ್ತಿನ ವಿಷಯನೆತ್ತು ನಮ್ಮ ಸರಪಾಡಿ ದಲ್ಪ ಕೊಕ್ಕದಗಟ್ಟೆ ಊಟ ಕೊಕ್ಕದಗಟ್ಟೆ ದಲ್ಪ ಒಂದು ಹುಡುಗಿ ಯಾನ್ ಕಕ್ಕೆ ಬದ ಕಂಬಳ ಹಿಡಿತಂದ್ರೆ ಯಾನ್ ಎನ್ನ ತೆಗಿತೆ ಹೆಂಗ್ ಗೊತ್ತು ಜೋ ದೇದಿನಿ ಅವು ಆರ್ಟ್ ಬಂಡ್ಪಿನಿ ಫೋಟೋಗ್ರಾಫಿ ಬಂಡ ಖಾಲಿ ಫೋಟೋ ದಿಪ್ಪ ಆರ್ಟ್ ಯಾನ್ ಈ
ನೆನ್ಪೋದು ಮದ್ಮೇಲೆ ವಿಷಯ ಬರ್ತದೆ. ಮದ್ಮೇಲೆ ವಿಷಯ ಇನ್ನಿಲ್ಲ ಸ್ಪಷ್ಟೀಕರಣ ಕೊಡ್ಪೇನೆ ಯಾನ್ ಎಂಚನ ಬಂಡ ಈ ಮಧ್ಯ ಬಂಡ ಯಾನ್ ಇಂಚ ಮದ್ಮೇಲೆ ವಿಷಯ ಬರ್ತದೆ. ಅದು ಇಂಚ ಫೋಟೋಗ್ರಾಫರ್ ಸಡ್ಡು ಅಂತ ಇದು ಮದ್ಮೆ ತೋಜಾಗ ಪಿಂಕಂಡು ಓಡು ಬಂಡ ಜನರಲ್ ಜನಕುಲ್ ಪಂಪಿನ ಪಾತ್ರ ಬಂಡೆ ಅದಕ್ಕೆ ಏರೋ ಬಂಡೇರು ಎಂಕ್ಲಿಗೆ ಒಂಚೂರು ಬೇಜಾರು ಏರೋ ಸುದೀಪ್ ಒಂದು ಮಿತ್ರ ಅದೇ ಫೋನ್ ಮಾಡ್ತೀರಿ ಏನೋ ಫೋಟೋಗ್ರಾಫರ್ 6 ಇಂಚ ಬಂಡ ಅಂದ ಸರಿ ಯಾಕಲೆ ಬೇಜಾರು ಮಲ್ಪನ ವಿಷಯ ಪಂತೀನಿ ಅಂತ ಸಮಾಜದ ಕಥೆಯನ್ನು ಪಂತೀನಿ ಅಪ್ಪಗನೇ ಪಂಡೆ ಒಂದು ರಾಶಿಗೆ ಬಲಿ ಬಂಡೆ ಅನ್ನು ಕೆಲವು ಜನ ಆಯ್ತು ತಿದ್ದೊಂಡ್ರೆ ತಿದ್ದೊಂಡು ನೋಡು ತಿದ್ದೊಂಡು ನೋಡು ಅಂದ್ ಬಂದ ಸ್ಪಷ್ಟೀಕರಣ ಕೊಡಿ ಆ್ಯಂಡ್ ಒಂದು ಅಡೆಗೆ ಮುಗಿದಿತ್ತು ಆಯ್ಡ್ ಬೊಕ್ಕ ಎಂಕಲ್ನ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷ ಡಾಕ್ಟರ್ ರವಿ ಪ್ರಸಾದ್ ಶೆಟ್ಟಿ ಮಕ್ಕಳು ಸೌತ್ ಕೆನರಾ ಫೋಟೋಗ್ರಾಫರ್ಸ್ ಅಸೋಸಿಯೇಷನ್ ಅಧ್ಯಕ್ಷರು ಮತ್ತು ಸೇರೋದು ಮನವಿ ಕೊರಿಗೆ ಎಂಕ್ಲಿಗೆ ಅವಹೇಳನ ಮಲ್ತೀವಿ ಯಾನು ದೇವಿ ಪ್ರಸಾದ್ ಶೆಟ್ಟಿ ಫೋನ್ ಮಲ್ತೀವಿ ಆಯ್ತು ಅವಹೇಳನ ಹಂಚಿ ನೋಡು ಎನ್ನ ಸ್ವಂತ ಅನುಭವನು ಯಾನೋಡ ಕೆಲವು ಮದ್ಮೆ ಸುಧಾರ್ ಪೆರಪೋಪೆ ಎನ್ನ ಸ್ವಂತ ಅನುಭವನ ಯಾನ್ ಪಟ್ಟೋಂಡು ಮತ್ತು ಕರಿಮೆಂಟ್ 2 ಸರಿ ಕಟ್ಟರು ಮಾಲ್ 2 ಸರಿ ಮಾಡಿ ಪಂಡಿರು ಯಾನ್ ಮನೆ ಹತ್ತೊಂದು ಪ್ರೂಫ್ ಮಲ್ಪಲಿ ನಿಕ್ಲು ಮಾತಾಡಲಂತ ಬಂತು ಜಾನ್ ಹತ್ತೊಂದು ಪ್ರೂಫ್ ಮಲ್ಪಲಿ ಒಂಜಿ ತಾಪತ್ರ ಮಂಡ ಬೇತ ಸಂಬಂಧ ಪ್ಲೇಯರ್ ಆಯ್ತು ಕರಿಮಣಿ ಕಟ್ಟ ನಿಕ್ಲಿಗೆ ಫೋಟೋಗ್ರಫಿ ಸರಿ ಆಪಜಿ ಕೈ ಪತ್ತುಲೇನು ಪಂಪನಂದ ಅವ್ರು 2 ಸರ್ತಿ ಅತ್ತ ಮಾಲೆ ಬಣ್ಣಗ ನಿಕ್ಲಿದ ಫೋಟೋ ಪೆರಾಜಿ ಹೊರ ಪತ್ತಲಿಕ್ಕೆ ಮಲ್ಪಲಿ ಪಂಪನತ್ತ నేను అత్తంది ప్రూఫ్ మల్పలే నీకు బొక్కని పండాను ఏర ಒಂಜಿ ಅಪಗ ವರದಕ್ಷಿಣದ ಕಾಲ ಬಡವೇರು ಬಹುಶಃ ಮದ್ಮಲ್ಲ ಅಮ್ಮೆರಿಗೆ ಹೊಸತ್ತು ಅಂಗಿ ಮುಂಟ್ಲ ಇತ್ತಿನ ಗೊತ್ತು ಒಂಜಿ ಪಾಪದಾರ್ಲಕ್ಕೆ ಎತ್ತೇರು ಫೋಟೋಗ್ರಾಫರ್ ಎನ್ನ ಎದುರುಡೆ ಬರಿಕೊಂತಲೇ ಯಾನಾಯ್ತು ಪಂಟೆ ಫೋಟೋಗ್ರಾಫರ್ ಎಲ್ಲ ಸಮ್ಮ ಇನ್ನ ಫೋಟೋಕ್ಕೆ ದುಡ್ಡು ಕೊರ್ಪನಾರ ರೇ ಇನ್ನು ಕೈ ಇಟ್ಟು ನೂಕು ನೋಡೇನೆಲ್ಲ ಕೇಂದ್ರ ಮುರಾಣಿ ಪಂಟನ ವಿಷಯ ಪೂರ ಎನ್ನ ಸ್ವಂತ ಅನುಭವದ ವಿಷಯ ಪಂಟೀನಿ ಬುಕ್ಕ ಫೋಟೋಗ್ರಾಫರ್ ದೂರದು ಈ ತೂಲೆ ಇಂದು ಎಂಕ್ ಫೋಟೋಗ್ರಾಫರ್ಸ್ ಫೋನ್ ಮಲ್ತ್ ಪಂಡೆ ಸುಮಾರು ಜನ ಈ ಪಂಟಿನ ವಿಷಯ ಕರೆಕ್ಟ್ ಉಂಡು ಒಂದು ನಾನೊಂಜಿ ಯಾನು ಪಂಡೆ ಬೊಂಬೈದವ್ರಿಗೆ ಫೋಟೋಗ್ರಾಫರೇ ಅವ್ರೊಂಜಿ ಟೈಪ್ ಮಲ್ತ್ ಕಡೆ ಪಡಿಯ ನಂಗೆ ಫೋಟೋಗ್ರಾಫರ್ ನಗಲಿಗೆ ಅಪ್ಪಮ್ಮನ ಅಪ್ಪನ ಒಂದು ಹೊಸತ್ತು ಆಂಡ ನಮ್ಮ ನಡತೆ ಇಂಚ ಬೋರ್ಡ್ ಒಂದಿಲ್ಲ ಪಂಪಡೆ ಭಾರಿ ಶೋ ಕೂಡ ಏನು ಕೊಡ್ತೀರ ನಮ್ಮ ಇತ್ತೆ ಓಲು ಒರಿ ಫೋಟೋಗ್ರಾಫರ್ ಒರಿ ವಿಡಿಯೋಗ್ರಾಫರ್ ಅಕಲಿ 4 ಜನ ಅಸಿಸ್ಟೆಂಟ್ಸ್ ಒಂದು 4 ಕೊಡೆ ಎನ್ನ ಬೇಡಿಕೆಲ್ಲ ಎನ್ನ ನನ್ನ ಲೈಫ್ ನನ್ನ ಬುಡ್ಪೂಜಿ ಮಕ್ಳೇನು ಸ್ಟೇಜ್ ಕಟ್ಟ ಮಲ್ತೆ ನನ್ನ ಯಾನಿತ್ತನ ಫಂಕ್ಷನ್ ಬುಡ್ಪೂಜಿ ಮಣ್ಣಿ ಗಂಟು ಬಲ್ತೆ ದಾಯಬಂಡ ಎನ್ನ ಒಂದು ವ್ಯವಸ್ಥೆ ಉಂಡ ಸಂಪ್ರದಾಯದ ಮದ್ಮೇಲೆ ಈ ಸಂಪ್ರದಾಯ ನನ್ನೊಂಜಿ ಪೀಳಿಗೆ ದಾಟಿಸೋರು ಜೋಕ್ಲಿಗೆ ಮದ್ಮೆ ಎಂಚ ಅಲ್ತ ಕ್ರಮ ಎಂಚ ತೂಗೋಡು ಇನಿ ದಾರಿ ಮೈಪನು ಕರಿಮಣಿ ಕಟ್ಟನು ಭೂತಮಾಲೆ ಪಾಡ್ನು ಹೊಸ ಹೊಸ ರೋಗಗಳು ಶುರುವಾತೈತೆ ಭೂತಮಾಲೆ ಪಾಡ್ನ ತೆರ್ತು ಬರ್ತನು ಅದು ಮತ್ತೆ ಉಂಡು ಐದು ಮತ್ತೆ ನಮ್ಮ ಐತೆ ಒಂದು ಬುಡ್ಬುಜ ಒಂಜಿ ಈ ಸಂಪ್ರದಾಯದ ತೊಂದರೆ ಬಂದಾಗ ನಮ್ಮ ನನ್ನಲ್ಲ ಐನು ಬುಟ್ರೆಗೆ ಜೇನು ಬುಡುಪನ ಪ್ರಶ್ನೆ ಇಜ್ಜಿ ಸುಧಾರಣೆ ಈ ರಾವಡು ಇದು ಎನ್ನ ಕಾಂಟ್ರವರ್ಸಿಮೆಂಟ್ ಎಂಜ ಉಂಡ ಕಡಾಗಡಿ ಪಂಪನು ಈಗ ಸುಧಾರಣೆ ಯಾರಿತನ ಅಲ್ಲಿ ಏನಾದ್ರು ಮತ್ತೊಂದು ಅದ ಅವ್ನು ಬರ್ಗ ವ್ಯವಸ್ಥೆ ಇನ್ನ ಯೂನಿಟ್ ಉಂಡು ಇನ್ನ ಸಂಘ ಉಂಡು ಕುಲದ ಮೀಟಿಂಗ್ ಮಲ್ಪಲಿ ಪಾತಿರ್ಲಿ ನಮ್ಮದು ಓಲು ತಿದ್ದು ನೋಡೋದು ಪಂಡ ನಿಕ್ಲು ಡಿಸ್ಕಸ್ ಮಲ್ಪಲಿ ಹೊರತು ಏನನ್ನು ದಾಲ ಮಲ್ಪರೆ ಪೂಜೆ ನಾನು ಪಂಡ್ಪುಣ ಪಂಡದ ಅದ್ಭುತ ನನ್ನ ಸ್ಪಷ್ಟೀಕರಣ ಎಂಚಿನ ಕೊರಲು ಪಂಡ್ತೀನಿ ಐತಿ ಸಮಾಧಾನಕ್ಕೂ ಸ್ಪಷ್ಟೀಕರಣ ಕೊರಲಿ ಆಂಡ ಸಮಾಜ ರಾಪನ ಬದಲಾವಣೆಗೆ ನಿಕುಲು ಮಾನಸಿಕವಾದ ತಯಾರಾವಡು ಅವು ವ್ಯವಸ್ಥೆ ಏರ್ಲಾದಿ ಬೇರೆ ಅವರು ಪುರೋಹಿತರು 12 ಗಂಟೆಗೆ ದಾರೆ ಉಂಡ ಇದು ಬ್ರಾಹ್ಮಣ ಪುರೋಹಿತರಿಂದ ಪಂಡ್ಪಿನಿ 12 ಗಂಟೆ ದಾರೆ 1 ಗಂಟೆ ಬತ್ತನ ಪಡ ಆಕ್ಷೇಪ ಮಲ್ಪರಿಜ ಸಮಾಜದ ವ್ಯವಸ್ಥೆಗೆ ತೊಂದರೆ ಬಂದಾಗ ಆಕ್ಷೇಪ ಮಲ್ಪನ ಹಕ್ಕು ಏರಿಗೆ ಆಯ್ನ ನಪುಂಸಕ ಅಥವಾ ಏಪ ಮಲ್ಪೇನ ಅವಾಗ ಸಮಾಜ ಸುಧಾರಣೆ ಆಪಜಿ ವೇದಿಕೆದ ಮೈಕೊಡು ಸಮಾಜ ಸುಧಾರಣೆ ಅವಡು ಮುಡಿಪಂತ ಸ್ವತಃ ಯಾನ್ ಸುಧಾರಣೆ ಅವಡು ಮಿಸ್ಟೇಕ್ ಏನಡಲ್ಲ ಯಾನ್ ಸರ್ವಜ್ಞತ್ತು ತಪ್ಪುಂದೋರಿ ಪನ್ನಗ ಪ್ರಾಮಾಣಿಕವಾದ ಒತ್ತು ನನ್ನ ಚಿತ್ತನ ಮನುಷ್ಯತ್ವ ಇತ್ತನೆ ಮನುಷ್ಯ ಆಪಿ ಅಯ್ಯ ನರ್ಮಣಿ ಆಪನು ಏಪ ಈ ವಿದ್ಯಾರ್ಥಿ ಆದ ಜೀವನೋಡು ಸೈನೇಟ ವಿದ್ಯಾರ್ಥಿ ಆದಿತ್ಯನ ಆಯ ನರ್ಮಣಿಲಕ ಆಯ್ರ ಹಾಕೊಂಡು ಡಿಗ್ರಿ ಆಗಿ ಕೂಡಲೇ ಎನ್ನ ಪೂರ ಕಲ್ತದ ಪಂಡ್ರೆ ಆಪಜಿ ಜೀವನೋಡು ಪ್ರತಿ ಕ್ಷಣಲ್ಲ ಪ್ರತಿ ದಿನಲ್ಲ ಓದಿರ ಉಂಡು ನಮ್ಮ ವಿದ್ಯಾರ್ಥಿಲ ಆದಿತ್ಯನೆ ತಾನು ಮನುಷ್ಯರಾಯರ ಚಾನ್ಸಸ್ ಉಂಡು ಎನ್ನೊಂದು ಆಲೋಚನೆ ನೈರ್ಯಾಕಲು ಪಡ್ತೀರಿ ಅಂಚಾದು ಕಾಂಟ್ರವರ್ಸಿ ಮಲ್ಪನ ವಿಷಯ ಹೆಜ್ಜಿ ಸಮಾಜ ಪನೋಡಾಂಡ ಸೀದಾ ಪಂಪನಮ್ಮ ಐಟ್ ತೊಂದರೆ ತಪ್ಪಂಡ ಪ್ರಾಮಾಣಿಕದ ಒತ್ತುನು ಐಟ್ ದಾಲ ಪ್ರಶ್ನೆ ಹೆಜ್ಜಿ ಈತೆ ತಪ್ಪು ಮಲ್ತೀನಿ ಒತ್ತುಂಡ್ರೆ ಏರಿಗೆ ತಾಳ್ಮೆ ಉಂಡ ಆಯ್ ಪಂಪನ ಕಡ ಕಡಿದ ಪಣ್ಣಲ್ಲಿ ಎತ್ತಿ ಏನ ಉದ್ದೇಶ ಐತೆ ನಮ್ಮ ದಾದ ಆಚರಣೆ ಉಂಟು ಸಂಸ್ಕೃತಿ ಐನು ಒರಿಪ ನಮ್ಮ ಪೀಳಿಗೆ ಗೊತ್ತಾವಡು ಯಾನ್ ಪಂಪಿ ನಲ್ಲ ಒಂದು ಪಂಪೆ ಇತ್ತೆ ಆಶೀರ್ವಾದ ಮಲ್ಪೇರು ಬೋಪೇರು ಅಪ್ಪಗ ಸಂಪೂರ್ಣ ಕವರ್ ಮಲ್ಪೆ ಏರ್ ನಿಕ್ಲಿನ ಕೇಣೇರು ಯಾನ್ ಮುರಾಣ್ಲ ಬಂಡೆ ಪ್ರಾಯದ ಅಜ್ಜ ಅಜ್ಜಿ ಪೇರು ಅಕ್ಲೆ ವೇದಿಕೆ ಪೈರ ಅಪ್ಪಜಿ ಎನ್ನ ಪುಳ್ಳಿನ ಒಂಜಿ ಪೊರ್ಲದು ಸೈತಿನ್ಲಾವೇ ಎಂದು ಪಂಪೇರು ಅಕ್ಕಲೆಗೆ ಮದ್ಮೆ ತುಯ್ಯರ ಒಂಜಿ ಅವಕಾಶ ಮಲ್ತು ಪೊರ್ಲಿ ನಿಕ್ಕಲು ಓಲು ಕೆಮರಾ ಫಿಕ್ಸ್ ಮಲ್ಪಡು ಮಲ್ಪುಲೆ ಇತ್ತೆ ನಮ್ಮೊಂದು ಸಿನಿಮಾ ರಂಗಡ್ಲ ಇತ್ತ ಓಲ್ ಕೆಮರಾ ದೇವಡು ಸುರುಕೆ ನಿಗಂಡ್ ಮಲ್ಪನದೆ
ಬೊಕ್ಕ ಆಕ್ಷನ್ ಕಟ್ಟು ಬಂದ್ಬಿನಿ ಕೆಮರಾಮೇನ್ ಓಲ ಇತ್ತದ ಆಕ್ಷನ್ ಬಂಡ ಏರಿಗವು ಸೊ ನಿಕ್ಲು ಮೊದ್ಲೇ ಇಪ್ಪತ್ತು ಅಭ್ಯಾಸ ಇತ್ತು ನಕ್ಲು ಓಲ್ ಕೆಮರಾ ದೀವಡು ಓಲ್ ಕೊಡೆ ಬಲ್ದದ ಕೊಡೆ ಫೋಟೋಗ್ರಾಫಿ ಎಡ್ಡೆ ಬರೋಡು ಐತದಲ್ಲ ನಂಗೆ ವಿಷಯ ಹೆಚ್ಚು ಓಲ್ ದೀವಡು ನಾನು ಒಂದು ಪಣ್ಲೆ ಐನ್ಲ ಪಂಟೇನು ನಿಕ್ಲು ದಾರಿ ವೈಪನಕ್ಕೂ ಈ ಮೇಟ್ ಉಂತೋಡು ಅದನ್ನ ಅಡ್ಡ ಬರೇವಲ್ಲಿ ಐನ್ ದುಂಬೆ ಪಂಡದ ವ್ಯವಸ್ಥೆ ಮಲ್ತೊಂಡ್ಲಿ ಮಲ್ಪೆರೆ ಪೂಜ ಅವು ಪಂಡಿಪ್ಪೇರು ಯಾನ ಐನ್ಲ ಪಂಡೆ ಎಂಜಿನ ಗೊತ್ತುಂಡೆ 2 ವರ್ಷ ಮುಟ್ಟ ಆಲ್ಬಮ್ ಕೊಡೋನ ಪುಣ್ಯ ಆದ್ಮೇಲೆ ಉಳ್ಳಿ ಫೋಟೋಗ್ರಾಫರ್ ದಾಚೆ ಮಲ್ಪೋಡು ಅವಲ್ಲ ಗೊತ್ತುಂಡು ನಂಗೆ ಯಾಂದ ಕಾಂಟ್ರವರ್ಸಿ ಪಾತಿರ್ತಿ ಬಂದಾಗ ಈ ಕ್ಲಾರಿಫಿಕೇಶನ್ ಕೊರ್ಪುನಿ ಯಾನ್ ಅಂಚನ ಕುಲ್ಲು ಒಪ್ಪೇರು ಫೋಟೋಗ್ರಫಿ ಎಡ್ಡೆ ಬತ್ತು ದುಡ್ಡು ಕೊರ್ಪು ಪಂಡ್ ಪನಕಲ್ ದುಂಬೆ ಕಂಡೀಷನ್ ಇಪ್ಪು ಅವು ಪೂರ ಸಮಸ್ಯೆ ಇಲ್ಲ ನಂಗೆ ಗೊತ್ತುಂಡು ಗೊತ್ತು ದಾಂತೆ ಪಾತಿರ್ತೀನಿ ಅಂಡ್ ಎನ್ನ ಇನ್ನಿಲ್ಲ ನನ್ನಲ್ಲ ಮದ್ಮೆದ ಸಂಪ್ರದಾಯ ಏನಿಟ್ಟು ನಿಕಲು ಸ್ಟೇಜ್ ಕವರ್ ಅವನ್ಲೆಕ್ಕ ನಿಕಲ್ ಕ್ಯಾಮರಾ ಫಿಕ್ಸ್ ಮಾಡ್ಕೊಂಡು ಓಲ್ಲ ಉಂಟು ಮದ್ಮೆಗೋಸ್ಕರ ಫೋಟೋಗ್ರಫಿಗೋಸ್ಕರ ಮದ್ಮೆ నేను ಒಂದು ತೇರಿ ಉಂಟು ಎಡ್ಡೆ ಇದು ಎక్కడ ಒಂಜಿ ಬಂಡ ಸರ್ ಈ ಕಂಬುಲಾಡು 5,000 ಜನತ ಬದುಕುಂಡು ಇತ್ತ ಕಂಬಳ ಎರು ಕಟ್ಟನ ಇರ್ದಾದಿಪ್ಪು ಒಂಜಿ ಸಂತೆಡು ಮಾರ್ನ ಏರ ಇದು ಲಾಸ್ಟ್ ಟೈಮ್ ಒಂಜಿ ಕಂಬಲಾಡು ಒಂಜಿ ಟ್ವಿಸ್ಟರ್ ದಕ್ ಕೊಟಟೋ ಟ್ವಿಸ್ಟರ್ ಮಾರ್ನ ಕೊಂಡಂಗೆ ಪಾತೆರ್ದು ಒಂದು ದಾದ ಏ ಯಾನ್ ಪಂಪಿನವೆ ಈ ಪನುಡ ನೀವು ಸ್ಪಷ್ಟವಾದ ಪನುಡು ಟ್ವಿಸ್ಟರ್ದ ಎಂಚ ಉಂಡ ನಮ್ಮ ದಬ್ಬಣ ಇಜ್ಜ ಕಲ್ಪದ ದಬ್ಬಣ ಎಂಚನ ಉಂಟು ಅಂಚ ಆಯ್ತ ಚೂಪು ಕೊಡಿ ನರಿಂಗಾಂದ ಕಂಬಳ ಒಂದು ನಮ್ಮ ಕುಡ್ಲ ಚಾನೆಲ್ ಪಾತಿರ್ನಾಗ ಒಂದು ಪ್ರಶ್ನೆ ಫೋನಿಂದ ಪ್ರಶ್ನೆ ಕೇಂದ್ರ ಇನ್ನು ಏರೋಕುಳ್ಳಿ ಒಂಜಿ ನೆತ್ತ ಟ್ವಿಸ್ಟರ್ದ ಒಂದು ಕಂತದ್ದು ಅವಡಿಗೆ ಬೇನೆ ಲೆಕ್ಕದು ಏರು ಕಂಬಳಕ್ಕೆ ಬರ್ರೆ ಆಯ್ತು ಒಂದು ಕಂಬಳಗ ಐಡ್ದಲ್ಲ ಎಂಚ ಉಂಡ ಸುಮಾರು ಜನ ಚಪ್ಪಲ್ ಮಾಡಿದ್ರು ಕಂಬಳಡು ಕಾಲಿಗೆ ಕಾರಣ ನಡುದು ನಿಪ್ಪೇರು ಆ ಟ್ವಿಸ್ಟರ್ದ ಕೊಡಿ ಕಂತ ನಾಯ ಒಂದು ಗತಿಯವು ಸೊ ಯಾನ್ ಎಂಚ ತಮಾಷೆ ಅದು ಆ ವ್ಯವಸ್ಥೆ ಉಂಟು ಇವನ ಕೋಲ್ ಬೇತರೆ ಮಲ್ಪಲ್ಲಿ ಬಟಾಟೆ ತುರಿಯಾರ ಒಂದು ದಪ್ಪನಿಂದ ಅವಡಂದಿಜ್ಜಿ ಸೊ ಸಮಾಜಕ್ಕೆ ತೊಂದರೆ ಆಪನ ಕಮ್ಮಿ ಐನು ಪಣ್ಣಗೆ ಎಂಚನ್ ಬಂಡ ಪೆಟ್ಟೆ ಎಡ್ಡೆ ಗಾಯೋಡು ಅಣ್ಣ ಇನ್ನು ತಮಾಷೆ ಪಣ್ಣೋಡು ನಮ್ಮ ಎಂಚನ ಬಂಡ ಸಮಾಜದ ಅಂಕುಡ ಕೂತಿದ್ದರೆ ನಮ್ಮ ಸರ್ವಜ್ಞ ಅಂಡ ಅಂಕುಡ ಕೂತಿದ್ದು ನಲ್ಪ ನಮ್ಮ ಎಲ್ಲೇ ಪ್ರಯತ್ನ ಉಂಡು ಆಂಡ ಇನ್ನು ಕಡಾಕಡಿ ಇದೇ ಫೋಟೋಗ್ರಫಿ ತೆಗಲಿಲ್ಲ ಅಲ್ಲ ಬಾಳ ಕೋಪಡದಲ್ಲ ಪಂಟಿನತ್ತು ಜನಕ್ಕೂ ರಂಜನೆ ಅವಳು ఒక అక్కలని వెళ్ళి మళ్ళీ యానువల్ మాలిగే పట్టినాం ఇంకా అగత్యజం పండినాను అయినా అక్కలే అధ్యక్షులు ಸ್ವತಃ ಎನ್ನಡಕ್ಕೆ ಏನು ಇರುಂದ ಈ ಫೋಟೋಗ್ರಾಫಿಯನ್ನು ಎವರೆಸ್ಟ್ ಮಿತ್ತುಕೊಂಡು ಅನ್ನೋದನ್ನ ಗೊತ್ತು ಜೇಂಗ್ పండినాను ಮುಂದೆ ಏನು ಆರೋಗ್ಯಕರವಾದ ಚರ್ಚೆ ಮಲ್ಪಗ ಸಮಾಜದ ತಿದ್ದರೆ ಐತೆ ಟ್ವಿಸ್ಟರ್ದ ಬಗ್ಗೆ ಏನು ಪಂಟೆ 40 ರೂಪಾಯಿ ಟ್ವಿಸ್ಟರ್ಗೆ 1 ಕಿಲೋ ಬಟಾಟೆ ಕೊಂಡಲ್ಲಿ ನೀವು ವೈಟಣ್ಣ ಪೆರದ ನೀಡ ತಿರ್ಗ ಜೋಕ್ಲೆ ಕೋರ್ಲಿ ಒಂದು ದಾದ ಗೊತ್ತು ನೀರಿಗೆ ಈ ಜನಕ್ಕುಲೇನ ಒಂಜಿ ಒಂದಿಟ್ಟು ಒಂದು ವಾತಾವರಣ ಕ್ರಿಯೇಟ್ ಮಲ್ತು ಕುಲ್ಲವ್ರು ಇತ್ತೆ ಎನ್ನ ಆಸೆ ಎಂಜನ ಉಂಡ ವೇದಿಕೆಡೆ ಭಾಷಣ ಮಲ್ಪಡು ಸಬ್ಜೆಕ್ಟ್ 5 ಜನ ಇಪ್ಪಡು 5 ಜನರು ಅವ್ರಿಗೆ ಪಾತಿರಲಿ ಆ ಜನಕ್ಕುಲೇನು ಕಾನ್ಸಂಟ್ರೇಷನ್ ಮಲ್ತು ಕುಲ್ಲವನು ಎಂಚ ಉಂಡ ದಕ್ಷಗ ಶಿವೆ ಯಜ್ಞಗ ಆಹ್ವಾನ ಮಲ್ಪಿ ಬೋಡದ ಇನ್ಸಲ್ಟ್ ಮಲ್ತಾರೆ ದಕ್ಷನು ಲೆಪ್ಪಂದೆ ಆಹ್ವಾನ ಕೊರಂದೆ ಯಜ್ಞ ಮಲ್ತೆ ಶಿವೆ ದಕ್ಷಿ ಕೋಪ ಅಂತ ದಕ್ಷಗ್ಲ ಹೋಮಕುಂಡದಲ್ಲಿ ದಕ್ಷನ ಆಗಮನ ಎಂಟ್ರಿ ಹಾಕು ಅಪ್ಪ ಪದ್ಯನೇ ಉಂಡು ದಕ್ಷನ ಈ ತಂದ ಅಂದು ದಕ್ಷನ ಈ ತಂದ ಅಂದ್ಬಿಟ್ಟು ದಕ್ಷ ಬಂದ ಪಿಂಡ್ ಆಫ್ ಸೈಲೆಂಟ್ ಪೂರ ಬಟ್ ದಕ್ಷ ಶಿವನಾಡಿ ಬತ್ತ ಪಂಡ ಅಂಚ ಆ ವಾತಾವರಣ ಅಂಚ ಕ್ರಿಯೇಟ್ ಆವಡು ಇತ್ತೆ ಒಂಜಿ ತಮಾಷೆ ಅಂತ ಪಂಡ್ಪು ನಾವು 5 ಜನಕ್ಕುಲಿಗೆ ಒಂದು ಟೈಮ್ ಪಾಸ್ ಆವಡು ಇತ್ತೆ ಇರೇ ಪಂಡರು 1-3 ಗಂಟೆ ಲೇಟ್ ಆಗ್ಬಿಡು ಜನಕ್ಕುಲಿ ಜನ ಪ್ರೇಕ್ಷಕರು ಇಲ್ಲ ರಕಲ್ ದಾದುಂಡು ಐನ್ ಸಮಾಜಕ್ಕೆ ಸಂದೇಶ ಅಲ್ಪೋಡು ಒಟ್ಟಿಗೆ ಮಿತ್ತನಗಲಿ ಖುಷಿ ಇಲ್ಲ ಅವಳು ಅವು ಹೊರತದ್ದು ಈ 5,000 ಜನ ಏನ್ ದಾದ ಪಂಡೇನ ಅವು ಸಂತೆದ ವ್ಯಾಪಾರದಲ್ಲಿ 10 ಅಕ್ಕಲ್ನ ವಿಷಯ ಬರ್ಪಿಸಿ ಖಾಲಿ ಕಮಲದ ಉಲ್ಲ ಇತ್ತನಕಲು ಇವರು ಮಾತಾಡ್ಬಿಡಪ್ಪ ಮಕ್ಕಳು ಪರಿಚಾರಕ್ಕೆ ಅವ್ರ ಕಂಚ ಮಾತಾಡ್ಲಿರಲ್ಲ ಸಂತೆದಕ್ಕಲ್ಲ ನಮ್ಜಿ ಬಾರಿ ಮಲ್ಲ ಸ್ವಚ್ಛತೆಯನ್ನು ಉಂಬೇಟ್ ನಮ್ಮ ಪಂಪ ಅಕ್ಕಲ್ನ ಕೈತಲ್ಲಿ ಪೂರ ವ್ಯವಸ್ಥೆ ಮಲ್ತಿಪ್ಪುಂಡ ಈಗ ತತ್ತದೆಲ್ಲ ಇಪ್ಪಾಡಿದ್ರು ಕೆಲವು ಜನ ಅಪ್ಪಗ ಅಕ್ಕಲಿಗೆ ಪಣ್ಣೆಟ್ಟು ತಪ್ಪುದಾನೆ ಅಂತ ಕೇಂದ್ರ ತೀರ್ ತಪ್ಪು ಮಲ್ಪನ ತಪ್ಪು ಅಂತ ಪಂಡ್ರೆ ಇಂಕ ಯೋಗ್ಯತೆ ಇಜ್ಜಿಂದ ಯಾನು ವಾಗ್ರಾಸಿ ತಾತ ಅದಕ್ಕೋಸ್ಕರ ಪಂಡ್ಪಣಮ್ಮ ಕೆಲವು ಜನಕ್ಕೆ ಆಪೋಸಿಟ್ ಈ ನಾನೊಂದು ಇಂಚಿನುಂಡ ಈ ಅನುಭವದ ಕೊರತೆಯನ್ನು ಅಂತೀನಿ ಮಾತಲ್ಲ ದಿಂಜಿ ದಿಪ್ಪು ಜಿಗೋಣಿ ಸೊ ಅವಲ್ಲ ಒಂದು ಕಡೆ ಇಟ್ಟು ತೊಂದರೆ ಹಾಕೊಂಡು ಒಂದು ಕಂಬಳದ ಕಮಿಟೆಡ್ ಕಾತರೊಂದು ಇಪ್ಪರು ಕಂಬಳದ ವಿಷಯನ ಬುಡ್ದು ಸಮಾಜನ ತಿದ್ದುನ ಬೇಲೆ ಆ ಒಂದುಂಡ ಖಂಡಿತವಾದ ಕೆಲವು ಪರ್ಸೆಂಟ್ ಇರಾಗಿ ಎನ್ನಡ ಒಂದು ಜ್ವಲಂತ ಉದಾಹರಣೆ ಅಡ್ವೆ ನಂದಿ ಕೂರ್ದ ಕಂಬಳದ ಒಂದು ಹುಡುಗಿ ಏನೊಂದು ಗೊತ್ತು ಜಂಕ ನಾನಲ್ಲ ಎಂಕುಲ್ದ ಅದನ್ನ ಮಾತಿರೊಂದಿತ್ತ ತರಗತ ಮೈಕಡೆ ಮಾತಿರೊಂದಿತ್ತ ಆಯ್ ಕಂಬಳ ಮುಗಿದು ಪ್ರೈಸ್ ಕೊರ್ದು ತಿದ್ದು ಬಂದಾಗ ವೇದಿಕೆ ಬಂದಾಗ ತಿಕ್ಕಿ
ಒಂದು ಸೈಕಲ್ ರಡ್ಡು ಬೊಂಡ ಬತ್ತೊಂದು ಅತ್ತೆ ಮತ್ತು ಎಂತ ಕರಿವರ್ಷ ಪಾತಿರದ ಒಂಜಿ ನೆಟ್ಟಿ ಅನ್ನೋ ಬದಲಾವಣೆ ಆಯಿತು. ಅದು ಎಂಟು ಉದ್ಯೋಗ ಮಲ್ತೊಂದುಲ್ಲೆ ಸೈಕಲ್ ರಡ್ಡು ಬೊಂಡ ಬತ್ತ ಒತ್ತಿ ನಮ್ಮ ಖುಷಿ ಅಣ್ಣಿಗೆ ಕಮೆಂಟ್ ಬದಲಾವಣೆ ಅತ್ತೆ ಬಂಡ ಸಂಗತಿ ಕರಿ ವರ್ಷ ಅವೇ ಹುಡುಗೆ ಕಾರು ಬತ್ತೊಂದು ಕಾರು ಐನಾಜು ಬಂಡ ಬಾಡೊಂದು ಬತ್ತಿ ತಿಕ್ಕದು ಪ್ರೇರಣೆ ನೀ ಎಡ್ಡೆ ಅತ್ತೆ ನೇರದ ಮಲ್ಲೊಂದು ಖುಷಿ ದಾದ ಉಂಡು ಬಣ್ಣ ಕಂಬಳ ಲಕ್ಷಗಟ್ಟಲೆ ಜನ ಬೈದಿರು 7 ಜನ ಎಡ್ಡೆ ಹತ್ತಿರ ಎಡ್ಡೆ ಮಲ್ಪೇರು ಅಂಡ ಎಂಕ ಒಂಜಿ ಸ್ಯಾಂಪಲ್ ಕೇಸ್ ಬಂಡ ಆವಡು ಖುಷಿ ಆಪುಂದ ಆಗೊಂಡ ನಮ್ಮದ ದಾದನ ಪಾತಿರ್ತೀನಿ ಅಂಡ ఆయన ಜೀವನ ಹಳೆ ಹೊಡಕೆ ಮಲ್ತೊಂದು ఆయన ಎಡ್ಡೆ ಹತ್ತೇನು ಬಂಡ ನನ್ನ ಐದು ಮಲ್ಲ ಖುಷಿ ದಾದ ಉಂಡು ಅಂಚ ಎಲ್ಲ ಅವೇ ಪಂಡತೇನು ಇರೆಗೆ ಹೋಗು ಸೊತ್ತೆಂಚ ರುಚಿ ಹಾಕೊಂಡು ಗೊತ್ತು ಜನಕ್ಕೆ ಅಂತ ನಮಗ ಕೋಣ ದೀಪಿನ ಬಣ್ಣ ತಿನ್ಲಿ ಜನ ಕೊಡ್ಲಿ ದುಂಬುದ ಕಂಬಳ ಆ ಒಂದು ಬರೋದು ಇತ್ತೆ ದುಂಬುದ ಹಿರಿಯಕ್ಲೆ ಇರ್ಲ ಇತ್ತೆ ಜವಾನಿಯರ್ ಕಂಬಳ ಮಸ್ತ್ ಎದುರುಲ್ಲೆ ಇದ್ರ ಪಂಡದ ಇತ್ತೆ ಕಂಬಳದ ಎರ್ಲು ಪುರ ಮಲ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಒಂದು ಫ್ಯಾಷನ್ ಆಗ್ತಿರ್ಬೋದು ಕಂಬಳ ಇತ್ತೆ ಕಮೆಂಟ್ರಿಂದ ಬಂದಾಗ ಅಲ್ಪ ಹಿರಿಯರ್ ನಕ್ಲೆ ಉಳ್ಳೇರು ದಾಯಿ ಜವಾನಿಯರ್ ನಕ್ಲು ಬೈಜ್ಜಿರು ಅಥವಾ ನಿಕ್ಲು ಬರ್ರ ಬಿಟ್ಟು ಪೂಜಾರ ಅಕ್ಲಿಗೆ ಅವಕಾಶ ಇಜ್ಜ ಅಲ್ಪ ಜವಾನಿಯರಿಗೆ ಯಾನ್ ಪಂಪಿನಿ ಕಂಬಳದ ಕಮೆಂಟ್ರಿ ಪಂಪನು ಇನಿ ಕೋಡೇಡು ಮಲ್ಲ ಸಂಘ ಇದ್ದಲ್ಲ ಬರುಲಿ ಅಂಡ ಒಂಜಿ ಕಂಬಳಗೆ ಎಜ್ಜಂತ ಔಚಿತ್ಯ ಇಪ್ಪುಣು ಒಂಜಿ ಸಂಗತಿ ಅವಲ ಇಪ್ಪುಣು ನಾನು ಈ ಸಂಭಾವನೆ ಮತ್ತೆ ಕೊಡ್ತೀನಿ ಒಂಜಾತಿ ಜನ ಒಟ್ಟು ಬಂದ ಕಂಬಳದ ಕ್ಲೆಲ್ಲ ಹೊರೆ ఒక ಬರ್ರೆ ಬಲ್ಲಿಂದ ರಿಸ್ಟ್ರಿಕ್ಷನ್ ದಾಲ ಇಜ್ಜಿ ಇನಿ ಇರೆಗ್ ಸೆನ್ಸಾರ್ ಉಂಡು ಅಲ್ಪ ಆರಾಮ್ಸೆ ಸೆನ್ಸಾರ್ ಹಾಳಂಡ ಕೈಕಾರ ಹಾಕೊಂಡು ಬಂದು ಇಜಂಡ ಪಚ್ಚ ಲೈಟ್ ಅಂಡ್ ಪಂಡು ನಮ್ಮ ಕಂಬಳ ಬತ್ತನಪ್ಪಗ ಟಿವಿಲಿ ಎತ್ತಿಜಿ ದಾಲ ಎತ್ತಿಜಿ ಈಗೆಲ್ಲ ಗಟ್ಟಿ ಇತ್ತಂಡು ನೋಡೋಲ್ಲ ಇಜಿಂದ ಇಜ್ಜಿ ದಯಬಂಡ ಅಂಚೆ ಇತ್ತಂಡು ಸ್ಪರ್ಧೆಲ್ಲ ಅಂಚೆನೆ ಇತ್ತಂಡು ಆಂಡ ನಮಕ್ ಆ ಟ್ರೈನಿಂಗ್ ಇಡ್ ಬತ್ತ ಓಲ ದಾಂತೆ ಕನ್ನಡ ತೂದು ಪಂಪನಂಚಿನ ಜಡ್ಜ್ಮೆಂಟ್ ಇಪ್ಪುನಾಗಲ್ಲ ತೀರ್ಪು ಕೊರಪನಾಗಲ್ಲ ನಮ್ಮ ಬರ್ತದೆ ಇತ್ತಿಂದು ಅಂಡ್ ಬರ್ರೆ ಬಲ್ಲಿ ನಂಚದ ಅಲ್ಲೇ ಜರಿಗ್ಲ ಪಡ್ಬೋದು ಯಾಂಡ ಒಂದ ಜನ ಅಗತ್ಯ ನಮ್ಮ ನನಂಜಿ ಉಂಡು ನಿಖಲ್ ಕಂಬಳಕ್ಕೆ ಸಂಬಂಧಪಟ್ಟ ಅಲ್ಪ ಅಲ್ಪನೇ ಜನ ತಯಾರು ಮಲ್ಪಲಿ ಊರ ಕಡೆಗೆ ಅನುಭವ ಗೊಂಡೆ ಹಿರಿಯಾಕಲಿ ನಿತ್ತೊಂಡ್ಲಿ ಬರ್ತದೆ ಅಲ್ಪನೇ ತಯಾರಲ್ಲ ಮಲ್ಪಲಿ ಐಕ್ ಇದೆಲ್ಲ ರಿಸ್ಟ್ರಿಕ್ಷನ್ ದಾಲೆ ಜಂಚನೆ ಓಕೆ ಏತೋ ಜನ ಕೆಂಚಂಡ ಐಕೊಂತ ಬಂಡವಾಳ ಬೋಡು ಯಾರು ಒಂಜಿ ಪಂಪನ ಜನ ಬೇತೆ ಬೇತೆ ವಿಚಾರದಲ್ಲಿ ಒಂಚೂರು ಇತ್ತೆ ಕಮೆಂಟ್ರಿ ಪಂಪನ ವೀಕ್ಷಕರಣ ಪಂಪನವು ಇತ್ತೆ ಇವನು ಕ್ರಿಕೆಟ್ದ ವೀಕ್ಷಕರಣಿಗೆ ತೊಂಡಲ್ಲ ಲಾಯ್ಡ್ ಎಂಚೋಗೋಪುದೆ ಆ ಕಾಲಡು ಇಮ್ರಾನ್ ಖಾನ್ ಎಂಚೋಗೋಪುದೆ ಪಂಪನ ಇನ್ನಿದ ಅವ್ರ ಈ ಕಮೆಂಟ್ರೇಟರ್ ఆయన ನೆನಪು ಇದು ಪನ್ನೋಡು ಇದು ಎಂಕುಲ್ದೆಲ್ಲ ರೆಕಾರ್ಡ್ ಬತ್ತೊಂದು ಪಂಪಿನತ್ತವ್ರು ಒಂದು ನೆನಪು ಎಂಕ್ಲಿಗೆ ನವನಿ ಸೀಟ್ರಕ್ಕೆ ಎಂದೇನು ಇಲ್ಲಿ ಮತ್ತೆ ನೆನಪು ಎಂಚೋರು ಒಂದು ಘಟನೆ ನೆನಪು ಉಪ್ಪುವ ಈಗ ವಾಗಲೇ ಇಪ್ಪೋರ್ಲದ ಕಮೆಂಟ್ರಿ ಕ್ರಿಕೆಟ್ ಮಲ್ಪೇರು ಆನಿದ ಚರಿತ್ರೆ ಮಾಡ್ತಿರ್ತೀವಿ ఒక అక్కడ ఉంది ఇప్పుడు కొంచెం దాఖలు ఒప్పువ క్రికెట్ డేట్ కంబళ దాఖలు ఇజ్జ సో ಯಾರು ಪಂಪನಿ ಆ ಕಮೆಂಟ್ರೇಟರ್ಗೆ ಇಂಚಿನ ಪಂಡ ಅಂಚಿನ ಜಾನಬೋಡು ಬೇತೆ ಯಕ್ಷಗಾನದ ವಿಷಯ ಬರ್ತನ್ರಿ ನಾಟಕ ರಂಗದ ವಿಷಯ ಬರ್ತನ್ರಿ ಬೇತೆ ಬೇತೆ ಫೀಲ್ಡ್ ಅನುಭವ ಇತ್ತಂದ್ರೆ ಕಮೆಂಟ್ರಿ ಪೂರಕ್ಕೆ ಹೋದ್ರೆ ಜನಕ್ಕೂ ಅಂಜನ ದೀರ ಹಾಕೊಂಡು ಯಕ್ಷಗಾನ ಬಂದಾಗ ಯಕ್ಷಗಾನದ ಮುರಣೆ ಯಾನ್ ಇನ್ಸಿಡೆಂಟ್ ಟೈಟ್ಲ್ ಇರು ಪಾತಿರ್ದಿತ್ತು ಆರು ಪಾತಿರ್ತೀನಿ ಅಲ್ಪ ವಿಸಿಲ್ ಪುರ ಪಾಡೀರಿ ಐಕಾರು ವೇಷ ಉಂಟು ಪಾತಿರ್ ಐಕ್ಲಿ ಇರು ಪಾತಿರ್ದು ಅಂತ ದಾಯ ತಪ್ಪು ಗೊತ್ತು ನೀರಿಗೆ ಆರ್ನೇ ಪಾತಿರೋಡು ಮಣ್ಣ್ಯಾರು 7:45 ನಾನು ಚೌಕಿಯಲ್ಲಿ ಕೇಳ್ತಾ ಇದ್ದೇನೆ ಎಂತದು ಬಿಪಿ ಸ್ವಾಮಿ ಹೇಗೆ ಈ ರೀತಿ ಬುದ್ಧಿ ಇತ್ತಿನಾರತಿ 7:45 ಇನ್ನು ಏಸ ಬತ್ತೀನಿ ಬತ್ತಾರೆ ಬುಕ್ಕ 7:45 ಪಿಪಿ ಬೊಕ್ಕೊಂಜಿ ಕೂಡ ಒಂದು ಕೇಂಡಂದು ಪಂಡ ಒಂಜೆ ವ್ಯವಸ್ಥಾಪಕರನ್ನ ಗಮನಕ್ಕೆ ನೋಡಿದ್ದೇನೆ ಇಜ್ಜ ಇದು ವೇಷಪಾಡ್ರೆ ತುಂಬೋದು ಮೈಕಡೆ ಬಂದು ಎನ್ನ ಆಕ್ಷೇಪಿತ್ತು ಶ್ರೀಕೃಷ್ಣನ ವೇಷಪಾಡ್ದು ಸಬೇಟ್ ಒಂಜಿ ಜೋಕುಲ್ಡ ಪಾತಿರ್ನತ್ತು 2 ಪಾತಿರ್ನಕ್ಕೆ ದಾದಾರ್ತನೆಕ್ಕು ಅಪಭ್ರಂಶ ಆಗ್ತವು ಯಕ್ಷಗಾನ ಮಲ್ತಿನ ತೊಂದರೆ ಇತ್ತ ಅವು ಒಂದು ಕಡೆ ಇಟ್ಟಾಂಡ್ರು ಕಂಬಳನ್ನು ಕೋರದಟ್ಟ ಬಂಡ ಅದನ್ನೇ ಸಂಗತಿ ಹಿರಿಯರು ಮಲ್ಪನ ವೃತ್ತಿಗೆ ಹಿರಿಯ ಗೌರವ ಯಾನ್ ಗೌರವ ಕೊರಪನೆ ಇಂಕಲ ಗೌರವ ಒರೆ ಉಂಡು ಈರನೇ ಮಲ್ಲ ಸಂಗತಿ ಎನ್ನ ಪೊಟ್ಟು ನೀರು ಪಾತಿರ್ ಕೂಡಲೇ ಈರು ಜನ ಪೊಟ್ಟು ಅಲ್ಪ ವ್ಯಾಪಾರ ಉಂಟು ಯಾನ್ ಪಂಪಿನಿ ಒಂಜಿ ಸಾರ್ವಜನಿಕವಾದ ಪಾತ್ರೆ ಒಂದು ಶಬ್ದ ತೂಕಬಹುದು ಆ ತೂಕದಂತನ ಶಬ್ದವನ್ನು ಉಪಯೋಗ ಮಲ್ಪೇನು ಬಂಡ ಆಯನ ತೂಕ ಎತ್ತಿಂದು ನಮ್ಮ ಲೆಕ್ಕಾಚಾರ ಬರ್ ಸೊ ಆರು ಮಲ್ತೇನೆ ಮಿಸ್ಟೇಕ್ ಆಯ್ಕೆ ಯಾನ್ ಐಕ್ ದಾಯ ಬಂಡ ಆ ಕಂಬಳನ ಕೇವಲ ಒಂದು ಪಾತ್ರೆನಕ್ಕೆ ನಾನು ಪಂತೀನಿ ಅಂದು ಐಟ್ಲ ಕೃಷ್ಣನ ವೇಷಪಾಡ್ದು ಬಣ್ಣ ಡಬ್ಬಲ್ ತಪ್ಪು 6 ಪಾತ್ರೆ ನಿಜ ಕಲಾವಿದರು ಸಮಸ್ಯೆ ಅಂಡ ವ್ಯವಸ್ಥಾಪಕ ನೋಡು ಅರ್ಥ ಸರ್ ಈ ರೇಖರ್ ಬಂಡರು ಮದಿಮೆದ ವಿಷಯದಲ್ಲಿ ಫೋಟೋಗ್ರಾಫರ್ ಐತ ಬಗ್ಗೆ ಪಾತ್ರ ಐತ ಮಿತ್ತ ಒಂಜನ್ನ ಪ್ರಶ್ನೆ ಸರ್ ಇತ ಯಾವ ಹೋಸ್ಟ್ ಪ್ರಮಾಣತ್ವ ಎಂಗ್ಲೆಲ್ಲ ತೆರಿಯೋಡು ಪಂತ ಉದ್ದೇಶ ದುಂಬುದ ಮದಿಮೆಗಳ ಇತ್ತದ ಮದಿಮೆಗಳ ಓಲ ಬಜೆಟ್ ಹತ್ತೊಂದು ಉಂಡ ದಯಕೆಂಡೆ ಪಂಡ
ಪೊರಾಕಲು ಸ್ಟೇಜಿಗೆ ಪೋಯಿ ಬೊಕ್ಕ ಕಾಂಡೆ ಡಿಬ್ಬನ ಪುರ ಎತ್ಕೊಂಡಾಯ್ ಬೊಕ್ಕ ಅಲ್ಪ ದಾರೆ ಪುರ ಮೈಕ್ದಾಯ್ ಬೊಕ್ಕ ಪುರ ಸ್ಟೇಜಿಗೆ ಪೋಯಿ ಬೊಕ್ಕ ಅಟೆನ್ ಕೂಡ ಮತ್ತೆ ಇರ್ತಲೆ ತೊಂಬತ್ತದು ಒಂದು ಗ್ರ್ಯಾಂಡ್ ಎಂಟ್ರಿ ಇತ್ತು ಚೆಂಡೆಡ ಒಯ್ಟ ಒಂದು ಎಂಟ್ರಿ ಇತ್ತು ಅವು ಸರಿಯಾ ಮದ್ಮೆದ ಸಂಪ್ರದಾಯ ಬಂದಾಗ ಒಂಜಿ ನಮ್ಮ ಅರ್ಥ ಮಾಡ್ತೇವೆ ಮದ್ಮೆ ಅಂತ ಬಂದು ನಾವು ಜೀವನಡು ಹೊರ ಹಾಕೋಣ ಮಲ್ಲ ಕಾರ್ಯಕ್ರಮ ಯಾಕಂದ್ರೆ ಶುರುದೊಂಜಿ ಹೆಂಗೆ ಗೊತ್ತಿತ್ತಿನ ಮಟ್ಟಿಗೆ ಬಂದೊಂದು ಮದ್ರಂಗಿ ಇನ್ನೊಂದು ಜೀವ ಉಂಡು ಮದ್ಮೆಗೆ ತುಂಬು ಮದ್ರಂಗಿ ಅಂತ ಈ ಮದ್ರಂಗಿದ ಉದ್ದೇಶದಾದ ಅವು ಕೊಡ್ಲು ದೀಪಿನತ್ತು ಅವರು ಕಲ್ಲಡ ಕಡೆದು ಮತ್ತದ್ದು ಇದು ಐಕೊಂದು ಸಂಪ್ರದಾಯ ಮತ್ತೊಂದು ತುಳಸಿ ಕಟ್ಟದ ಬಗ್ಗೆ ಇದು ಮತ್ತೊಂದು ಅಣ್ಣ ಮದ್ರಂಗಿ ದೀಪನ ಉದ್ದೇಶದಾದ ಕೆಂಡ ತುಂಬು ಇರಾಗಿ ಇತ್ತ ಲೆಕ್ಕ ವಾಹನಡು ಮತ್ತೆ ಬೋಪಿನ ದಿಬ್ಬಣ ಬೋಪಿನ ಕಾರ್ಯಕ್ರಮ ಇತ್ತೀಚೆ ಗುಡ್ಡೇಡು ನಡತೊಂದು ಬೋಪಿನಿ ಗುಡ್ಡೇಡು ನಡತ ಬೋಪಿನಿ ವಿಷ ಜಂತುಗಳು ದಾನೆ ಇಲ್ಲ ಒಲ್ಲ ದಾನೆ ತೊಂದರೆ ಅದು ಮದ್ಮೆ ಮದ್ಮಲಿಗೆ ತೊಂದರೆ ಆಗುವಂತ ದೃಷ್ಟಿಗೆ ಈ ಮದ್ರಂಗಿಗೆ ಇನ್ನು ತಡಿತೊಂದು ತಾಕತ್ತುಂಡಿಗೆ ಅದಕ್ಕೋಸ್ಕರ ಆ ಮದ್ರಂಗಿದ ಕಲ್ಪನೆ ಬತ್ತ ಅಂಚ ಅವು ಅವಲೇ ರಾತ್ರಿ ಕಾಂಡೆ 10 ಗಂಟೆ ದಾರಿ ಅಂಡ ರಾತ್ರಿ ದೀಪ ಬೋದು ಈ ರಾತ್ರಿ ಹಿಡ್ಕೊಂಡು ಸಾದಿ ನಡ್ತೊಂದು ತೊಂದರೆ ಆಗುಂಟು ನಾ ಕಲ್ಪನೆ ಹಿರಿಯಾಕಲು ಮಂತ್ರ ಕಾರ್ಯಕ್ರಮ ನಾನು ಒಂಜಂತ ಪಂಡ್ಪುಂಡ ಹಿರಿಯಾಕಲು ದಾದ ಆಣಿ ದಾದ ಕಟ್ಟುಪಾಡ್ಲಿನ ಮಾತ್ರ ಮಲ್ದಿರ ಐಟಿ ನಡ್ತೊಂದು ಪುಂಡ ನಂಗೆ ದಾದ ತೊಂದರೆ ಬರೋದು ಏನಿ ಕೊಡಿ ನಮ್ಮ ಒಲೋಲು ಹತ್ತುಕೊತ್ತ ಅಂಡ್ ಐದು ಹೋಗ್ತೈತೆ ಮದ್ವೆ ತುಂಬ ರಾಣಿ ಮದ್ರಂಗಿ ಇನ್ನಿತ್ತು ಪಗೇಳಿತ್ತೆ ಹಳದಿ ಶುರು ಆಗ್ತದೆ ಹಳದಿ ಬಣ್ಣದಾದ ಮಂಜಲ್ ಪೂಜಿದು ಐಟ್ ಗೊಬ್ಬುನು ಇಂಚ ಮಾತ ಒಂದು ಸಂಗತಿ ನಿಜವಲ್ಲ ನಮ್ಮೊಂದು ಆಲೋಚನೆ ಮಾಡ್ಬೋದು ಮಂಜಲ್ ಪೂಜಿದು ಮೀಪ ಉನಿಯಪ್ಪ ಅಕೇರಿಗತ್ತ ಅಪ್ಪ ಮದ್ಮೆ ಈ ಸಂಪ್ರದಾಯ ಮಾತ ಬೋಡ ಅಂತ ಬಂಪಿನ ಒಂದು ಪ್ರಶ್ನೆ ಲೈಟ್ ಬರ್ಕೊಂಡು ಐನ್ ಮಾತ ಕಮ್ಮಿ ಮಲ್ಪರೆ ಪ್ರಯತ್ನ ಬರೋದು ನಾನು ಬಂಪಿನಿ ನಾನು ಏನೋ ಒಂದು ಹೊಸತ್ ಮಲ್ತೀನಿ ಏನೋ ಒಂದು ಸಂಗತಿ ಮಲ್ತೀನಿ ಅವತ್ತು ಆ ಸಂಗೀತ ಒಟ್ಟು ಎಂಚಿನ ಒಂಜಿ ಮಲ್ತದ ದಾನೊಂಜಿ ದುಡ್ಡು ದಂಡ ಮಲ್ಪನ ಒಂಜಿ ಪ್ರೋಗ್ರಾಮ್ ಒಂದು ಮೈಟ್ ಅಂಡ ಈ ಸಂಪ್ರದಾಯದಲ್ಲಿ ತತ್ತತ್ವೋಪನ ಕಾರ್ಯಕ್ರಮ ಎಲ್ಲ ಹಾಕೊಂಡು ಆ ಹಳದಿನಂತೂ ಸಂಪೂರ್ಣವಾದ ಬುಡದೇ ಬಿಡೋದು ಪಂಪಿ ನನ್ನೊಂಜಿ ಅಭಿಪ್ರಾಯ ವಾಯರಿನ ಮುಖಾಂತರ ಇನ್ನೊಂಜಿ ಕಮ್ಮಿ ಮಲ್ಪಡೋದು ಪಂಪ ಒಂದು ಸಂಗತಿ ಉಂಟು ನಾನು ಒಂಜಿ ಮದ್ಮೆ ದಡೆ ಡಿಬ್ಬನ ಬತ್ತನ್ ಬಂಡ ಕಾರ್ಡ್ ಬರ್ಪುಣಿತ್ತೆ ಮೊದಲ ನಡತು ಬೋಪಿನ ಕಾರ್ಡ್ ಬತ್ತು ಗೇಟ್ ಸ್ವಲ್ಪ ಉಂಟಾದ ಚೆಂಡೇಡು ಮದ್ಮೆ ಮದ್ಮಲ್ ಬರ್ಪಿ ಮತ್ತೆ ಆ ಕ್ರಮ ನಂಗೆ ಮತ್ತೆ ಗೊತ್ತಿತ್ತು ನೆಂಚಂದ್ ಬಂಡ ಜಾತ್ರೆ ಮತ್ತೆ ಚೆಂಡೆ ಸುತ್ತದ ಬಂಡ ಈಗ ಪ್ರಾಧಾನ್ಯತೆ ಜಾಸ್ತಿ ಅಬ್ಬರದ ಹೆಣ್ಣು 10 ಚೆಂಡೆ ಮತ್ತು ದೇವರನ್ನ ಬಲಿ ತಗೊಂಡು ಪೂರ ನಮ್ಮ ಕಲ್ಪನೆ ಮಲ್ಪುಗ ನಮ್ಮ ಮನುಷ್ಯರು ಆ ಕ್ರಮವನ್ನು ಇನ್ನೇ ಕಾಣತಂಡ ಎಂಚ ಉಂಟು ಸೊ ಇನ್ ಮಲ್ಪೋಡ ಇನ್ ಮಲ್ಪೇರೆ ಮಲ್ಪೋಡು ಇನ್ ಮಲ್ಪೇರೆ ಬಲ್ಲಿ ಈಗ ಇತ್ತೆ ವಾಸ್ತು ನಮ್ಮ ಉಪಯೋಗ ಮಾಡುವ ಹೊರಾತ್ ಇಲ್ಲದು ಇಟ್ಟನ ಇಲ್ಲಡಿ ಬೋಲಿ ಇಟ್ಟದ ವಾಸ್ತು ಸಾಮಾನ್ಯ ವಾಸ್ತುಗೂ ಇಲ್ಲಿ ಎಂಚ ಕೊಡ ಅಂಚನಪ್ಪ ಹಿರಿಯಾಗ್ಲಿ ಏರು ವಾಸ್ತು ಕಂಡು ಕೊಡ್ತೀರಿ ಅಪ್ಪಗ ಈ ಪುಣಚದಾರ ಆಟ ಆಡ್ಕೊಂಡು ಅಂತೀರಿ ವೇದ ಸುಳ್ಳ ಗಾದೆ ಸುಳ್ಳ ಒಂದು ತುಂಬುದಕ್ಕೂ ಗಾದೆ ಮಲ್ತೀರಿ ಆ ಗಾದೆ ಇನಿಲಾಯ್ಕ ಬರ್ಪಣತಿ ಅಂಚಾದು ಮದ್ಮೆದ ಸಂಪ್ರದಾಯ ಎಂಚ ಪಂಡ ಯಾನ್ ಈತಲ ಯಾನ್ ಪಂಡ್ರೆದಾದ ಕಾರಣ ಉಂಡ ಆ ಮದ್ಮೆ ಅಂತ ಪಂಡ್ಪನು ಜೀವನ ಹೊರ ಹಾಕೋನು ಸತ್ತೊಬದಿ ದೊಂಕುನು ನಿನ್ನೊಟ್ಟಿಗೆ ಎಂಚ ಬದುಕು ಅಂತ ಪಂಡ್ಪನು ಆ ಪೊಣ್ಣು ಸಂಪೂರ್ಣ ಅಲ್ಲ ಒಂಜಿ ಇರುವಿಕೇನು ಪಂಡ ಈ ಸಂಪ್ರದಾಯ ಬಿಡುದು ಅಪ್ಪೆ ಅಮ್ಮನ ಇಲ್ಲಡಿತನ ವಿಷಯ ಬಿಡುದು ಪೊಣ್ಣು ಚಿತ್ಕೊರ್ನ ಯಾನ್ ಪಂಟೆ ಒಂದು ಸಂಪೂರ್ಣ ಸಂಪ್ರದಾಯ ಮಾಡೋದು ಕಣ್ಣನ್ ಇಲ್ಲಲ್ಬೋದು ಅವಳ ಇನಿ ಕೊಡೇಡು 2 ಜನ 3 ಜನ ಪುಣ್ಣು ಅಪ್ಪಗ ಅವಿಭಕ್ತ ಕುಟುಂಬ ಅವ್ರು ಬೋದು ಎಲ್ಲೇ ಪ್ರಾಯಣ ಮದ್ವೆ ಹೋಗ್ತದೆ ಈ ಪುಣ್ಣೊಚ್ಚುನ ಕಾನ್ಸೆಪ್ಟ್ ದಯಬತ್ತಿನ ಹೋಗ್ತೀನಿ ನಿನಗೆ 14-15 ವರ್ಷದ ಮರದ ಮದ್ವೆ ಹೋಗ್ತದೆ ಜೋಕ್ಲಿಗೆ ಎಜುಕೇಶನ್ ಕೊರ್ಪುನು ವಿಷಯ ಇದ್ದೆ ಅಪ್ಪಗ ಬಾರಿ ಕಮ್ಮಿ ಅಪ್ಪಗ ಕಣ್ಣನಿಲ್ಲ ಅಲ್ಲಿ ಈ ಪೋದು ಎಂಚ ದಿನದ ಪೋಡು ಪಂಡ್ಪನು ಅಲ್ಲಿಗೆ ಬುದ್ಧಿವಾದ ಬಂದು ಪೊಣ್ಣು ಹೊಚ್ಚು ಬಂದಾದ ಈ ಜೋಕ್ಲಿನ ತೊಟ್ಟಿಲ್ ಬರ್ದು ಹೊಚ್ಚು ಅಂತ ಬಂಡ್ಪತ್ತ ಅಂಚ ಪೊಣ್ಣು ಹೊಚ್ಚು ಬಂಡ ಅಲ್ಲೇನು ತೊಟ್ಟಿಲ್ ಬಾಡ್ದು ಅಲ್ಲೇ ಬಾಲಿಗೆ ಜೋಗಳ ಪಂಡದ ಎಂಚ ನಿದ್ರೆ ಬರ್ಪವನ ಅಂಚನೆ ಈ ಜೋಗಳದ ಲೆಕ್ಕ ಪಂಡದು ಅಲ್ಲಿಗೆ ಅವ್ಳು ಎಂಚ ಬದುಕೊಡು ಅಂತ ಪಂಡ್ಪನ ಸಂಪ್ರದಾಯ ಪಂಡು ಕೊರ್ಪನೆ ಪೊಣ್ಣು ಹೊಚ್ಚು ಕೊರ್ಪನ ಕಾರ್ಯಕ್ರಮ ಅವ್ಳು ಎಂಚ ಬದುಕೊಡು ತಮ್ಮಲೆ ಮಾಮಿನ ಎಂಚ ತೋಡು ಬಾವಿ ಇಪ್ಪಿರು ಮೈತನರ್ಲು ಇಪ್ಪಿರು ಮೈತಿದೇರ್ಲು ಇಪ್ಪಿರು ಅವ್ಳು ಮತ್ತೆ ಎಂಚ ಬದುಕೊಡು ನಿನ್ನ ಬದುಕುನ ಕ್ರಮ ಎಂಚ ಮುಲ್ತ ನಮ್ಮ ಸಂಪ್ರದಾಯ ಎಂಚ ಅಲ್ತ ಸಂಪ್ರದಾಯಕ್ಕೆ ಒಗ್ಗೊಂದು ಬದುಕೊಡು ನನ್ನ ರಡ್ಡಿ ಇಲ್ಲದ ಗೌರವಲ್ಲಿ ಒಲ್ಪೋಡು ಈ ಇಲ್ಲದ ಗೌರವ ಹಳೆಯ ಬಲ್ಲಿ ಅಲ್ತಲ್ಲ ಅರೆ ಈತ್ ತಾಳ್ಮೆಡಿ ಬದುಕೊಡು ಅಂತ ಪಂಡ್ಪನ ಪೊಣ್ಣೊಚ್ಚದು ಬರ್ಪನ ವಿಷಯ ಬರ್ಪನೋ ಸೊ ಒಂದು ಮಾತು ಎಂಚ ಅನ್ಪಂಡ ಇನಿಕಲ ಉರ್ಚಿತ ದಾಯದೀತಿನಿ ಬಂಡ ಆನಿ ವಿದ್ಯೆ ಎತ್ತಿಸಿ ಬುದ್ಧಿ ಬಂಡ ಕಡಪಡು ಅಂತ ಇನಿ ವಿದ್ಯೆ ಕೊರತುಲ ಸುಖಂಚಿ ಬುದ್ಧಿ ಬಂಡ ಕಾರ್ಯಕ್ರಮ ಬೈದನ ಆ ಸಂಪ್ರದಾಯ ಒರಿಯೋಡು ಯಾನ್ ಸಂಪ್ರದಾಯ ಒರಿಯೋರು ಐತ ಪಿರೋಡ್ ದಾಯ ಬೋಪನ ಆ ಪೀಳಿಗೆ ಯಾಕೆ ಇಂಚ ಇತ್ತಿನೊಂದು ಪಂಡ ಒಂದು ವಿಷಯ ನಂದು ಜೋಗಲಿ ಗೊತ್ತಾಗೋಡು ಪಂಡ ನಮ್ಮ ಹೆಬ್ಬ ಏಕೆ ಬುಂಡ ಬೇತೆ ವಿಷಯ ಇಲ್ಲತ್ತು ಅವು ಗೊತ್ತು ಪುಡು ನಮ್ದು ಜೋಕ್ಲಿಗೆ ನಮ್ಮ ದಾದ ಬಿಡುದು ಗೊತ್ತು ಇನಿ ಕೋಟೆ ಡೇರಿಗೆ ಅರಿತ ಮುಡಿ ಕಟ್ಟು ನೋಕಲ್ಲ ಜಿರ್ತು ನೋಕಲ್ಲ ಇನ್ನು ಮಲ್ಪ ನೋಕಲ್ಲ ನನ್ನ ಜೋಕ್ಲೊಂದು ಆ ಮರಾಠ ತಿಂದು ಬೇರೆ ಅಂತಿ ಅಂಚ
ಇತ್ತೆ ಜೋಕುಲು ಸರ್ ಇತ್ತೆ ಇರ್ನ ದಾದ ನಮ್ಮ ಮದಿಮೇದ ಸಂಸ್ಕೃತಿ ಅವು ಪೂರ ಓರಿಯೋಡ್ ಬಂದ ಉನ್ನದ ಜೋಕುಲು ಇರ್ದವು ಶುರು ಆವು ಇತ್ತದ ಜೋಕುಲು ದಾದವನ ಇತ್ತು ಮೊಬೈಲ್ ನಾವು ಮಾತಿರ್ತ ಎಲ್ಲಿಯ ಜೋಕುಲು ಒಂಜಿ ಎಲ್ಲಿಯ ಬಾಲೆ ಒನಸ್ ಮನ್ ಪೊಡ್ನಿತ್ತಂದ್ರೆ ಅಪ್ಪ ಅಮ್ಮೆ ಮೊಬೈಲ್ ಕೊರದೆ ಒನಸ್ ಮನ್ ಅವು ದುಂಬಿ ಇಜ್ಜಾಂಡ ಐಕ್ ಇರ್ ದಾದ ಪಂಪ ಯಾನ್ ಪಂಪಿನಿ ದುಂಬು ಯಾನು ಸುರು ಮೊಬೈಲ್ ಸುದ್ದಿ ಬರೆದು ದುಂಬು ಕುಡ್ಲಾಡು ಕಂಕನಾಡಿ ಉಂಡ ಬೆನ್ನಲ್ಲ ಕರೆಕ್ಟ್ ಆಸ್ಪತ್ರೆ ಐತೀನಿ ಜನಸಂಖ್ಯೆ ಜಾಸ್ತಿ ಆಣ ಆಸ್ಪತ್ರೆ ಜಾಸ್ತಿ ಆಣ ಒಂದು ಕಾರಣ ಬರಟಿಪ್ಪಾಡು ಆಂಡ ಇನಿ ಪಡಿಲಿಡ್ದು ಬತ್ತದು ಆಮೇ ಸುರತ್ಕಲ್ ಮುಟ್ಟ ಏತ ಆಸ್ಪತ್ರೆ ಈತ ಆಸ್ಪತ್ರೆ ಮಲ್ಪಂದ ಜನಸಂಖ್ಯೆದಲ್ಲಿ ಆತಿಜಿ ಆನೆ ರೆಡ್ಡ ಆಸ್ಪತ್ರೆ ಮ್ಯಾನೇಜ್ಮೆಂಟ್ ಆವೊಂದಿತ್ತು ಮ್ಯಾನೇಜ್ ಆವಂತು ಹಿಂಗೆ ದಾದ ಆತನ ಬಂಡ ಒಂಜಿ ನಮ್ಮ ತೆಂಪಿನ ಸೊತ್ತುರು ವಿಷ ಆತ ಪ್ರತಿ ಒಂಜಿಲ್ಲ ಒಂದ ಸಮೇತ ಇನ್ನು ವಿಷಯನೇ ಪೇರು ಸಮೇತ ವಿಷಯ ದಯವಿಟ್ಟು ಪೇರು ಜಾಸ್ತಿ ಬರ್ತದೆ ಏಕೆಂದ್ರೆ ಮತ್ತೆ ಒಂದಿನ ಸಂಗತಿ ಇಲ್ಲ ವಿಷೋಕ್ಲಾತ ಅಂದ್ರೆ ಐಟು ವಿಷದ ಅಂಶಗಳು ಕಮ್ಮಿ ಇಲ್ಲ ಒಂದೊಡು ಪೇರು ಅಣ್ಣ ತರಕಾರಿ ಒಕ್ಕೊಂದು ಕೂಡ ದಾದ ತಿನ್ಪರ ಐಟು ಪೂರ ವಿಷಯ ಜೊತೆಟ್ಟು ಈ ಮೊಬೈಲ್ ಬರ್ತದೆ ಇನಿ ಈರೊಂದು ಅಬ್ಸರ್ವ್ ಮಲ್ಪಲೆ ನೂದೆಟ್ಟು ಅಷ್ಪ ಜೋಕ್ಲೆ ಈಟಿ ದಪ್ಪದ ಕನ್ನಡಕ್ಕೆ ಇದ್ದೇನೆ ಶುರು ಆಗ್ತದೆ ಆಫೀಸ್ ಹೋಗ್ಬೇಕಲ್ಲ ಕಂಪ್ಯೂಟರ್ ಈ ಪರಿಸ್ಥಿತಿ ಅಂದ್ಕೊಂಡ ಸುರೂಕು ಈ ವ್ಯವಸ್ಥೆ ಬಾಲ್ಯ ಉಂಟು ಯಾಕೆ ಮೊಬೈಲ್ ಕೊರಡು ಪಂಪರವ ಕಾನ್ಸೆಪ್ಟ್ ಬರ್ತದ అని ಜೋಕುಲು ನಮ್ಮ ಕೈ ತತ್ತು ಪೋಯಂದ ಲೆಕ್ಕ ತುಂಬ ಚಂದಮಾಮ ಗುಮ್ಮ ಬರ್ಪೆ ಚಂದಮಾಮ ತುಲ ಇಂಚ ಪಂಟ ಒಣಸ್ಕೊಂಡು ಇನಿ ಕೋಡಿಡು ಅದಕ್ಕೆ ಪೂರಕವಾದ ಸೀರಿಯಲ್ ಟಿವಿ ಬರಲೆ ಶುರುವಾಂಡು ಜೋಕುಲು ವರ ಉಂಡ ಯಾವನ್ ಪಂಪನಾಡಿ ಮುಟ್ಟ ಇತ್ತಂದು ಅಂಚ ಅದು ಮೊಬೈಲ್ ಕೈಟ್ ಕೊಡು ಜೋಕುಲಿಗೆ ಉಂಟಾರು ಸುಮ್ಮ ಅಂತಾರೆ ನಾನು ಓಲೊಂದು ಪಂಪು ಎಂದನೇ ಒಂದು ದೋಸ್ತಿನ ಇಲ್ಲಡು ಮೂಜನೇ ಕ್ಲಾಸ್ ಬಾಲೆ ಈತ್ತು ಸಪುರವ್ಲಿ ಕನ್ನಡಕೊಂಡು ನಾಲಿ ಇಂಚಾತು ಮೊಬೈಲ್ ತೂದು ಇಲ್ಲದಕ್ಕೆ ಪಣ್ಣ ಕೇಳಿ ಸೊ ಈ ಸಂಗತಿ ಒಡಿ ಮುಟ್ಟಾವು ಹೊರಣಿ ಎರೋ ಒಂಜಿ ನೆಟ್ ಕಡಪುಡಿಯರು ಈ ಮೊಬೈಲ್ ಇಂಚ ತೂದು ನನ್ನ ನಿನ್ನ ನಡಪನ ಈಡೆ ಕ್ಲಿಪ್ ಬಾಡೋ ಇಂಚ ಸರ್ತ ಬೋಡ ಒಂದು ಪರಿಸ್ಥಿತಿ ಬರುವ ಅಯ್ಯಂಡ ಈ ಆರೋಗ್ಯವೂ ಎತ್ತರಡು ಇದು ಆ ಬಾಲಿನ ಅಡ್ಮಿಟ್ ನಾಳೆ ಸರ್ತ ಅಡ್ಮಿಟ್ ಮಲ್ಪಡ್ಸ ಅವಾಗ ನಮ್ಮ ಒಂಜಿ ಆಹಾರ ಪದ್ಧತಿಡು ಒಂಜಿ ನಂಗೆ ತೊಂದರೆಗಳು ಬರ್ಪ ಈ ಅತಿಯಾದ ಮಲ್ಪನ ಈ ವ್ಯವಸ್ಥೆ ಇಡ್ಲ ತೊಂದರೆಗಳು ಬರ್ಪ ಅನ್ಪಂಡು ಅವಾಗ ಜೋಕುಲು ಎಂಚ ಅನ್ಪಂಡ ಜೋಕುಲಿನ ಆ ದುಂಬದ ಕಾಲೋಡು ಹೆಣ್ಣು ಪತ್ತು ಜೋಕುಲಿತ್ತ ಆರಾಮ ಹೊಡಿತೀರ ಆರೋಗ್ಯ ಹಿಡಿತೀರ ಇನಿ ಅಪ್ಪ ಕಷ್ಟ ಇತ್ತನು ಇಜ್ಜಿನ ಪಂಪಿನತ್ತೆ ಅನ್ನು ಒಂಜಿ ಪುರ್ತು ಉಣ್ಣೆಲ್ಲ ಕಷ್ಟ ಇತ್ತಲ್ಲ ಕಾಲ ಇತ್ತು ಇನಿದ ಅಪ್ಪೆಮ್ಮನ ಯೋಚನೆ ಎಂಚ ಬಂಡ ಎಂಕಲ್ನ ಲೆಕ್ಕ ಎಂಕಲ್ನ ಜೋಕುಲಿಗೆ ಆಯಿರಬಲ್ಲಿ ಪಂಪಿನ ಒಂಜಿ ಕಾನ್ಸೆಪ್ಟ್ ಉಂಟು ಯಾನ್ ಪಂಪ ನೀನು ಒಪ್ಪುಗ ಆಂಡ ಇತಿಮಿತಿಟ್ಟು ಬೋಡವು ಉಂಡು ಪಂಡ ಎಂಕಲಿಗೆ ಆತನ ಬಂದು ಏತಲ ಕೊರ್ರೆ ಬಲ್ಲಿ ಈರು 3ನೇ ಕ್ಲಾಸ್ 4ನೇ ಕ್ಲಾಸ್ 5ನೇ ಕ್ಲಾಸ್ ಜೋಕ್ಲು ಬಸುಟ್ಟು ರೂಪಾಯಿ ಸುರು ಮಲ್ಪನಗ ₹2 ಯಾವ ಉಂಡು ಪಂಡ ₹20 ಕೊರ್ರೆ ಬಲ್ಲಿ ಇಪ್ಪಡು ಕಷ್ಟ ಅಂದ ಪಂಪನು ಗೊತ್ತಾಯಿನ ಸುಖತ್ತ ಬಿಲೆನೇ ಸುಖಕ್ಕೆ ಬಿಲೆನೇ ಇಚ್ಚಿ ಅಂಚಾದು ಜೋಕ್ಲಿನ ಬುಳೆಪನಗ ನಮ್ಮೈತೆ ಮಲ್ಲ ಜೋಕ್ಲಿನ ಸಂಪ್ರದಾಯ ಬಂದು ಸಂಸ್ಕೃತಿ ಬಂದು ವೇದಿಕೆ ಸುಧಾರಣೆ ಇರೈತಿ ನಮ್ಮ ಇಲ್ಲಲ್ಲಿ ನಮ್ಮ ಹೆಂಚೆ ಕೊಡು ಮಾಡ್ಕೊಂಡು ನಿಗಂಡು ಬಂತಾರೆ ಇನಿ ಕೋಡಿ ಇರೇಗಿ ಒಟ್ಟಿಗೆ ಒಂದು ಇಲ್ಲಲ್ಲಿ ಒಂದು ಚಾಪರ್ ಪನ್ ನಮ್ಮ ಚಾ ತಿಂಡಿ ಮಲ್ಪನ ಟಿಫಿನ್ ಮಲ್ಪನ ಒಟ್ಟಿಗೆ ಒಣಸು ಮಲ್ಪನ ಇಜ್ಜಿ ದಾಯಿ ಒಂಜಿ ನಮ್ಮ ಅನುಕೂಲ ಆತಲ್ಲ ಎತ್ತಲ ಬೇಪರೀತ ಉಂಡು ಪುರುಸೊತ್ತ ಅನ್ನಕೋದು ಎರ್ಲ ತಿನ್ನೋಲಿ ಯಾನು ನೀನು ಒಟ್ಟಿಗೆ ಕುಲದು ದಾಯಿ ಏನು ಪಂಡ ಒಂಜಿ ಬಾಲ್ಯದ ಚರಿಯದು ಬೇರೆ ಹಾಕೊಂಡು ಒಂಜಿ ಸೆಕೆಂಡ್ ಇಯರ್ ಡಿಗ್ರಿ ಪೋಪುನ ಒಂಜಿ ಬಾಲ್ಯ ಅಲ್ಲಿ ಪೊನ್ನ ಆಣ ಎಂಚ ನಮ್ಮ ಮಿಂಗಲನಗ ಕಲ್ನ ನಡವಳಿಕೆ ವ್ಯತ್ಯಾಸ ಬರ್ತನ ನಂಗೆ ಒಟ್ಟಿಗೆ ಪುನಗ ನಾಡ್ ಬರ್ತಾರೆ ಅಪ್ಪ ಅಕ್ಕಳ ಮೂಡಿ ಆದಿಪ್ಪೇರು ಮೌನ ಹೊಡಿಪ್ಪೇರು ಎಂಚೆಪ್ಪರು ಆ ಮೌನ ಕಾರಣದ ಪೈರೆಂಟ್ ನಾಡ್ರ ಅಪ್ಪೆ ಮಗ ನಾಡ್ದು ಬರ್ತಾರೆ ಅಪ್ಪ ಐಕಿ ಒಟ್ಟಿಗೆ ಒಣಸು ಮಲ್ಪಲಿ ಒಟ್ಟಿಗೆ ಚಾ ಬರ್ಲಿ ಈತ ಪಾತೆ ನಿಗದಾನೆ ಇಡ್ಲಿ ಬಡಿಸಿ ಈತ ಹಾಲು ಹೊರ್ತಿಯಬಹುದು ಒಂದು ಇಡ್ಲಿ ತಿಂದು ಬರೋ ಗೊತ್ತಪ್ಪು ನಂಗೆ ಒಟ್ಟಿಗೆ ತಿನ್ನಾಗಿದ್ದಾನೆ ಒಂದು ಇಡ್ಲಿ ತಿಂದ್ಬಿಟ್ಟು ಕೊಡ್ಸಿ ದಾನೆ ಕೊಡ್ಸಿ ನಾಯಿ ಬಿಡ್ಸಿ ಈ ಪ್ರಶ್ನೆ ತನ್ನಿಂತಾನೆ ಬರ್ಬೋದು ಈ ಒಟ್ಟು ಕುಲ ಸಹಭೋಜನ ಮಲ್ಪಡ್ಕೊಂಡು ಉದ್ದೇಶವು ಒಂದೊಂದು ವಿಷಯ ಡಿಸ್ಕಸ್ ಆಗ್ಬೋದು ನಾನೊಂದು ಎಂಚ ಹಾಕೊಂಡು ಬಂಡ ಎನ್ನ ಮಗಲು ದನ್ನೊಂದು ಸಾಯ್ತದ್ದು ಒಂದು ಅಲ್ಲಿ ಮಂಡ ಮಲ್ಲ ಸಂಪೂರ್ಣ ಗುಟ್ಟು ತೆರೆಯ ಉಂಡ ಯಾನು ಈರಿನ ಮಗಲ್ನ ಸುದ್ದಿ ಬಾತಿರೋಡ ಮೂರು ಇಂಚೊಂದು ಕಿರಿಕಿರಿ ಹಂಡಿಗೆ ಎತ್ತಂದು ಈ ವಿಷಯ ನಮ್ಮ ಒಟ್ಟಿಗೆ ಬರ್ಕೊಂಡು ಒಂದು ದಾಯ ಬಂಡ ಸೈಕಾಲಜಿಕಲ್ ಎಂಚ ಅಂದ್ಕೊಂಡ ಎದುರುದಾಯನ ಅರ್ಥ ಮಲ್ತು ಒಟ್ಟಿಗೆ ಸಂವಹನ ಮಲ್ತಾನೆ ಮಾತ್ರ ಮೋನೆಡ್ಲತ್ತ ಒಂದು ಫೋನ್ ಬ್ಲತ್ತು ಮೋನೆ ತೂದು ಪಾತೆರ್ನ ಈರ್ನ ಮೋನೆ ತುಳಗ ಹೆಂಗೆ ಗೊತ್ತಾಗಲ್ಲ ಅನ್ನೋ ಒಂದು ತತ್ತು ಗೋತು ಸೊ ಅದಕ್ಕೋಸ್ಕರ ಒಣಸು ಮಲ್ಪನ ಕಾಣಲ್ಲ ಅಟ್ಲೀಸ್ಟ್ ತಿಂಡಿ ತಿನ್ನ ಕಾಣಲ್ಲ ಒಟ್ಟು ಕುಲ್ತು ತಿನ್ಲಿ ಒಂದು ಉದ್ದೇಶ ಅವಾಗ ಈ ಓಲ್ ತತ್ತು ಬಂಡ ಒಂದೇ ರಿಪೇರಿ ಮಾಡ್ತಾರೆ ಯಾಪ ನಂಗೆ ಇನ್ನಿದ ಪರಿಸ್ಥಿತಿ ಇಂಚಾತ್ರ ಬಂಡ ಸಂಪೂರ್ಣ ಈ ಕ್ಯಾನ್ಸರ್ 3rd ಸ್ಟೇಜ್ ಬಂದಿರ್ತಲ್ಲ ಸಂಪೂರ್ಣ ಜೋಕುಲು ಕುಲಗೆಟ್ಟದ ಇವಾಗ ನಂಗೆ ಕತೆ ಗೊತ್ತಾಯಿರು ಶುರುವಾತಿ ಹೇಳ್ಬೇಕು ನಮ್ಮ ದಾಲ ಮಲ್ಪಲಕ್ಕೆ ಹೆಚ್ಚು ಇನ್ನಿ ಕೊಡೋದು ಒಂದು ಪರಿಸ್ಥಿತಿ ತೂಲೆ ಕುಡ್ಲಡ್ ಕನಿಷ್ಠ ದಿನಕ್ಕೊಂದು 10 ಇರುವ ಕೇಸು ಡ್ರಗ್ ದತ್ತಿಕೊಂಡು ನೇಕ ಬಲಿ ಬಸ್ಸು ಆಪನ ಜೋಕುಲು 18-20 ವರ್ಷ 21 ವರ್ಷ ಜೋಕು
ಅವಾಗ ಆತು ಆ ಮೂಡು ನಂಗೆ ಗೊತ್ತಾಗ್ತಿದ್ದಾಯಿ ಆಯನ ಹತ್ತಿಗೆ ಬರ್ತಾ ಆಯನ ಕೋಣೆಗೆ ಹೋಗಿ ಓದುವಂದು ನಮ್ಮ ಹೆಣ್ಣು ಅಲ್ಲ ಹತ್ತಿಗೆ ಬರ್ತಾ ಅಲ್ಲ ಕೋಣೆಗೆ ಹೋಗಿ ಓದುವ ನಮ್ಮ ಒಟ್ಟಿಗೆ ಉಲ್ದಾಕ್ಲ 5 ನಿಮಿಷ నేను ನಮ್ಮ ಏಪ ಮಲ್ಪು ಜನ ಬೇತೆ ವಾ ಕಂಟ್ರೋಲ್ ವಾ ಪೊಲೀಸ್ ವಾ ಕೇಸ್ ಇಲ್ಲ ಕಾಪೋಜ್ ನಮ್ಮ ಇಲ್ಲಲ್ಲಿ ನಮ್ಮ ಜೋಕ್ಲಿನ ಕುಲ್ದು ನಂಗೆ ಒಟ್ಟಿಗೆ ಒಣಸ್ ಮಲ್ಪರೆ ತಿಂಡಿ ಮಲ್ಪರೆ ಸಾಧ್ಯತೆ ಇತ್ತಂದ್ರೆ నేను ಸುಮಾರು ಬಚಾವ್ ಮಲ್ಪರೆ ಆಪುಂಡು ಒಂದು ಎನ್ನ ಒಂದು ಅನಿಸಿಕೆ ಇದು ಒಂದು ಜೋಳ ಒಂದು ಸ್ಪೀಚ್ ಬಂದಿತ್ತು ಜೋಕುಲ ಪಾತ್ರನಾಗ ಅದನ್ನ ಪಾತಿರ್ತಾರೆ ಬಾರಿ ಕೊಲ್ಲೂರು ಪಾತ್ರ ಪುತ್ತೂರು ಹೊಲ ಆಗಿನ ಕಾರ್ಯಕ್ರಮ ಅಂದವು ಎಂಚ ಪಂಡ ಇನಿ ಸಂಬಂಧುಲು ನಮ್ಮ ಆ ಸಂಬಂಧುಲು ಪೋತ ದುಂಬುದ ಇತ್ತೆ ಒಂಜಿ ಚಿಕ್ಕನಗ ದಾನೆ ಚಿಕ್ಕಪ್ಪ ದಾನೆ ದೊಡ್ಡಪ್ಪ ದಾನೆ ಮಾಮ ಇಂಚ ಕೇರಳ ಪರಿಸ್ಥಿತಿ ಗೊತ್ತುಂಡು ಚಿಕ್ಕಪ್ಪಲ ಸಂಬಂಧನೇ ಗೊತ್ತು ಇತ್ತೆ ಅವು ಏರು ಅವೇನ ದೊಡ್ಡಪ್ಪ ಇತ್ತೆ ಅವೇರು ಅವೇನ ಅಂಕಲ್ ಚಿಕ್ಕಪ್ಪದಿಕ್ಕೆ ಅವೇರು ಅವ್ಲ ಅಂಕಲೆ ಅಪ್ಪ ಚಿಕ್ಕಪ್ಪ ದೊಡ್ಡಪ್ಪದ ಮಧ್ಯೆ ಒಂದು ದಾದ ಸಂಬಂಧಗಳು ಇಜ್ಜತ್ತ ಯಾನ್ ಪಣ್ಣದಿಪ್ಪ ದಾದ ಉಂಡ ಆ ಸಂಬಂಧಗಳು ಅಟ್ಲೀಸ್ಟ್ ಮಲ್ಪ ನಂಗೆ ಬಾಂಧವ್ಯ ಅಂಟು ದಾದ ಮಾತಾಡಲ್ಲ ಸಾದಿರ್ಬಪ್ಪ ಇಲ್ಲ ಅಂಕಲ್ ಅದೇ ಸ್ವಂತ ಇಲ್ಲದ ಕುಳ್ಳ ಅಂಕಲ್ ಸಾದಿರ್ಬಪ್ಪನ ಕುಳ್ಳ ಅಂಕಲ್ ಆಂಟಿ ಇಂಚ ಮಾತ ಆಯ್ಪುಂಡು ಆದುಪುಂಡ ನಮ್ಮ ಸಂಬಂಧಗಳು ಹೋಲೋರಿವ ಇತ್ತೆ ದುಂಬು ಮತ್ತೆ ಅಜ್ಜಿನ ಅಪ್ಪೆಂದು ಹೊಂಟದ್ದು ಪಣೊಂದಿತ್ತೀರು ಮಲ್ಲಪ್ಪೆಂದು ಮಲ್ಲಪ್ಪೆ ಅವು ಎಲ್ಲಿ ಅಪ್ಪೆ ಇಂಚೆಲ್ಲ ಇತ್ತರು ಅವಾಗ ಅಮ್ಮಗೆ ಬರ್ತರು ಆಂಡಲ್ಲ ಆ ಅಂಟು ಉಂಡು ಒಂದು ಒಂದು మీరు మీరు ఎట్లా సేరు పనుందిట్టారు అరిగత్తిట్టు ಮಾಮ್ ಎಲ್ಲ ಚಿಕ್ಕ ಮಗ ಮಿನಿಮಮ್ ದೊಡ್ಡ ಮಗ ಮ್ಯಾಕ್ಸಿಮಮ್ ಅಮ್ಮನ ಮಾಮೂನ್ ಬಂಡಿ ಕೊಡ್ಲಿ ಅವು ಮ್ಯಾಕ್ಸಿಮಮ್ ಇಂಚನೆ ಬರ್ಬೇನತ್ತೆ ಸೊ ಆ ಸಂಬಂಧಗಳು ಅಂಚಕೊಂಡ ನಂಗೆ ದಾದವರಿ ಐಟ್ ಐತೆ ಮಾಮಣ್ಣಂದು ಲೆಪ್ಪುನೆಟ್ಟು ಮಾಮಂದು ಲೆಪ್ಪುನೆಟ್ಟು ಎಷ್ಟು ಖುಷಿ ಉಂಟು ಅಮ್ಮಂದು ಲೆಪ್ಪುನೆಟ್ಟು ಮಾಮ್ ಮಮ್ ಇತ್ತು ಮಮ್ ಮುಂದೆ ಅಡೆ ಮುಟ್ಟ ಇತ್ತಂಗ ಈ ಸಿದ್ದಮೇರು ಬಾವೇರು ನೆಲಿಯಪ್ಪೆ ಎಲ್ಲಿಯಪ್ಪೆ ಮಾನೇರು ಊಲಜ್ಜಿ ಇರಗ ಆ ಮಾಮು ಬೋದು ಮಮ್ಮ ಆತಂದು ಡ್ಯಾಡ್ ಬೋದು ಡಾಡ ಆತಂದು ನನ್ನ ಇರಗ ಆ ಸಂಬಂಧ ಬಂದು ಬರೀರು ಅವು ಇಟ್ಟು ದಾದ ಸಂಬಂಧ ಉಂಟು ಇತ್ತೆ ಮಮ್ಮಂದು ಬಂದು ದಾದ ಉಂಟು ಅಮ್ಮನ ಬಂದ್ಬಿಟ್ಟು ಎತ್ತು ಮಾನಸಿಕವಾದ ಎತ್ತು ಖುಷಿ ಹಾಕೊಂಡು 5 ವರ್ಷ ಎದುರು ಪೋಂಡ ದಾದ ಪರಿಸ್ಥಿತಿ ದಾನಿಕ ತಾನೆ ಅವು ನನ್ನ ಎಂಚ ಇನ್ನೊಂದು ಕಲ್ಪನೆ ಎಂಚ ಅಂದ್ಕೊಂಡ ಅಮ್ಮನ ತೂಪದ ಪಣ್ವೇರು ಅವು ಎಂಕಲ್ ಫ್ಯಾಕ್ಟರಿ ಮ್ಯಾನೇಜರ್ ಅಂದ್ಕೊಂಡ ನಾನು ಈ ಫ್ಯಾಕ್ಟರಿ ತಯಾರಾದ ಬರ್ತೀನಿ ಆ ಕಲ್ಪನೆಗೆ ಬರುವೆ ಅವು ಎಂಗೆಲ್ಲ ಫ್ಯಾಕ್ಟರಿ ಮ್ಯಾನೇಜರ್ ಅದು ಅಮ್ಮೆ ಜನರಲ್ ಮ್ಯಾನೇಜರ್ ಅಂದ್ಕೊಂಡ್ವೆ ಆ ನೆಟ್ಟು ಆ ರೂಟ್ போகணும்ல ಅಂದ್ಕೊಂಡೆ ಅಮ್ಮ ಪಂಡ ಮಕ್ಕಳು ಮ್ಯಾನುಫ್ಯಾಕ್ಚರಿಂಗ್ ಬತ್ತಿನ ಫ್ಯಾಕ್ಟರಿ ಕಲ್ಪನೆ ಪೋಂದು ನೇನು ನಮ್ಮ ದಾದ ಅಂದ್ಕೊಂಡ ನೇನು ನಮ್ಮ ಏಪ ಈ ಸಮಾಜದ ಸುಧಾರಣೆ ಮಲ್ಕೊಂಡು ನಮ್ಮ ಇಲ್ಲದ ಸುಧಾರಣೆ ಅವ ವೇದಿಕೆ ಡಾಪನ ವಿಷಯ ಇತ್ತು ಯಾನಿರಗಿ ಒಂದು ಈ ಜಾಕೆಟ್ ಎಲ್ಲೇ ಒಂದು ಸೆಕೆಂಡ್ ಪಿ ಜೋಕ್ಲಿಗೆ SLC ಜೋಕ್ಲಿಗೆ ನನ್ನ ಒಂದು ಪಾತ್ರ ಕಾರ್ಯಕ್ರಮ ಇತ್ತು ನಾನು ಸುರುಕೆ ನಾನು ಭಾಷಣ ಶುರು ಮಾಡ್ತೀನಿ ಕಂಡ ನೆಟ್ಟು ಸುಮಾರು ಪುಣ್ಯ ಜೋಕ್ಲು ಆಣ್ ಜೋಕ್ಲು ಉಳ್ಳರ್ ಮಗ ನಿಕ್ಲು ಏರನ್ನ ಲವ್ ಮಲ್ತೊಂದುಲ್ಲಾರ ನೆಟ್ಟು ಏರನ್ನ ಕೈ ಲವ್ ಮಲ್ಕೊಂಡು ಕೈ ತೆರ್ಕೊಳ್ಳಿ ಒಂದು ಜೋಕ್ಲು ಕೈ ತೆರ್ತಿಜ ಅಗಲ ಮೋನೆ ಒಂದು ಅದು ವಿಚಿತ್ರ ಆಡು ಇಂಚಿನ ಪಾತಿರೋದಿಲ್ಲ ಎರಡು ಕೇಳಿ ನಿಕ್ಲೆ ಪಪ್ಪ ಅಮ್ಮ ಅವತರ್ಲಿರ ಉಳ್ಳಿ ನಿಕ್ಲು ಪಪ್ಪ ಅಮ್ಮನ ಲವ್ ಮಲ್ಪಜಾರ ನೀರು ಮತ್ತೆ ಲವ್ ಮಲ್ಪ ಕೈ ತೆರ್ಕೊಳ್ಳಿ ಕುಲದ ಇರ್ತೀರಿ ಅವಾಗ ಎಕಡ್ಕೇಂದಿನ ಲವ್ ಶಬ್ದ ಅವೇ ಆಂಡ ಈಗ ಜೋಕುಲ ಮನೋಸ್ಥಿತಿ ಎಂಚುಂಡು ನಾನು ಶುರು ಕೇಂದ್ರ ಲವ್ ಸರಿ ಇಜ್ಜ ಅಂದ್ರೆ ಲವ್ ಪಪ್ಪ ಅಮ್ಮನ ಲವ್ ಗ್ರಾಸ್ ಒಳಗೆ ಉಂಟು ನೆಟ್ ಗ್ರಾಸ್ ಒಳಗೆ ಇಜ್ಜಿಂದ ಅಕ್ಲಿ ಗೊತ್ತೊಡ್ಲಿಕ್ಕೆ ಆಯ್ತಾ ಅಪ್ಪಾಗ ಆತು ಗೊತ್ತಿಂಡು ಜೋಕ್ಲಿಗೆ ಆ ಜೋಕ್ಲಿನ ನಮ್ಮ ಕುಲ್ಲದ ಎಕ್ಲಿನ ದಾಯನ್ ಮಲ್ಪೆರವಲ್ಲಿ ಏನ ಅಂಚಿನ ಉದಾಹರಣೆ ಸುಮಾರು ನಾನು ಈ ಈ ಜೂನಿಯರ್ ಕಾಲೇಜಿನ ಒಲಮೂಲ ಅಧ್ಯಕ್ಷ ಆದಿತ್ಯನ ಟೈಮ್ಗಳು ಪ್ರೋಗ್ರೆಸ್ ಕಾರಣ ತೂನಗ ಈಗ ಆಕಿನ ಸುಮಾರು ಇನ್ಸಿಡೆಂಟ್ಲು SLC 80-84 ಇತ್ತಿನ ಒಂದು ಗಂಡು ಮಗಲು ಸೆಕೆಂಡ್ ಪಿನಾಗ 40-42 ಸುಮಾರು ಅರ್ಧ ವರ್ಷ ಮಾರ್ಕ್ ಕಮ್ಮಿ ಆಪದಕ್ಕಲು ಅಪ್ಪೆ ಭಾರಿ ಕಷ್ಟೋಡು ಅಮ್ಮೆ HMCG ಭಾರಿ ಕಷ್ಟೋಡು ಜೋಗ್ಲಿನ ಓದ ಒಂದಿತ್ತೇವೆ ಹಾಗೆ ಅಪ್ಪೆಟಕ್ಕೆ ನಿಜಪ್ಪ ಓದುವಲ್ಲ 2 ಗಂಟೆ ರಾತ್ರಿ ಮಟ್ಟಲ್ಲಿ ಓದುವ ಒಂದು ಅಪ್ಪೆ ಪ್ರಾಮಾಣಿಕವಾದದ್ದು ಖಂಡಿತ ಅಂಟಲ್ಲ 2 ಗಂಟೆ ಮಟ್ಟ ಓದು ನಿಂಚದಲ್ಲ ಇರೋ ಸಾಧ್ಯ ಹಾಗೆ ಮೆಗ್ಗೇನು ಕುಲ್ಲದ್ದು ಒಂದು ಎಲ್ಲೇ ಕೌನ್ಸಿಲಿಂಗ್ ಮಲ್ತೇನೆ ಇದು ಅಕ್ಕ ಓದು ನಂದ ಮಗ ಈ ಸರಿ ತೂತ ನಂದು ಒಂದು ಬಣ್ಣ ಅಮ್ಮ ಪುಸ್ತಕ ಮೊಬೈಲ್ ಎತ್ಕೊಳ್ತೇವೆ ಅಲ್ಲಿ ಪುಸ್ತಕ ಎದುರು ಇವನಲ್ಲಿ ಮೊಬೈಲ್ ಇಪ್ಪು ಅದು ಚಾಟಿಂಗ್ ಮಾಡ್ತದೆ ಈ ಮುಗ್ಧ ಅತ್ತೆಮ್ಮಗೆ ದಾದ ಗೊತ್ತುಂಡು ಬರಲಿ ಜೋಕಲ್ ಕಾಲ್ತೊಂದು ಏನಪ್ಪ ಸಂಗತಿ ಅಪ್ಪಾಗ
ಏನ್ ದಾದನ್ ಪಂಡ ಒಂಜಿ ಐನು ಮಲ್ಪೆರೆ ಆ ಪೆಡ್ದು ಸಾಧ್ಯ ಇಜ್ಜಿ ಅಂಡ ಅಟ್ಲೀಸ್ಟ್ ಐನು ಗೊತ್ತಾದ ಈ ಮಗೆ ಅಂಡ್ಲ ಪಂಡದು ಕಾಲೇಜ್ ಬತ್ತ ಅಂಡ್ಲ ಪಂಡ ರಿಪೇರಿ ಆತೋತ್ತು ಅಂತೆ ಅವಾಗ ಈ ಸಂಭವನ ಕೊರತೆ ಏನ್ ಪಂಡ್ಕೊಂಡೆ ನಮ್ಮ ಎದುರು ಪಾತಿರ್ಜಿಂದ ನಮ್ಮ ದಾದ ಮಲ್ಪನವ್ರ ಗೊತ್ತು ಇದು ಏತೋ ಕಡೆ ಟಾಪು ನಂಜೊಂಡ ನಮ್ಮ ಇಲ್ಲಡ್ಕೊಂಡು ನಾವು ಪಾತಿರಂದನೆ ಬಾರಿ ಮಲ್ಲ ಯಾನ ಎಕಡೆ ಪಂಡ ಮೂಲ ಉದ್ದೇಶದಿಂದ ಆದಂಡ ಇಲ್ಲಲ್ಲಿ ನಮ್ಮ ಒಟ್ಟಿಗೆ ಕುಲ್ದ ಪಾತಿರ್ನ ಒಂದು ವ್ಯವಸ್ಥೆಯನ್ನು ನಾವು ಮಲ್ತು ಉಂಜಡ ಸಮಾಜ ಹುಡುಕಿದ್ದಾರೆ ಅಪ್ಪಜಿ ಬುಕ್ಕೊಂಜಿ ಸರ್ ಹಿರೇಕ ಪಂಡ ಒಂದು ಜೂನಿಯರ್ ಕಾಲೇಜ್ ಒಳ್ಪನ ಅಧ್ಯಕ್ಷದ ನಾನು ಇತ್ತ ಶಾಲೆ ಕಾಲೇಜ್ ಪುರ ದಾದಾತನ ಪಂಡ ಇತ್ತು ಎಂಕ್ಲು ಪುರ ಶಾಲೆ ಬಂದು ನೋಟ್ಸ್ ಪುರ ಕೊರೊಂದಿತ್ತು ಶಾಲೆ ಬರೆ ಒಂದಿತ್ತ ಅತ್ತಂದ ಆಕಲು ಕೊರ್ನೆ ಇಲ್ಲ ಬತ್ತು ಬುಕ್ ದೂತು ಬರೆ ಒಂದಿತ್ತು ಇತ್ತದಾದಂಗೆ ಮೊಬೈಲ್ ಕಡಪು ಒಂದು ಗ್ರೂಪ್ ಮಾಡ್ತೀರಿ ಕಾಲೇಜ್ ಒಂದೊಂದು ಕ್ಲಾಸ್ ಗ್ರೂಪ್ ಮಾಡ್ತೀವಿ ಆ ಗ್ರೂಪ್ಗೆ ಪಾಡುವೇರು ಅಲ್ಪ ಜೋಕ್ ಮೊಬೈಲ್ ತುದು ಬರೆಯರು ಅಲ್ಪ ಒಲ್ಲ ಸಾಯ್ತ ತೊಂದರೆ ನಿಜ ಒಂಜಿ ದಾದ ಪಂಡ ಒಂಜಿ ಕಾರಣ ಆಯ್ಕೆಂಜ ಕೊರೋನಾ ಬತ್ತನಪ್ಪಾಗ ಯಾನ್ ತುಂಬು ಡಿಬೇಟ್ ಮಲ್ಪನ ಪಡೊಂದಿತ್ತೆ ಮೊಬೈಲ್ ಕೊರಡ್ಸಿಂಗ್ ಈ ಕರೋನಾ ಬತ್ತನು ಮೊಬೈಲ್ ಕೊರ್ಪುನಂಚನ ಒಂದು ಸ್ಟೇಜ್ಗೆ ಎತ್ತಿಯ ನಮ್ಮ ಇನಿ ಎಂಚಿನ ಹತ್ರ ಬಂಡ ಆ ನೋಟ್ಸ್ ಇನಿ ಬಾರಿ ಇನಿ ನಾನೊಂಜಿ ಪ್ರಶ್ನೆ ಉಂಟಾಯ್ತು ಇತ್ತೆ ರಾಜನೋದ್ ಮರ್ಕದ ಎತ್ತಿನ ಜೋಕ್ಲಿ ಏನತ್ತು ಏನಮ್ಮ ಇನಿ ಎಂಚ ಉಂಡೇರಿ ಆ ಒಂದು ಕರೆಕ್ಷನ್ ಲಂಚನೆಗೆ ಪೇಪರ್ ಕರೆಕ್ಷನ್ ಇದು ವಾಸ್ಕೋಡ ಗಾಮಂದು ಭಾರತಕ್ಕೆ ಬಂದ ವಿದೇಶಿ ಯಾರು ಪಂಡ ವಾಸ್ಕೋಡ ಗಾಮಂದು ಪೂರ ಬರೆಯೋಡು ಒಂದಿಜ್ಜಿ ವಾಸ್ಕೋದು ಬರೆಯಂಡ ಫುಲ್ ಮಾರ್ಕೊಂಡು ಒಂದು ಇಪ್ಪು ದಯಮಂಡ ಆ ಬಾಲಿಗ ಕಲ್ಪನೆ ಇತ್ತು ವಾಸ್ಕೊಂದು ಗೊತ್ತು ಡಾ ಗಾಮ ಬಿಡ್ಸಿ ಅಂಚದ 600 ಔಟ್ ಆಫ್ 100 ಬರ್ತೀನಿ ಅಂಚ ಸೊ ಆ ಕರೆಕ್ಷನ್ ಪರಿಸ್ಥಿತಿ ಅಂಚ ಉಂಟು ನಾನು ಒಂಜಿ ಸಾಮೂಹಿಕವಾದ ಈ ಮೊಬೈಲ್ ಎಂಚಿನ ಜೋಕ್ಲಿಗೆ ಡಿಸ್ಕಸ್ ಮಾಡ್ಕೊಂಡ್ರೆ ಒಂಜಿ ಅನುಕೂಲ ಆತನು ಆಯ್ತು ಮಿಸ್ಯೂಸ್ ಮಾಡ್ಕೊಂಡು ವಿಷಯ ಬೇತೆ ಏನು ಬೇತಕ್ಕೆ ಉಪಯೋಗ ಮಾಡ್ಕೊಂಡು ಬಿಡ್ಸಿ ಈ ವ್ಯವಸ್ಥೆ ಹಾಳಾಬುಜಿ ಮಾಡ್ಪುಣೆ ಸ್ಕೂಲ್ ನೋಟಿಸ್ ಸಾರಿ ನೋಟ್ಸ್ ಐಟ್ ಮತ್ತೆ ಹಾಳಾಬುಜಿ ಹಾಳಾಪುರ ಚರಿತ್ರೆ ಇದು ಬೊಕ್ಕದ ನೇಟ್ ಜೋಕ್ಲಿಗೆ ಅನುಕೂಲ ಮಾಡು ಇನ್ನು ಕಾಂಪಿಟೇಷನ್ ಹೆಚ್ಚು ರಾಜು ಒಂದು 597 ತೂಪ ಸೊ ಅಪಘಾತದ ಮಾರ್ಕಿಂಗ್ ಮಟ್ಟಿಗೆ ಸರಿ ಖಾಲಿ ಮಾರ್ಕ್ಗೆ ಮಾತ್ರ ಸೀಮಿತ ಅಂತಂದೆ ಬೇತೆ ವಿಚಾರಗಳು ಬರೋ ಕಮ್ಮಿ ಆಗ್ತದೆ ಅನ್ಕೊಂಡೆ. ಓಕೆ ಸರ್ ನಮ್ಮ ಇತ್ತೆ ಈ ಸಂಬಂಧದ ಬಗ್ಗೆ ಅತ್ತಂದ ಈ ಮದುವೆದ ಬಗ್ಗೆ ಮೆಹಂದಿದ ಬಗ್ಗೆ ಬರ ಪಾತೆ ಕೂಡ ನಮ್ಮ ಕಂಬಲಾಗೆ ಪೋಯಿ ಇದ ಕಂಬ ಒಂದು ಪ್ರಶ್ನೆ ಬರೆದು ಇದ ಕಮೆಂಟ್ರಿ ನಿಕ್ಲು ಹಿರಿಯರ್ ನಕ್ಲು ಇದ ಕಮೆಂಟ್ರಿ ಮಂತೊಂದು ನಿಕ್ಲ ಉಲಾಯ್ಡು ಯಾನು ಒಲ ಒಂದು ಕೇಂದಿ ಒಲ ಕೋಲ್ಡ್ ವಾರ್ ಆ ಒಂದುಂಡಾ ಕೋಲ್ಡ್ ವಾರ್ ಅಂದತ್ತು ಈ ವೃತ್ತಿ ಮತ್ಸರ ಅಂದು ಇಪ್ಪುಡು ಮಾತಾ ಫೀಲ್ಡ್ ಎಲ್ಲ ಉಂಡೇರಿ ಒಂದು ಎಂಟು ಅಂತ ಬಂದ ಇತ್ತು ಈರೊಂಜಿ ವ್ಯವಸ್ಥೆ ಉಳ್ಳರು ಈರ್ನ ಪ್ರತಿಭೆಡ ಇರದನ್ನ ಜನ ಇರ ಮಿತ್ತ ಅಟ್ರಾಕ್ಷನ್ ಆಗ್ತದೆ ಇರದ ಪಾತಿರಲ್ಲ ಬಗ್ಗೆ ತನ್ನತಿಗೆ ಯಾನು ಇರ್ಲಿಕ್ಕೆ ಆವಡು ಅರ್ನತ್ ಪ್ರತಿಭೆ ಬರಡು ಯಾನು ಒಯ್ನ ಸ್ಟಡಿ ಮಲ್ಪಡು ಯಾನು ಪ್ರಯತ್ನ ಬರಡು ಬರ್ತದೆ ಅದಕ್ಕೆ ದಾಯಿಗೆ ಅಂಚ ಅಂದ್ಕೊಂಡು ನಾವು ಆ ವೃತ್ತಿ ಮತ್ಸರ ಸೊ ಕೆಲವೊಂದು ಕಡಿಟ್ ಎಂಕೈತ ಅನುಭವ ವೈದ್ಯ ಅಂದ್ರೆ ಕೆಲವೊಂದು ಕಡೆ ಟೆನ್ಷನ್ ಆಗ್ಬಿಟ್ಟು ಬಂದ ಈ ಫ್ಯಾನ್ ಫಾಲೋವರ್ಸ್ ಇಪ್ಪೇರು ಫ್ಯಾನ್ಸ್ ಇಪ್ಪೇರು ಯಾಕೋ ನನ್ನ ಪಣ್ಣಗ ಎಂಕ ಉಲ್ಲತುರಾಯಿ ಮಚ್ಚರ ಆಪಿನಿ ಎಂಕದಾನೆ ನಿಮಿಷದ ಆಪಜಿ ಯಾನ ರೂಟ್ ಪ್ರಯತ್ನ ಬರೋದು ಯಾನ ಅಂಚ ಆವಡನ್ ಪ್ರಯತ್ನ ಬರೋದು ಯಾನೊಂದು ಆದರ್ಶ ಪುರುಷನ ಯಾನ ಅಂಚ ಆವಡನ್ ಪ್ರಯತ್ನ ಬರೋದು ಆ ಅಂಚ ಆಯಿಂದ ಪ್ರಯತ್ನ ಯಾನು ಗರ್ವ ಮಲ್ತಂಡ ಬೊಕ್ಕಂಜಿ ಮಲ್ತಂಡ ಯಾನ ಅಂಚ ಆಯ್ರ ಸಾಧ್ಯ ಸೊ ఇప్పుడు అండ్ కంప్యూటింగ్ క్లై అంచేతుందಲ್ಲ ఎన్నో అనుభవం బైజಿ ఒక ಯಾನವೇ ಪಡ್ತೀನಿ ಯಾನು ಬ್ರಿಲಿಯಂಟ್ ಆಯ್ರೆ ಅಥವಾ ನಾನು ಹುಷಾರಾಯ್ರೆ ಅನ್ನೋದಾದ ಮಲ್ಪಡು ಇದೇ ಏಪಲ ಯಾನು ಪ್ರಾಣೇಶ್ವರ ಕಾರ್ಯಕ್ರಮ ತೂಪೆ ಟಿವಿ ಹೆಚ್ಚಾದ ಪುಸ್ತಕ ಓದೋಡು ಪಂಪಿನಿ ಎಂಕ್ ಬಾರಿ ಪಿರಾಕಡು ಯಾನು ಎಲ್ಲಿ ಪೋನ ಪಂಟೀನಿ ಆರು ಮಾಸಮ ಉಲ್ಟಾ ಪಂಟೀನಿ ಆರು ಅವ್ಲ ಹೆಂಗೆ ಸರಿ ತೋಜನು ಪುಸ್ತಕದಲ್ಲಿ ಕವಿ ಕಲ್ಪನೆ ಇದೆ ಕಣೋ ಅದು ಬೆಂಗಳೂರು ಬಂದು ಪುಸ್ತಕದಲ್ಲಿ ಕವಿ ಕಲ್ಪನೆ ಇದೆ ಮನುಷ್ಯನ ನೋದು ಸಾಧ್ಯ ఉండవుల అది మనిషి ఎంచ ఆయన జీవచర్య ఎంచ ఎంచను ఐట్లా ఆపజన్ పండెత్తే అండ్ పుస్తకుడు ಕೆಲವು ವಿಚಾರಗಳು ದಿಕ್ಕು ಅಂತ ಇದು ಮನುಷ್ಯನ ಓದುವ ವಿಚಾರಗಳು ದಿಕ್ಕಿಲ್ಲ ಪುಸ್ತಕಗಳು ಐತೆ ಬೀಚಿನ ಸಾಹಿತ್ಯ ಮೊನ್ನೆ ರಕೆಂಡ ಕೊಂಡೆ ಬೀಚಿನ ಸಾಹಿತ್ಯ ಓದುಡು ಇದಕ್ಕೆ ತಮಾಷೆ ತೆಲ್ಪಾಯರೆ ಗಿಲ್ಪಾಯರೆ ಏರೇನು ಒಕ್ಕಡೆ ತೆಲ್ಪಾಯರ್ಲ ಆಪುಜಿ ಅದನ್ನ ಏರೇನು ಇನ್ಸಲ್ಟ್ ಮತ್ತು ತೆಲ್ಪಾಯರ್ಲ ಆಪುಜಿ ತೆಲ್ಪೋಡ ಆ ಪಂಪನ ವಿಚಾರಗಳು ಪ್ರೌಢಮೆ ಬೋಡು ಐಟೊಂದು ಡೆಪ್ತ್ ಬೋಡು ಅಂಚ ಪಂಟನೆ ಐಟೊಂದು ಡೆಪ್ತ್ ಬೋಡು ಈ ಬೀಚಿ ಸಾಹಿತ್ಯ ಐಟಮ್ ಮತ್ತೆ ಹಿಂಚಪ್ಕೊಂಡು ಬಂದ ಇನಿ ಪ್ರಾಣೇಶ್ ಲೇಖಂತ ಒಂದು ಮನುಷ್ಯ ಎತ್ತೋ ವಿದೇಶವು ಎತ್ತೋ ಪ್ರೋಗ್ರಾಮು ಏನೆಲ್ಲ ಕೂಡ 3000 ಚಿಲ್ಲರೆ ಪ್ರೋಗ್ರಾಮ್ ಕೊರಿಯ ಒಂದೇ ಟೈಪ್ ಆದ ವಿಷಯ ಎಲ್ಲ ಜನಕ್ಕೂ ಬೈದೇರ ಸೊ ಸಾಹಿತ್ಯ ಅಂಚಿತನ ವಿಚಾರಗಳು ತಿಕ್ಕುವ ನಾನೊಂದು ಇಂಚ ಉಂಡ ಇಮಿಡಿಯೇಟ್ ಅದೊಂದು ಕಾಮಿಡಿ ಎರಡು ಮೂರನೇ ಏನೋ ಕೆಂಡಿರು ಉಲ್ಲ ಕಂಬಳದಲ್ಲಿ ಕಾಂಡೆ ಫ್ರೆಶ್ ಅಪ್ ಅದು ಬಂದು ಇರುವಲ್ ಮೀ ನೀನು ಯಾರು ಬಾತ್ರೂಮ್ ಉಂಡೆ
ಆರು ವಾಚ್ ಓಡಿపోయారు అన్న ఇమీడియట్ ఇతే అవి పంచబండి జన జనకులే తెలికే ಬರ್ಪುನ ಜನ ವಿಷಯ ಅಂಚಿನ ಇಪ್ಪುನು ಅಂಚಿನ ವಿಚಾರಗಳು ಬೋರ್ಡು ಹೊರತದ್ದು ಅವು ಎಂಚ ಅವು ఆయన ಬುದ್ಧಿವಂತಿಕೆ ಮತ್ತೆ ಕೆಲವು ಸರ್ತಿ ಎಂಚ ಉಂಡ ಮಾತೆಲ್ಲ ರ್ಯಾಂಕ್ ಸ್ಟೂಡೆಂಟ್ ಅಪ್ಲ ಯಾರು ಆಪುಜಿ ಮಾತೆಲ್ಲ ಸ್ಪೋರ್ಟ್ಸ್ ಮೆನ್ ಯಾರು ಆಪುಜಿ ಅಪ್ಪಗ ఆయన ಟ್ಯಾಲೆಂಟ್ ಆಯ್ಡ್ ಉಂಡು ಅಂಚಾದು ಐಟ್ ಮಚ್ಚರ ಪಡೆಯ ರೀತಿ ಖುಷಿ ಪಡೆ ಉಂಟು ಈರು ಎಡ್ಡೆ ಅಂಡಿ ಅನ್ನು ಖುಷಿ ಪಡೆ ಉಂಟು ಬಿದ್ದ ಎಡ್ಡೆ ಇருந்து ಅನ್ನು ಮಚ್ಚರ ಮುಲ್ಪೆರವಲ್ಲಿ ಅದಕ್ಕೆ ಸುಮಾರು ಉದಾಹರಣೆ ಇಲ್ಲ ಇನಿ ಎಂಕಲ್ನ ಎಂಚರುಂಡು ಎಂಕಲಿನ ಎನ್ನ ಅಮ್ಮ ಏಪಲ್ಲ ಪಣ್ಣೀರುಂಡು ಎನ್ನ ಮಾತು ಇವ್ರು ಕೈಕಾರ ಸಮ ಇತ್ತು ನಾವು ಅಂಗವಿಕಲರಿಗೆ ಎಲ್ಲ ಇದ್ದೇರು ಮತ್ತೆ ಅದು ಬೆಂದು ತಿನ್ನು ಇருந்து ಸೊ ನೇಡಿದ ಮಲ್ಲ ಸೌಭಾಗ್ಯದ ನಮ್ಮ ಅಪೇಕ್ಷೆ ಮಲ್ಪನೋಲು ತಪ್ಪು ಅಂಗವೈಕಲ್ಯನೇ ಇತ್ತನ ಪರಿಸ್ಥಿತಿ ಅನ್ನದಾನೆ ಮಲ್ಪಟ್ಟು ಮಾತೆಗಳು ಕೈಕಾರ ಸಾಮಾನು ಬೆಂದು ತಿನ್ನೋದನ್ನ ತೈತಾರ್ಥ ಆ ಬೆಂದು ತಿನ್ಪುನ ದೊಡ್ಡ ಒಂಚು ಇಡೆಗ್ಲ ಬಂಜಿಗೆ ತಿನ್ಪುನತ್ತು ಇಡೆಗ್ಲ ಒಂಚೂರು ಬಡವು ಕೊರಂಡ ಮತ್ತೆ ಎಡ್ಡಾಯಿರ ಸಾಧ್ಯತೆ ಉಂಟು ಒಂದಂಚು ಕಂಬುಲ ಬುರ್ದು ಸರ್ ಇರು ಸಿನಿಮಾದ ನಟನೆ ಮಾಡಿದಾರೆ ಐಟ್ಲ ಬಾರಿ ಮುಖ್ಯವಾದ ಕಾಂತಾರ ಸಿನಿಮಾ ನನಗೆ ತೂತ ಐಟ್ ಇಷ್ಟ ಆತಾರಿ ಎಂಚ ಕಾಂತಾರ ಸಿನಿಮಾ ಎಂಚೆಗೆ ಅವಕಾಶ ಬರ್ತದೆ ಅವಕಾಶ ಬಂದ ಇದು ತುಂಬ ರಿಷಬ್ ಮಂತನ ಫಿಲ್ಮ್ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಆಯ್ತಾ ಸುರುತ ಫಿಲ್ಮ್ ಎನ್ನವು ಅವು ಎಂಚ ಅಂದ್ಪಂಡ ನಮ್ಮ ಶಾರದಾ ವಿದ್ಯಾಲಯದ ಪೀಡೂರ್ಲಿ ಸುಧಾಕರ್ ಶೆಟ್ಟಿ ಒಂದು ಅವ್ರನ್ನ ಸ್ಟೂಡೆಂಟ್ ಐಟ್ ಅಸೋಸಿಯೇಟ್ ಡೈರೆಕ್ಟರ್ ಹೋಯ್ತು ಸರ್ಕಾರಿ ಅರ್ಪಿತ್ ಪಂಡ ಅರ್ಪಿತ್ ಮೇಲ್ದ ಪಂಡೇರಿಗೆ ಸುಧಾಕರ್ ಶೆಟ್ಟರ್ ಒಂದು ರೋಲ್ ಮಲ್ಪೂರ ಆಯ್ತು ಐದು ಸುಧಾಕರ್ ಶೆಟ್ಟರ್ ಪಂಡೇರಿಗೆ ಏನದು ಅವಂದವು ರಾಜ ಉಂಡಾಗ ಬಂದನು ಅಂಚ ಅರ್ಪಿತ್ ಏನಾಗ ವಾಟೆಕ್ ಮಲ್ತೀರು ಅಂಚಕೊಂಡು ರಿಷಬ್ ಶೆಟ್ಟರ್ ಪಾತಿರಂದು ಒಂದು ವಾಡಿ ಹೆಚ್ಚಿನ ಅಂಶ ಆ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಗೆ ಏರು ಮತ್ತು ಆರ್ಟಿಸ್ಟ್ಗಳು ಇರ್ತಾರ ಮಕ್ಕಳಿಗೆ ಕಾಂತಾರಾಡ್ಲು ಮ್ಯಾಕ್ಸಿಮಮ್ ಅಪ್ಪಾಗ ಏನು ರಿಷಬ್ ಶೆಟ್ಟರ್ ಏನೋ ರಿಕ್ವೆಸ್ಟ್ ಇತ್ತು ಯಾನಿ ನಾಟಕ ತಂಡೋಡು ಮತ್ತೆ ಇಜ್ಜಿ ಇಟ್ಟು ಸುಮಾರು ನಾಟಕ ತಂಡೋಡಿತ್ತು ನಕಲು ತುಂಬ ಮಲ್ಪನ ಸಿನಿಮಾ ಒಂದು ಅವಕಾಶ ಕೊಡ್ಲಿ ಒಂದು ಕಲಾವಿದರು ಏನೋ ರಿಕ್ವೆಸ್ಟ್ ಇತ್ತು ಲೈಕ್ ರಿಷಬ್ ಶೆಟ್ಟರ್ ಆಣಿಯೇ ಬಂತೀರು ಇಲ್ಲ ರಾಜಣ್ಣ ಯಾರನ್ನು ಬಿಡ್ಲಿಕ್ಕಿಲ್ಲ ಅಂತ ಸೊ ರಿಷಬ್ ಶೆಟ್ಟರ್ ಎಂಕ್ಲೆಗ್ಲಿ ಬಾರಿ ಗೈತಲ್ಲು ಮುಟ್ಟ ಎಡ್ಡೆ ಪಾಂಡ್ ಹೋಗೈತೆ ವಿಷಯ ಅಣ್ಣ ಕಾಂತಾರ ಹೆಚ್ಚು ನಕಲಿ ಅವಕಾಶ ಕೊರಿಯ ಎಂಕಲ್ ಒಂದು ಅವಕಾಶ ಕೊರಿಯ ಐಟ್ ಒಂದಿ ಮಲ್ಲ ಒಂಜಿ ಎಡ್ಡೆ ರೋಲ್ ಕೊರಿಯ ನಾನು ಒಂಜಿ ಸರ್ಕಾರಿಲ ಹಿಟ್ಟಾಂಡು ಕಾಂತಾರ್ಲ ಹಿಟ್ಟಾಂಡು ಎಂಕ ಖುಷಿದಾದ ಉಂಡೆ ಯಾನು ಎನ್ನಡ ಅಣ್ಣ ಯಾನು ಎಂಟ್ರಿ ಏನ ದ್ವಿತೀಯ ಇಗ್ನಾಯ್ಜಿ ಸರ್ಕಾರಿ ಹಿಟ್ಟಾಂಡು ಸೆಕೆಂಡ್ ಫಿಲ್ಮೇ ಕಾಂತಾರ ರಡ್ಲ ಹಿಟ್ಟಾಂಡು ಅಪ್ಪ ಎಂಕೊಂದು ಖುಷಿ ಒಂದು ಪ್ರೌಡ್ ಫೀಲ್ ಆತಿ ಎಂಗ ಆಕ್ಚುಲಿ ಆಕ್ಟರ್ ಅವಡು ಅಂಚನ ಮರ್ಲಿತ್ತು ಆ ಶೂಟಿಂಗ್ ದ ಸಮಸ್ಯೆ ತೋಡೊಂದು ಜಾಸ್ತಿ ಇತ್ತು ಬಟ್ ಐಟ್ ಕಷ್ಟ ಅವ್ರ ಐನ ತಗೊಂಡು ಬಂದ್ಬಿನ ಮಲ್ಲ ಆಸೆ ಎಂಕ್ ಖಾಲಿ ಒಂದು 2 ಗಂಟೆ ಒಂದು ಸಿನಿಮಾ ತೋದು ಐತ ಬಗ್ಗೆ ನಮ್ಮ ಕಮೆಂಟ್ ಒಂದು ಎಡ್ಡೆ ಎಕ್ಸಾಮ್ ಮಾಡೋದು ಬಟ್ ಆಯ್ತ ಇರೋದು ಶ್ರಮದಾದ ಉಂಟು ಐನು ತಗೊಂಡು ಬಂದ್ಬಿನ ಆಸೆ ಇತ್ತು ಅವು ಸರ್ಕಾರಿ ಒಂದು ಎಲ್ಲ ಬಜೆಟ್ ಸಿನಿಮಾ ಒಂದು 51 ಅನುಭವ ಐತೆ ಎಲ್ಲ ಬಜೆಟ್ ಫಿಲ್ಮ್ ಕಾಂತಾರದ ಅನುಭವ ಐತೆ ನಿಜವಲ್ಲ ಐಟ್ ಮಸ್ತ್ ವಿಶ್ವವಿದ್ಯಾಲಯ ಈ ಸಿನಿಮಾ ಇಂಡಸ್ಟ್ರಿ ಮಾಡ್ಕೊಂಡು ವಿಶ್ವವಿದ್ಯಾಲಯ ಅವ್ರು ಎತ್ತಲ ನಂಗೆ ಕಲ್ಪನಾತ್ ವಿಷಯ ಇಲ್ಲ ಬೆನ್ಪುನಾತ್ ಬೇಲೆಲ್ಲ ಉಂಟು ಕಾಂತಾರ ಒಂಜಿ ಡೈಲಾಗ್ ಇತ್ತು ಅವು ಟ್ರೈಲರ್ ಎಲ್ಲ ಬರ್ತಿತ್ತು ಕಾಡಬೆಟ್ಟು ಅವೇನ ಅವು ಓರ ಪನೋಲ್ ಜಾನ್ ಅವು ಬಂದ್ಲೆ ಇರು ಸ್ಟೇಜ್ ಮುಂದೆ ಒಂದು ಮೈಕ್ ಪಾತ್ಯಾರ ಮೈಕ್ ಪಾತ್ಯಾರ ಪ್ರೈಸ್ ಕೊರ್ಪೆ ಪ್ರೈಸ್ ಕೊರ್ನ ಇರು ಫನ್ ಪರ್ ಅವು ಬಾರಿ ಅವು ಒಂಜಿ ಇಂಚ ಪಂಡ ಟೈಮಿಂಗ್ ಅಂದಿಟ್ಟು ಟೈಮಿಂಗ್ ವ್ಯತ್ಯಾಸ ಬರೆದಿಪ್ಪಿ ನಿಜವಾದ ಇಂಚ ಶಿವನ ಇರ್ಲಿಕ್ಕೆ ಫಸ್ಟ್ ಮೆಟ್ಲು ಅವಡಿತ್ತೆ ನಾಗೆ ಅವು ಟೈಮಿಂಗ್ ಬರಿಪುನಾಗಿ ಉಲ್ಟ ಬರೀದೆ ಅಂಚ ಆಯ್ನಿ ಅಪ್ಪಾಗ ಏನು ಪ್ರೈಸ್ ಲೆತ್ತವನ್ನ ಕಾಡಬೆಟ್ಟು ಶಿವರವರ ಕೋಣಗಳು ಪನ್ನಂಗ ಅವರ ಪೂರ ಸಭೆಯ ಸ್ತಬ್ಧ ಇಲ್ಲಕ್ಕೆ ಬಂದು ಇಲ್ಲಿ ಗಲಾಟೆ ಹಾಕೊಂಡು ಆ ಗಲಾಟೆ ಅನ್ನಕ್ಕೆ ಅನ್ನೊಂದು ಪಾತ್ರೆ ಬಂದಿಪ್ಪಿ ಅವರು ಸಂಬಳ ಕ್ಷೇತ್ರಗಳು ಉದ್ದೇಶಪೂರ್ವಕವಾದ ಏರಾಂಡ್ಲ ಗಲಾಟೆ ಮಲ್ತದ ಎಡ್ಡೆ ಆಯ್ತಿನ ಚರಿತ್ರೆನೇ ಇಜ್ಜಿ ಅವು ನಿಜವಾದ್ಲ ಅಂದಲ ಅವು ಎನ್ನ ಸ್ವಂತ ಡೈಲಾಗ್ ಅವು ಈ ನೆಕ್ ಕಂಬಳದ ವಿಷಯ ಹೆಂಗ್ ಸ್ಕ್ರಿಪ್ಟ್ ದಲ್ಲ ಇಚ್ಚು ಏನು ಪಂಡನೆ ಅವು ಒಂಜಿ ನನ್ನೊಂಜಿ ಕಾಂತಾರ ನನ್ನೊಂಜಿ ಡೈಲಾಗ್ ಉಂಟು ಅವಳ ನಮ್ಮ ಸ್ವಂತ ಶೈನಿ ಶೆಟ್ರ್ ನೀನ್ ದೈವ ಕೇಳಿದ್ದ ನರ್ತಕ ದೈವ ಕೇಳಿದ್ದ ಪ್ರಶ್ನೆ ಮಾಡ್ತೀವಿ ಅವಾಗ ಐದು ಡೈಲಾಗ್ ಏನು ದೈವ ಅಂಚ ಇಂಚ ಬರ್ಕೊಡೆ ನಮ್ಮಲ್ಪನೆ ನಮ್ಮ ಆಸ್ವಾಸನೆ ಆತಿನ ಕತೆ ಪುದರ್ ಬಂಡ್ಪಜ ಈ ದೈವ ಬಂಡ್ಪನು ಇಂಚಿನ ನರ್ತಕನ ಪುದರ್ ಬಂಡ್ ಈ ಬಂಡ್ಪಿನ ಲೈಕ್ ಏನೊಂದು ಚಾಲೆಂಜ್ ದೈವ ಬಂಡ್ತಿನ ಬರ್ಪಿ ನೇಮೋಗಿ ಇರಿಜ್ಜಾರು ಯಾನ್ ನರ್ತಕೆ ಅದು ಬಂಡ್ತೀನಿ ಬರ್ಪಿ ನೇಮೋಗಿ ಯಾನ್ ಇಜ್ಜಿಂದು ದೈವದ ಕಲಾಟಿ ಬಂಡ್ತಿ ಅಂಚ ಬರ್ಪಿ ನೇಮೋಗಿ ಆರ್ಪೋತೀರು ಅಂಚಿನ ಒಂದು ಪ್ರತೀತಿ ಇತ್ತು ಐನು ರಿಷಬ್ ಬೆಂಚ್ ಬೇತೆ ಡಿಸ್ಕಸ್ ಮಾಡ್ಕೊಂಡು ಬಂದಿತ್ತೆ ಅಂಚ ಐನು ಐಕ್ ಡೈಲಾಗ್ ಅಪ್ಪ ಪಾಡಿರು
ಕೆಲವು ಸರ್ತಿ ಅಂಚಿತ್ತಿನ ಆ ಪಂಚಿಂಗ್ ವಿಚಾರలు ಮಾತ ನಮ್ಮ ಐತೆ ಜನಕ್ಲೆದಾದ ದೈವ ಬಣ್ಣದಾದ ಇದು ಕಾಂತಾರ ಬೊಕ್ಕ ದೈವ ಬಣ್ಣದಾದ ಒಂದು ಅರೇಕು ಅಲ ಮುಲ್ತಿ ಕುಂಡತ್ತ ಅನ್ಪಂಡ್ ಬರೋಕ್ಲು ಮತ್ತೆ ಇತ್ತನ ಜೋಕ್ಲು ಅವು ಜಡ್ಡೆ ಉದಾಹರಣೆ ಉಂಟು. ಬಾಲೆ ಬಾಂಬೆ ಬಾಲೆ ಈ ಅಮ್ಮೆ ಊರು ಪೈರಂಡು ಕೋಲ ಪೈರಂಡು ಪಂಡೊಂದಿತ್ತು ಐಕ್ ಬಾಲೆ ಕಿಂಡಿಗೆ ಅರೆ ಪಾಪ ಕೋಲ ಪಣ್ಣೋದು ದಾಯಪು ಅತ್ ಮಗ ಊರು ಮತ್ತೆ ಕೋಲ ಉಂಡು ಐಕ್ ಅನ್ಬೋದು ಅರೆ ಕೋಲ ಮುಲ್ತಿ ಕುಂಡತ್ತ ಕೂಡ ಊರಿಗೆ ದಾಯಪ ಒಪಿನಿಯನ್. ಸೊ ಐಕ್ ಕೋಲದ ಕಲ್ಪನೆ ಅದ ಖಾಲಿ ಕೊಕ್ಕ ಕೋಲ. ಸೊ ಅಂಚಿತ್ತಿನ ಕೆಲವು ವಿಚಾರಗಳು ಇಲ್ಲ ಅವು ಒಂದು ಕಡೆ ನೆನಪುರಿಂದ ಕೆಲವು ಸರ್ತಿ ಧಕ್ಕೆ ರೇಪಡ. ಸೊ ಒಂದು ಎಲ್ಲೆಲ್ಲಿ ಘಟನೆಗಳು ನೇನು ಮಾತ್ರ ನೆನಪುದಿ ನೋಡ್ರಿ. ಈ ಜನಕ್ಕಲ್ಲಿ ಖುಷಿ ಕೊರ್ಪುನ ವಿಷಯ ಇದಾದ ಇನ್ನೊಂದು ಸಿನಿಮಾ ಇಪ್ಪು ನಾಟಕ ಇಪ್ಪು ಒಂದಾದ ಡೈಲಾಗ್ ಪಂಚಾವಡು ಸಿನಿಮಾಡ್ಲು ಒಂದು ಕಾಮಿಡಿ ರೈಸ್ ಉಂಟು ಡೈಲಾಗ್ ಪಂಚಾವಡು ಅಂಚ ಇಪ್ಪುಂಡು ಅಂಚ ಕೆಲವೊಂದು ವಿಚಾರ. ಸರ್ ಇದನ್ನು ಕೋಸ್ಟಲ್ದ ಒಂದು ರಜನಿಕಾಂತ್ ಅಂತ ತಾನು ರಜನಿಕಾಂತ್ ಲೆಕ್ಕ ನಿಂತಾರೆ ಆಕ್ಚುಲಿ ಅಂಕಿ ಇನ್ನಿತೊನಗೆ ರಜನಿಕಾಂತ್ ಲೆಕ್ಕ ತೋಜೊಂದಿದ್ದಾರೆ ರವಿ ಶಾಸ್ತ್ರಿ ತೋಜೊಂದಿದ್ದಾರೆ ದಾಯ ಏನು ರಜನಿಕಾಂತ್. ಹಾ ಅವು ಹೆಂಗ್ ಗೊತ್ತುಜಿ ಯಾನ ಪಂಡೈತೆ ಒಂದು ಯಾನ್ ಒಂದು ಸರಪಾಡಿ ತಲುಪದ ಒಂದು ಸ್ಟುಡಿಯೋದ ಹುಡುಗಿ ಯಾನು ಕಟ್ಟಿಬದ ಕಂಪ್ಯೂಟರ್ ಮೋಸ್ಟ್ಲಿ ಯಾನು ಕಮೆಂಟ್ರಿ ಮಲ್ತೊಂದು ಪೋನಾಗ ಓಲ ಒಂದು ದಾಯ ಪಡದೆ ಇದೆ ಹೆಂಗ್ ಗೊತ್ತೇ ಇಜ್ಜಿ ಐಡ್ ಬಕ್ಕೊಂದು ಬಾರಿ ಪ್ರಚಾರಕ್ಕೆ ಬರುಂಡು ಇತ್ತೆ ಸೋಷಿಯಲ್ ಮೀಡಿಯಾ ಉಂಡೆ ಹೌದು ಐನ್ ರಜನಿಕಾಂತ್ಗೆ ಸ್ವತಃ ಯಾರ ಕಡಪಡಿಯರಿಗೆ ನೇನು ನಮ್ಮೂರಿನ ರಜನಿಕಾಂತ್ ಅಂದೆ ಹಿಂಗೆ ಬತ್ತರಿಗೆ ರಿಯಾಕ್ಟ್ ಮಾಡ್ತೆ. ಸೊ ಯಾನು ಐನೇ ಪಂಡ್ತೀನಿ ಫೋಟೋಗ್ರಾಫಿ ಪಂಡು ಒಂಜಿ ಆರ್ಟ್ ಕಲೆಯಿಂದ ಪಂಡಿನಿ ಯಾನ ಐನ ಯಾ ಹುಡುಗಿ ಹೆಂಗೆ ಫೋಟೋ ತಿಪ್ಪಿ ಎಲ್ಲ ಗೊತ್ತಿಜಾಂಡು ಅತ್ತಂದು ಈ ನಮ್ಮನೆ ವೈರಲ್ ಆಪಣಲ್ಲ ಗೊತ್ತಿಜಾಂಡು. ಸೊ ಆ ಇನಿ ವೀರೇಂದ್ರ ಹೆಗ್ಡೇರ್ ಮಲ್ಲ ಫೋಟೋಗ್ರಾಫಿ ಮಲ್ಪೇರ ಅವೊಂಜಿ ಆರ್ಟ್ ಅಂದ ಲೆಕ್ಕ ಐನ ಅಂಚ ಸ್ವೀಕಾರ ಮಲ್ಪಡು ಪಂಡ್ಯ ಅಂಚ ಅದು ಆ ಹುಡುಗ ಅವೇ ಆಯ್ಲ ಫೋಟೋಗ್ರಾಫರ್ ಅಂತ ಅವು ಆಯ್ತ ಬಗ್ಗೆ ಈತ ಖುಷಿ ಉಂಡು ಬಂಡ ಅವು ನಿಜವಾದ ಒಂಜಿ ಕಲೆ ಏನು ಪಂಡ್ಬರಿ ಅಂತ ಅದು ಯಾನು ಫೇಮಸ್ ಆಯ್ ಆ ಹುಡುಗರದ ಹತ್ರ ಇದು ಫೇಮಸ್. ಖಂಡಿತ ಅವ್ರು ರಜನಿಕಾಂತ್ ನಾಡಿ ಬಿಡ ಮುಟ್ಟುಂಡು ಬಂಡ 100% ಮುಟ್ಟುದುಂಡು ಅಂದ್ರೆ ಇತ್ತೆ ಕಂಬಳ ಸಿನಿಮಾ ಆಯ್ತಾ ನೋಡು ಈಗ ಕಂಬಳಡು ದಾದನ ಒಂದು ಮಲ್ಲ ಮಟ್ಟದ ಬದಲಾವಣೆ ಆವಡು ದಾದ ಒಂಜಿ ಬದಲಾವಣೆ ಆವಡ್ಕೊಂಡ ಕಂಬಳ ಒಂದು 24 ಗಂಟೆ ಬಾಯ್ಡೆ ಪಂಡ್ತಂದ್ರೆ ಮುಗಿನ ಒಂದು ಚಿತ್ರ ಒಂದು ವ್ಯವಸ್ಥೆ ಆವಡು ಇನಿ ಕೂಡದ ವ್ಯವಸ್ಥೆ ನೋಡ ಎರು ಸ್ಟಾರ್ಟಿಂಗ್ ಪಾಯಿಂಟ್ ಗಂತದ ಪಂಡ್ಪನಮ್ಮ ಗಂತದಲ್ಪ ಬೇಗ ಒಂದು 3-4 ಮಿನಿಟ್ದೊಲ್ಲ ಎರು ಬುಡ್ಪುಲೆಕ್ಕ ಅಲ್ಪ ಒಂದು ಟೆಕ್ನಿಕಲ್ ಆದ ವ್ಯವಸ್ಥೆ ಆಯ್ಜಿಂಡ ಆವಡು ಆಂಡ ಮಾತ್ರ ಕಂಬಳ ಒಂದು ಗೌರವ ತಿಕ್ಕೊಂಡು ದಯಗೊಂಡ ಈ ಸರ್ತಿ 2-3 ಇನ್ಸಿಡೆಂಟ್ ಲಾಯ ಲೇಟ್ ಆದ ನಿದ್ರೆ ಗಜ್ಜಿರ್ದು ಗಾಡಿ ಆಕ್ಸಿಡೆಂಟ್ ಆಯ್ನಿ 2-3 ಆಂಡು ಐನು ನೇಟು ಪನ್ಪುಜ ಅದಾಗ ಆಯ್ನ ಪಂಡ ನಿದ್ರೆ ಗಜ್ಜಿರ್ದು ಡ್ರೈವಿಂಗ್ ಮಲ್ತೊಂದು ಪೋಯಿನಾಗ ಆಯ್ನ ಸಂಗತಿ ಒಂಜಿ 24 ಗಂಟೆದೊಲ್ಲ ಎಡ್ದುಂಬೆ ಕಂಬಳ ಮುಗಿಂದ ಎರ್ಲೇನ ಆರೋಗ್ಯಗಳಿಟ್ಟೆ ಗಿಡವನಾಯಿಗೆಟ್ಟೆ ಇರಗು ಬ್ಲಡ್ ಮುಗಿದಂತ ಗ್ಯಾಪಡು ಮಸಲ್ಸ್ ಮತ್ತೆ ಕ್ಯಾಚ್ ಆಪು ನಂಚ ಮತ್ತೆ ಇಪ್ಪುನು ಎರ್ಲೇನ ಆರೋಗ್ಯಗೆಟ್ಟೆ ಯಜಮಾನಿ ಬಿಸ್ನೆಸ್ ಒಲ್ಲ ಮಲ್ತೊಂದು ಇಪ್ಪುನು 2 ದಿನ ಕಂಬಳದ ಬಿರಾಡ್ಕೊಂಡು ಅವಳು ಅಲ್ದ ಪರಿಸ್ಥಿತಿ ಐಕ್ಲ ಹೆಚ್ಚು ಬೊಂಬೈದಾಗ್ಲು ಇಪ್ಪನು ಅಂಚ ಎಂಗಲ್ಲ ಒಂದು ಅಣ್ಣೆ ಪಣ ಪಂಪೇರೆ ಇಪ್ಪಲ್ಲ ಎನ್ನ ಮ್ಯಾನೇಜರ್ ನೋಕ್ಲು ಮತ್ತೆ 500 ಕೋಟಿ ಹೋಟೆಲ್ ಮಲ್ತೀರಿ ಯಾರು ಪೂರಕೋರಿ ಏನು ಪಂಡ ಆ ಪರಿಸ್ಥಿತಿ ಏಪ ಗೊತ್ತಾಗ್ರಿ ಈ ಮರಳ ದೊಟ್ಟು ಈ ಕ್ರೇಜ್ ದೊಟ್ಟು ಅವು ಒಲವಂತಿ ಕಡೆ ಹಾಳ ಹೊತ್ತು ಹೊಂದಿಪ್ಪನು ಅಂಚ ಅದು ಒಂದು ಮುಖ್ಯ ಶನಿವಾರ ಊರಿಗೆ ಬತ್ತನ ಈ ತರ ಮೂಲ್ಯತೆ ಇದನ್ನ ಒಂದು 2 ದಿನ ಹೊಂದುದು ಕೂಡ ಈ ಸಮಸ್ಯೆ ಇಲ್ಲ ಒಂದು ಅಪ್ಪ ಕಂಬಳದ ಗೌರವದ ಎಂಚೆ ಉರಿಯುಂಡ ನಮ್ಮ ಬದುಕಲು ಉರಿಯೋಡು ಎನ್ನ ಪ್ರಶ್ನೆ ಇಪ್ಪನು ಕಂಬಳ ಏತ ಗೌರವ ತಿಕ್ಕೊಂಡ ನಮ್ಮ ಬದುಕೆಲ್ಲ ಒರಿಯು ಮಂಚ ಆವಡು ಅಂಚಾದ ಕಂಬಳ ಬೇಗ ಅಂಚ ಅವನ ವ್ಯವಸ್ಥೆ ಕಂಬಳ ಬೇಗ ಮುಗಿ. ಸರ್ ಇತ್ತೆ ಈ ಕಂಬಳ ಕ್ಷೇತ್ರ ಮಸ್ತ್ ಕಾಂಟ್ರವರ್ಸಿ ಅವನೊಂದು ಈರೆಗೆ ಈ ಕಂಬಳಡು ಇರ್ನ ಜರ್ನಿ ಎತ್ತು ಮಸ್ತ್ ವರ್ಷದ ಜರ್ನಿ ಇರ್ನ ಈ ಕಾಂಟ್ರವರ್ಸಿ ಪುರ ಆವೊಂದಿಪ್ಪನಾಗ ಇತ್ತೆದ ಪುರ ಈ ಜವನಿಯರ್ನ ಕೆಲವು ಪುರ ತೂ ಒಂದಿಪ್ಪನ ಈರೆಗೆ ಒಂದು ಬೊರ್ಚಿ ಮಾರೆ ಯಾವ ಇಡೆ ಮುಗಿಪುಗ ಅತ್ತದ ಇರ ಫ್ಯಾಮಿಲಿದಾಗ್ಲಿ ಇಲ್ಲದ ಕಿರಿಕಿರಿ ಇಪ್ಪುಂಡು ಇಂದೆ ಬೊರ್ಚಿ ನಾ ಪೋರ್ಚಿ ಇಂಚ ಪುರ ಆವೊಂದುಂಡು ಅಕ್ಲೆಲ್ಲ ಕೆಲವು ಮೆಸೇಜ್ ಅತ್ತಂದ ಕಾಲ್ ಪುರ ಬರ್ರ ಶುರು ಅವು ಇಲ್ಲ ಅಕ್ಕಲ್ದಾದಂಡಲ ಇರೆಗೆ ಬೊರ್ಚಿ ಪಂತಿನ ಅತ್ತಂದ ಫ್ಯಾಮಿಲಿದ ಸಪೋರ್ಟ್ ಎಂಚುಂಡು ಯಾನ್ ಪಂಪಿನಿ ಇಂದು ಏರಿಯಲ್ಲ ಮೆಚ್ಚ ಸೇರ್ ಪಣೊಂದು ಇಪ್ಪುನ ಅತ್ಯಾನ್ ಯಾನ್ ದಾದ ಪಂಪಿನೊಂಡ ಒಂಜಾತ್ ಫ್ಯಾನ್ಸ್ ಉಳ್ಳಿರಿ ಅವು ಒಲೋನು ಅಕ್ಕುಲ್ ಮಾತ ಸಾರಿ 8 ಗಂಟೆಗೆ ಕಮೆಂಟ್ರಿ ಕುಲ್ಲೋರು ಒಂದು ಕೇಳೋ ಪರಿಸ್ಥಿತಿ ನಿರ್ಮಾಣ ಅವರ ಎನ್ನದಲ್ಲ ವಿಷಯ ಎತ್ತಿ ಯಾರೋ ಬತ್ತಿನ ಮೆಸೇಜ್ ಪಂಪಿನಿ ಅಂತ ಫೋಟೋಗ್ರಫಿ ವಿಷಯ ಬಂದಾಗ 3000 ಮೆಂಬರ್ಸ್ ಉಳ್ಳ ಎಂಕ್ ಪಂಡಿರಿಗೆ ಐಕ್ ಎಂಕ್ ಒಂಜಾತ್ ಜೋಕ್ಲು ಜವಣೆಯಲ್ಲಿ ಮತ್ತೆ ಮೆಸೇಜ್ ಮಲ್ತಿದ್ರು 3000 ಜನ ಇಪ್ಪನು ಗೆ ಹೆಂಗ್ ಗೊತ್ತು ಅಕಲ್ ಬಂತನ ಗೊತ್ತು ಹೆಂಗ್ ಗೊತ್ತು ಅಕ್ಕಲು ಎಂಕುಲು 3 ಲಕ್ಷ ಜನ ಉಳ್ಳ ಸರ್ ನೋಡಿ moral support. Moral support ಅಕ್ಕಲ ಪ್ರೀತಿ ಬಾಕಿ ಅಂದಲ್ಲ ಮಲ್ಪೇರು ಅಂಡ ಎನ್ನ ಪ್ರಶ್ನೆ ಏನುಂಡ
ನಡಪು ಮಗ ದಣ್ಪುಣು ಐಕಂದು ನಡಪು నేను ಕೈದು ಮಲ್ಪರಿ ಇರೋದನ್ನ ಕಾಂಟ್ರವರ್ಸಿ ಪಂಡ್ಯಾನ ಪಲಾಯನವಾದ ಇಜ್ಜಿನ ಮಾಡ కూర్చుని అని ఏర్పడదు పోవడం పడుతుంది విచారైపోయింది కాంట్రవర్సీ ತಲೆ ಬಗ್ಗೆ ಕಾಂಟ್ರವರ್ಸಿ ಉದ್ದೇಶಪೂರ್ವಕ ಅಂತ ಬಿಟ್ಟರೆ ಒಂದು ವೇಳೆ ಮಲ್ತನ ಅನ್ಯಾಯದ ವಿಷಯ ಇತ್ತಂದ್ರೆ ನಮ್ಮ ಸಾರ್ವಜನಿಕವಾದ ಕ್ಷಮೆ ಕೇಳೋದು ಅಂಕ ದಾಲ ಅಂಚನ ಮಲ್ಲರಿಗೆ ಅಂಡ ಐಕಿಚ್ಚು ನಾನು ಇಲ್ಲಡು ಎಂಕ್ ಮಸ್ತ್ ಸಪೋರ್ಟಿವ್ ಎಲ್ಲ ಕಂಬಳ ಪೈರವಲ್ಲಿ ಒಂಜಿ ಆಕ್ಷೇಪ ಉಂಟು ಕಾಂಡೆ ಬರಡು ಮನದಾನಿ ಬಿಟ್ಟುಕೊಳ್ಳಿರುವಲ್ಲಿ ಪಂಡು ಒಂದು ಆಕ್ಷೇಪ ಉಂಡ ಎರಡು ಎನ್ನ ಆರೋಗ್ಯದ ಅದಲ್ಲತ್ತು ಮತ್ತೆ ಇಡೀ ಫ್ಯಾಮಿಲಿ ಸಪೋರ್ಟ್ ಎನ್ನ ಒದ್ದೇರು ಸಪೋರ್ಟ್ ಎನ್ನ ಪೂರ ದೇಶ ಮಾತೆಲ್ಲ ಸಪೋರ್ಟ್ ಅಕ್ಲೆ ಒಂದು ಖುಷಿ ದಾಯ ಬಂಡ ಕಂಬಳ ಏನು ಉಲ್ಲೇತ ಅನ್ಪಂಡು ಖುಷಿ ಉಂಡು ಮತ್ತೆ ಆರೋಗ್ಯ ದೃಷ್ಟಿ ಬೇಗವಲ್ಲಿ ಪಂಡ್ಪೇರು ಬುಕ್ಕದಲ್ಲ ಅಕೇರಿದ ಕುಸಲ್ ಕುಸೇಲ್ ತುಳುವೆ ದಾದ ಬಂದ ಆ ಮೂಜಿ ಶಬ್ದೊಡ್ಲ ಬದುಕುಂಡು ಪಂಡ್ಯಾನ ಕುಸೇಲಿನ ಪಂಡ್ಪುನು ಏರೆಲ್ಲ ಲಗಡಿ ದಿಪ್ಪೆರೆತ್ ಯಾನ್ ಬದುಕುನು ಕುಸೇಲಿ ಕುಸಾಲಿನ ಪಂಡ್ಪುನ ಆರೋಗ್ಯ ಎಡ್ಡೆ ತುಳುವೆ ನಮ್ಮ ತುಳು ಬದುಕು ಎಂಚ ಪಂಡ ನಮ್ಮ ಒಂಜಿ ಒಂಜಿ ತೋಕೆ ಹಿಡಿದು ಮತ್ತೆ ಮೀನು ಒಂಜಿ ದಡಪಲ್ಲಿ ಇಟ್ಟು ತುರಿದು ಕೊಡಂತೆ ಲೈಕ್ ತೋಕೆ ಅಂತ ಪಂಡ್ಪುನು ಇನಿ ಪಾತ್ರೆ ಹಿಡ್ಕೊಂಡು ಬಹುಬೇತೆ ಅಂಚಿನ ಬದುಕಿಗೆ ತುಳಿಯರಿಗೆ ಇಪ್ಪಡು ಒಟ್ಟಿಗೆ ಒರಿಯನೂರಿನ ಪತ್ತೊಂದು ಕೈಕಾಲು ಬಿಟ್ರೆ ಅಲ್ಲಿ ನೇಲೊಂದು ಒರಿಯನೂರಿನ ತಾಂಗೊಂದು ಬದುಕಗ ಅಂತ ಪಂಡ್ಪುನ ಆ ಬದುಕು ತುಳಿಯರಿಗೆ ಇಪ್ಪಡು ಕುಸಿ ಟಿಪ್ಪುಗ ಕುಸಿಲ್ ಟಿಪ್ಪುಗ ಕುಸಾಲ್ಡಲ ಇಪ್ಪುಗ. ಥ್ಯಾಂಕ್ ಯು ಸರ್. ಈತನೇಟ ಕಮಲದ ಬಗ್ಗೆ ಅದಿಪ್ಪಡು, ನಮ್ಮ ಸಂಪ್ರದಾಯದ ಬಗ್ಗೆ ಅದಿಪ್ಪಡು, ಮದಿಮೆದ ಬಗ್ಗೆ ಅದಿಪ್ಪಡು, ಮಾತೈತಲ ಬಗ್ಗೆ ಭಾರಿ ಶೋಕಡೆ ಪಾತಿರಿಯಾರು ಎಂಗೆ ಗೊತ್ತಿಜ್ಜನ ವಿಚಾರನ ಪೂರ ಎಂಗೆ ತೆರಿಪಾಯಾರು. ಈ ಒಂದು ಎಂಕ್ಲ ಶೋಕ್ ವಾಯ್ಸ್ ಆಫ್ ಕುಡ್ಲ ಶೋಕ್ ಬರ್ತೇನೆ ಎಂಕ್ಲ ನಮ್ಮ ಕುಡ್ಲ ಚಾನಲ್ದ ಪರವಾದ ಎಂಕ್ಲ ಪರವಾದ ಮಾತಾಡಲು ಥ್ಯಾಂಕ್ ಯು ಸೋ ಮಚ್. ಧನ್ಯವಾದ. ವೀಕ್ಷಕರೇ, ಈತನೇಟ ನಮ್ಮ ಕಮಲದ ಬಗ್ಗೆ, ನಮ್ಮ ಜೀವನದ ಬಗ್ಗೆ, ನಮ್ಮ ಸಂಪ್ರದಾಯದ ಬಗ್ಗೆ ನಮ್ಮ ರಾಜೀವ್ ಶೆಟ್ಟಿ ಎಡ್ತೂರು ಇಂಬೆರಡ ನಮ್ಮ ಪಾತ್ರವನ್ನು ಬರ್ತಾರೆ ನಮ್ಮ ವಾಯ್ಸ್ ನಮ್ಮ ಕೇಂಡ ನನ್ನ ದುಂಬುಗು ಬೇತೆ ಸಾಧಕರನೊಟ್ಟಿಗೆ ಮಲ್ಲ ಮಟ್ಟದ ಪುಗರ್ತೆ ಪಡೆಯನೊಟ್ಟಿಗೆ ಬರ್ಪ ಹೊಸ ಜನ, ಹೊಸ ಕತೆ, ಹೊಸ ಅನುಭವ, ಹೊಸ ವಾಯ್ಸ್ ತೊಟ್ಟಿಗೆ ಆದ್ನಡತು ಒಂದಿಪ್ಲೆ ನಮ್ಮ ಕುಟುಂಬ.